ನಮಸ್ಕಾರ. ಕಡಿರ್ದ ತುಳುವಾರ್ತಾ ವಾಹಿನಿ ನಮ್ಮ ಕುಡ್ಲದ ಭೂತಾರಾಧನೆ ಈ ವಿಭಾಗಡ್ ಪ್ರತಿದಿನ ನಮ್ಮ ಆರಾಧನಾ ಪದ್ಧತಿಲಿದ ವಿಚಾರಡ್ ಒಂಜಿ ತುಲಿಪು ನಡಪುಂಡು ವಿದ್ವಾಂಸರನ್ನು ಸಂಪನ್ಮೂಲ ವ್ಯಕ್ತಿಲಿನ ನಮ್ಮ ಕುಡ್ಲದ ಸ್ಟುಡಿಯೋಗು ಆಹ್ವಾನ ಮಲ್ತದೆ. ಅಕೆಲ್ನ ಮೂಲಕ ನಮ್ಮ ಆರಾಧನಾ ಪದ್ಧತಿದ ವಿಚಾರ ಅವೇನು ಪಸರ್ ನಂಚಿನ ಒಂಜಿ ಬೇಲೆ ಮಲ್ತೊಂದುಲ್ಲ. ಇನಿ ಕೂಡು ಕಟ್ಟು ಪಂಪಿನಂಚಿನ ವಿಚಾರಡ್ ಒಂಜಿ ತುಲಿಪು ನಮ್ಮ ಸಂಪ್ರದಾಯ ನಮ್ಮ ಪರಂಪರೆ ನೆತ್ತ ವಿಚಾರದ ಈ ತುಲಿಪು ಒಂದು ಭೂತಾರಾಧನೆ, ದೇವತಾರಾಧನೆ, ನಾಗಾರಾಧನೆ ಉಪ್ಪು, ಅತ್ತಂದ ಸಿರಿ ಆರಾಧನೆ ಉಪ್ಪು, ಭಗವತಿ ಆರಾಧನೆ ಉಪ್ಪು ನಮ್ಮ ತುಳುನಾಡದ ಬೇತೆ ಬೇತೆ ಆರಾಧನಾ ಪದ್ಧತಿಲೆದ ಆ ಕೂಡು ಕಟ್ಟದ ಒಂಜಿ ಪೊಲಬು ನೆಟ್ಟು ಧಾರ್ಮಿಕ ಬೊಕ್ಕ ಸಾಮಾಜಿಕ ವಿಚಾರಲು ದೆಂಗುದುಂಡು ಜಿಂಜುದುಂಡು. ಈ ಮಾಹಿತಿ ಕೊರ್ಪಿನ ಕುಲಿಯೇರು ನೀಲೇಶ್ವರರ್ದು ನೀಲಾವರದಡೆ ಮುಟ್ಟ ಆ ತುಳುನಾಡದ ಒಂಜಿ ವಿಶಿಷ್ಟವಾಯಿನ ಆ ಪರಂಪರೆಡ್ ತಂತ್ರಿಲ್ನ ಜಾಗಡಿತ್ತದು ನಮ್ಮ ತುಳುನಾಡಡ್ ಮಾರ್ಗದರ್ಶನ ಮಲ್ತೊಂದಿತ್ತಿನಂಚಿನ ನೀಲೇಶ್ವರದ ಉಚ್ಚಿಲತ್ತಾಯ ಮನೆತನದ ತಂತ್ರಿಲು ನಮ್ಮೊಟ್ಟಿಗುಳ್ಳೇರು. ನೀಲೇಶ್ವರ ಉಚ್ಚಿಲತ್ತಾಯ ಪದ್ಮನಾಭ ತಂತ್ರಿಲೆಯನ್ನು ಪ್ರೀತಿ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಭೂತ ಇತ್ತಾಳ್ರನ ಪುಳ್ಳಿ ದೈವಜ್ಞರು ಜ್ಯೋತಿಷಿಯಾದ ಧಾರ್ಮಿಕ ಸಂಸ್ಕೃತಿದ ಚಿಂತಕೆರಾದ ಪುನಃ ಶ್ರೀರಂಗ ಐತಾಳ್ ಕದ್ರಿ ಅರೆಗೆ ಪ್ರೀತಿಪೂರ್ವಕ ಸ್ವಾಗತ. ಸೋಮೇಶ್ವರ ಸೋಮನಾಥ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿದ ಗುರುಕಾರರಾದ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಅಧ್ಯಕ್ಷರಾದ ಬಾರಿ ವೈಭವಡ್ ಆ ಕ್ಷೇತ್ರದ ಜೀರ್ಣೋದ್ಧಾರ ಮಲ್ಪಾದ ಬ್ರಹ್ಮಕಲಶನ್ ಈ ಕೋವಿಡ್ದ ನಡುಟೆ ಬಾರಿ ಧೈರ್ಯಡ್ ನಡಪಾಯಿನಂಚಿನ ವೃತ್ತಿಡ್ ನ್ಯಾಯವಾದಿಲಾದ ಪುನಃ ಪ್ರವೃತ್ತಿಡ್ ಧಾರ್ಮಿಕ ಚಿಂತಕರಾದ ಪುನಃ ರವೀಂದ್ರನಾಥ್ ರೈಕ್ಲೇನ್ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ತಂತ್ರಿಲೆ ಇರ್ನ ಪುದರಡೊಂಜಿ ವಿಶೇಷತೆ ತೂಪ ನೀಲೇಶ್ವರ ಉಚ್ಚಿಲತ್ತಾಯ ಪದ್ಮನಾಭ ತಂತ್ರಿಲು ಒಂದು ಇರ್ನ ಅಮ್ಮೆರಡಲೆ ಅನ್ಪಾತಿರ್ದೆ ಅರ್ನ ಪುದರ್ಲ ಇರ್ನನೇ ಪುದರ್ ಇರ್ನ ಮಗನ ಪುದರ್ಲ ಪದ್ಮನಾಭ ಪಂಡದು ಬಹುಶಃ ಇರ್ನ ಅಜ್ಜರ್ಲ ಪದ್ಮನಾಭನೇ ಅದು ಪೋಡು ದಾದ ಈ ಪರಂಪರೆದ ಒಂಜಿ ಹಿನ್ನೆಲೆ ಅವು ಒಂಜಿ ಸಂಪ್ರದಾಯ ಸಾಧಾರಣ ಬ್ರಾಹ್ಮಣ ಸಂಪ್ರದಾಯ ಉಪ್ಪುನಂಚಿನ ಹಿರಿಯ ಮಗಕ್ಕೆ ಅಜ್ಜರನ ಪುದರ್ ಪಾಡು ಅವು ನಿಕ್ಲೆಟ್ಲ ಉಪ್ಪು ಸಾಮಾನ್ಯ ತುಳು ಜನಟ್ಲ ಅಂಚಿನ ಜೈನ ಜನಟ್ಲ ಒಂಜಿ ಪದ್ಮನಾಭ ಅಂದ್ ಹಿರಿಯ ಮಗಕ್ಕೆ ಅಜ್ಜರನ ಪುದರ ಪಾಡು ಅಂಚ ಎನ್ನ ಅಮ್ಮೆರ ನ ಪುದರ್ ಪದ್ಮನಾಭ ತಂತ್ರಿ ಅಪ್ಪಾಗ ಎನ್ನ ಅಜ್ಜರನ ಒಂಜಿ ತಲ ಪರಂಪರೆಡ್ ಒಂಜಿ ಅಜ್ಜರ್ ಪದ್ಮನಾಭ ತಂತ್ರಿ ಅದು ಪೋಡು ಆರ್ನ ಪುದರ್ ಎನ್ನ ಅಮ್ಮೆರೆಗೆ ಬತ್ತಂಡು ಆರ್ನ ಪುದರಡ್ ಎನ್ನ ಅಮ್ಮೆರ್ನ ಪುದರ್ ಪದ್ಮನಾಭ ತಂತ್ರಿ ಏನಿರ್ದಾದ್ರ ಎನ್ನ ಮಗಕ್ಕೆ ಪದ್ಮನಾಭ ತಂತ್ರಿಯಿಂದ ಬರ್ತದೆ. ಅಂಚದಿಕಲು ಆ ಪದ್ಮನಾಭ ನಾಲ್ ಪುದರ್ ಉಂಟು ಎಂಕ್ಲ ಕುಟುಂಬಡು. ಎನ್ನ ಅಮ್ಮೆರ್ನ ಅಣ್ಣನ ನೇರ ಅಣ್ಣನ ಪುದರ್ ದಾಮೋದರ ತಂತ್ರಿಕೆ ಎಂದು ಉಪ್ಪಾರು ಬಾರಿ ಪ್ರಸಿದ್ಧ ಆಯ್ನಾರು. ಅಂಚನ ಆರ್ನನ ಅಣ್ಣನ ಪುದರ್ ಕೇಶವ ತಂತ್ರಿಲು ಆರು ತೀರ್ದು ಬತ್ತೀರು. ಐದು ಆರ್ನಲ ಅಣ್ಣನ ಪುದರ್ ನಾರಾಯಣ ತಂತ್ರಿಯಿಂದ ಅಪ್ಪಗ ಈ ನಾರಾಯಣ ತಂತ್ರಿ ಪದ್ಮನಾಭ ನಾರಾಯಣ ಕೇಶವ ಅಂಚನೆ ದಾಮೋದರ ಈ ಒಂಜಿ ಪುದರ್ ಸಾಮಾನ್ಯ ಎನ್ನ ಎಂಕ್ಲನ ಒಂಜಿ ದಾಖಲೆ ತೂನಾಗ ಒಂಜಿ 300 ವರ್ಷ 400 ವರ್ಷ ನಡತೊಂದುಂಡು. ಈ ಗ್ರಾಮ ಪದ್ಧತಿ ಬೊಕ್ಕ ಈ ನೀಲೇಶ್ವರ ತಂತ್ರಿಲೆನ ಆ ಒಂಜಿ ಸ್ಥಾನಮಾನದ ಒಂಜಿ ಚರಿತ್ರದ ಪುಟಕ್ಲಿನ ತಿರ್ಗಾನಾಗ ಎಂಚ ಅವು ಎಂಕ್ಲೆಗೆ ಪಣ್ಲೆ ಕಾಪುಂಡವು ನಿಜವಾದ ನೀಲೇಶ್ವರ ಮುಟ ಒಂಜಿ ಕೇರಳ ಸಂಪ್ರದಾಯದ ನೀಲೇಶ್ವರದ ಗಡಿಯಿಂದ ನಮ್ಮ ಪಂಪ ತುಳುನಾಡಿನ ನೀಲೇಶ್ವರದ ಗಡಿ ಅವು ಗಡಿ ಪಂಡದ ಗಡಿಯಿಂದ ಪಂಡ ಅವಳು ನೀಲೇಶ್ವರಡು ನೀಲಕಂಠ ದೇವಸ್ಥಾನ ಅಂದುಂಡು. ಈ ನೀಲಕಂಠ ಭಾಗಡು ಒಂದು ವಿಷ್ಣುಮೂರ್ತಿ ದೇವಸ್ಥಾನ ಉಂಟು, ಮಹಾವಿಷ್ಣು ದೇವಸ್ಥಾನ. ಈ ರೆಡ್ಡ ಗಡ್ಡಿ ಉಂಟು. ಆ ಗಡ್ಡಿರದ ಅಂಚಿಗೆ ತರಣನಲ್ಲೂರು ತಂತ್ರೆ ಆ ಗಡ್ಡಿರದ ಇಂಚಿಗೆ ಉಚ್ಚಿಲತ್ತಾಯ ಪರಂಪರೆ ಅಂದು ತುಳುನಾಡು ಅಲ್ಪಡ್ದ ತುಳುನಾಡದ ಗಡಿ ಪ್ರಾರಂಭ ಈ ಪಂಪೇರು ಅವು
ತಿರುವಳ್ಳೂರು ಆಮೇಲೆ ಪನ್ಪೇರು ಅವಳ ತುಳು ಗ್ರಾಮಗೂ ಇತ್ತಿನಿಡ್ದಾದ ಅವಳ ತುಳುನಾಡು ಒಂದು ಪನ ಒಂದು ಪೇರು ಆಂಡ ನಿಜವಾದ ಅವಳು ಗಡಿ ಉಂಡೆ ಉಂಡು ಉಂಡು ಅವಳು ಉಂಡು ಗಡಿ ಉಂಡು ಆ ರಡ್ಡು ದೇವಸ್ಥಾನ ಒಂಜೇ ಕಾಂಪೌಂಡ್ ಅಂಡ ಒಂಜೇ ಪ್ರಾಕಾರದಲ್ಲ ಇಪ್ಪುನ ಸೋಮೇಶ್ವರ ದೇವಸ್ಥಾನ ಸೋಮನಾಥ ದೇವಸ್ಥಾನ ಪಕ್ಕಡೆ ಒಂಜಿ ವಿಷ್ಣುಮೂರ್ತಿ ದೇವಸ್ಥಾನ ಉಂಟು ಆಯ್ತ ನಡುಟು ಒಂಜಿ ಗಡಿ ಉಂಟು ಅವೆಲ್ಲಕ್ಕನೆ ಅವಳು ಒಂಜಿ ಗಡಿ ಉಂಟು ಅಂಡ ಇತ್ತದಾನ ವ್ಯವಸ್ಥೆ ಅವಳು ತಂತ್ರಿದಾರು ಒಂಜೇ ಆತೇರು ಐತೆ ನೀಲಕಂಠ ದೇವರಿಗೆ ಏರು ತಂತ್ರಿದಾರು ಅರೆ ಆ ವಿಷ್ಣುಮೂರ್ತಿ ದೇವಸ್ಥಾನ ಎಲ್ಲ ತಂತ್ರಸ್ಥಾನ ಅರೆಗೆ ಅಂಡ್ ಅಲ್ಪಡ್ ನೀಲೇಶ್ವರ ಪಡೆದು ಸಾಧಾರಣ ನೀಲಾವರ ಮಹಿಷಮರ್ದಿನಿ ದೇವಸ್ಥಾನದ ಪುರಾತನ ಎಂಕಾರ 352 ಗ್ರಾಮ ಆ ಗ್ರಾಮದ ಪೂರೆಲ್ಲ ದೈವಲ ಅವು ಎಂಕ್ಲ ಪನೇರ್ ಬಲ್ಲಿ ಎಂಕ್ಲ ಒಂಜಿ ಅವು ಪರಂಪರೆಗೆ ನೀಲೇಶ್ವರ ಉಚ್ಚಿಲತ್ತಾಯ ಪರಂಪರೆಗೆ ಒಂಜಿ ದಾಖಲೆ ನಮ್ಮಡ ಉಂಡು ಈ ತಂತ್ರಿ ವಿಭಾಗ ನಮ್ಮ ಇತಿಹಾಸ ಸಂಶೋಧಕರು ನಮ್ಮ ತುಳುನಾಡು ಏತ್ ತಂತ್ರಿ ವರ್ಗ ಅಂತ ಅವು ತಂತ್ರಿ ವರ್ಗ 4 ವರ್ಗ ಉಂಡು ನೇತೃತ್ರಾಯರ್ ಉಚ್ಚಿಲತ್ತಾಯರ್ ಪಾಂಗಣ್ಣಾಯರ್ ಪುತ್ತೂರಾಯರ್ ಅವು ಸುಮಾರು ಕದಂಬ ವಂಶದ ಕದಂಬ ರಾಜರನ್ನ ಕಾಲೋಡು ಐನು ವಿಭಾಗ ಮಂತದ್ದು ಬ್ರಾಹ್ಮಣರಿಗೆ ಒಂಜೊಂಜಿ ಕೆಲಸನು ಕೊಡ್ತೇರು ಐಟು ತಂತ್ರಿ ವರ್ಗ ಅಂತ ಪನ್ಪನ ಒಂಜಿ ಕೆಲಸನು ಈ 4 ಮನೆತನದಕ್ಲಿಗೆ ಕೊಡ್ತೇರು ಐಟು ಎಂಕ್ಲ ಮನೆತನ ವಿಶೇಷ ದಾನ ಪಂಡ ಈ ದುಂಬು ಈ ತುಳು ಲಿಪಿ ಅವು ಆಯ್ನಿ ಮಲಯಾಳದ ಹಿನ್ನೆಲೆ ನಮ್ಮ ಕುಲು ಪಂಡನ ಈ ವಾಸ್ತುಶಾಸ್ತ್ರ ಜ್ಯೋತಿಷ್ಯ ಶಾಸ್ತ್ರ ಅಂಚನೆ ತಂತ್ರಶಾಸ್ತ್ರ ಕಲ್ಪರೆ ಹೆಚ್ಚಾದ ಕೇರಳಗೆ ಪೋಪೇರು ಅವು ಅಡಿಸ್ಥಾನವಾದ ಅಂಡ ಐತ ಒಂಜಿ ಸೈಂಟಿಫಿಕ್ ಆದ ಅವಳು ಕಲ್ಪಾದ ಕೊರಪೇರು ಅಂಚ ಆ ತಂತ್ರಸ್ಥಾನ ಆ ತಂತ್ರದ ಕಲ್ತು ಅವು ದೇವಸ್ಥಾನದ ಒಂಜಿ ಚೈತನ್ಯನ ಬೆಳಗುಂಡು ಅವು ಮಾತ್ರ ಐತ ವ್ಯವಸ್ಥೆನು ಸುಸೂತ್ರವಾದ ಕೊನೊಪ್ಪನು ಪನ್ಪುನ ಒಂಜಿ ಅವಳು ಕಲ್ತನಕ್ಕೂ ನೇನು ಸುಸೂತ್ರವಾದ ಕೊನಪೇರನ್ನು ಪನ್ಪನ ಒಂಜಿ ಪ್ರಸಿದ್ಧಿ ಬತ್ತಂಡು ಅಂಚೆ ಹೆಚ್ಚಿನ ದೇವಸ್ಥಾನದಕ್ಕೂ ಆ ಗ್ರಾಮದಕ್ಕೂ ನೀಲೇಶ್ವರ ತಂತ್ರಿನ ನಾಡೊಂದು ಬರ್ಪೇರು ಈ ಮೂಡಾಯಿಡುವ ಮೀಟ್ ಈ ನಮ್ಮ ಮೂಡಾಯಿಡು ಸುಬ್ರಹ್ಮಣ್ಯ ಧರ್ಮಸ್ಥಳ ಅಂಚನೆ ಎಂಕ್ಲೆಗ್ ನಮ್ಮ ಚಾರ್ಮಾಡಿ ಅಂಚೆ ಈಶಾನ್ಯಗೂ ಕಾರ್ಕಳದ ಕಾಂತೇಶ್ವರ ದೇವಸ್ಥಾನ ನಮ್ಮ ದಾಖಲೆಡುಪ್ಪುನೆ ಅಂಚ ಅವು ಎಂಕಲ್ನ ಗಡಿ ಐದು ಪಕ್ಕ ಸುಮಾರು 200 ಕೊಡಗು 270 ವರ್ಷದ ದುಂಬು ನಮ್ಮ ಕೊಡಗು ರಾಜಗ ಒಂದು ಸಮಸ್ಯೆ ಬರ್ತಂಡು ಆ ಸಮಸ್ಯೆಯನ್ನು ಪರಿಹಾರ ಮನ್ಪೆರೆ ಎರಡಲ್ಲ ಆತಜಿ ಅಂಚ ನಮ್ಮ ನೀಲೇಶ್ವರದ ನಮ್ಮ ಇಲ್ಲಡ್ದು ನಮ್ಮ ಹಿರಿಯಕ್ಕಲು ಪೋದು 200 ವರ್ಷದ ದುಂಬು ಪೋದು ಆ ರಾಜರನ್ನ ಸಮಸ್ಯೆಯನ್ನು ಪರಿಹಾರ ಮಂತನೆಕ್ ಕೊಡಗು ರಾಜಗೆ ಬಾರಿ ಸಂತೋಷ ಅಂಡು ಅಂಚ ಅವಲಿತ್ತನ ಒಂಜಿ ತಂತ್ರಸ್ಥಾನ ಕೇರಳದಕ್ಕಲು ನನ್ನ ಈರು ಬರ್ಪುನ ಬಡ್ಚಿ ಎಂಕ್ಲೆಗೆ ಬೇರೆ ತಂತ್ರಿಯ ಅಂತ ಪಣದು ಇಡೀ ಗ್ರಾಮಗಾರ ಆನಿ ರಾಜಗ ಅಧಿಕಾರತ್ತನ್ನು ತೋಜೋಡು ಆರು ಬಾಕಿದ ದೇವಸ್ಥಾನಗಳಿಗೆ ಪೂರ ನನ್ನ ತಂತ್ರಸ್ಥಾನಗೂ ನೀಲೇಶ್ವರ ತಂತ್ರಿಲೇ ಬರಡು ಅಂತ ಪಣದು ಆಜ್ಞೆ ಮಂತೀರು ಅವೇ ಪ್ರಕಾರ ಇತ್ತ ಕೊಡಗಡು ಸುಮಾರು 80 ಶತಮಾನ ದೇವಸ್ಥಾನಗೂ ಎಂಕ್ಲು ಪೋದಿಲ್ಲ ಈ ನಮ್ಮ ದೇವಪುಂಜನ ಕಥೆಟ್ ಈ ನೀಲೇಶ್ವರದ ದಂಡು ಬತ್ತಂಡು ತುಳುನಾಡದ ದಂಡುಗಳ ನೀಲೇಶ್ವರದ ದಂಡುಗಳ ಲಡೈ ಉಚ್ಚಿಲದ ಗರ್ಗಲ್ಲ ಕೋಟೆಡು ದೇವಪುಂಜನ ಅಂತ್ಯ ಆಂಡು ಬಲ್ಪಿನಂಚಿನ ಜಾನಪದ ಕಥೆ ಬರ್ಪುಂಡು ಅಂದ ಸರಿಯವು ಎಂಕಲ್ನ ಇತ್ತಲ್ಲ ಯಾನಿತ್ತ ವಾಸ್ತವ್ಯ ಪುನ ಎಂಕಲ್ನ ಪುರಾತನ ಕಾಲದ ಒಂಜಿ ದೇವಸ್ಥಾನ ಅವು ಎಂಕಲ್ನ ಆಡಳಿತ ಉಂಡು ನೇರವಾದು ಎಂಕುಲ ಐತ ನಿತ್ಯ ಪೂಜೆ ಐತ ಪೂರ ವ್ಯವಸ್ಥೆ ಎಂಕ್ಲೆ ಮತ್ತೊಂದು ತುಂಬ ರಾಜರು ಎಂಕ್ಲೆಗೆ ಉಂಬಳಿ ಕೊಡ್ತೇರು ಆ ಉಂಬಳಿದ ಆಧಾರಡು ಆ ಜಾಗೆನ ಉಚ್ಚಿಲದ ಜಾಗೆನ ಪೂರ ನಮ್ಮ ಐನ ವ್ಯವಸ್ಥೆ ಮಂತೊಂದು ಐಕಪಟ್ಟು ಚಾಕ್ರದ ನಿಯಮ ಮಂತೊಂದು ಆ ದೇವಸ್ಥಾನ ನಿಮಿತ್ತ ಆದಿಲು ಐತೊಟ್ಟಿಗೆ ಐಟು ನಮಕ್ ಕಾಂತೇರಿ ಜುಮಾದಿಯೊಟ್ಟಿಗೆ ಎಂಕ್ಲೆಗೆ ಒಂಜಿ ಬಂಟೆ ಈ ಬಂಟನು ನಮ್ಮ ಅವಳು ದೇವಪೂಂಜ ಅಂತ ಸಂಕಲ್ಪ ಮಾಡ್ತೇವೆ ನಿಕ್ಲಿಗೆ ಎಂಕ್ ಗೊತ್ತು ಯಾನು ತೂಯಿ ಮೆಟ್ಟಿಗೆ ಒಂಜಿ ನೇಮದ ಕಳಟು ಬಂಟನು ತೊರಿಪುನ ಒಂಜಿ ಇರೆಗ್ ಆ ಒಂಜಿ ದೃಶ್ಯ ಬೋಲ್ ತಿಕ್ಕಂದು ಅಲ್ಪ ಮಾತ್ರ ತಿಕ್ಕೊಂಡು ಕಾಂತೇರಿ ದಿಮಾದಿನ ಆರಾಧಕೆ ಏರು ದೇವಪೂಂಜೆ ಆ ದೇವಪೂಂಜೆ ಆರಾಧನೆಗ ಕುಂಬ್ಳೆ ಸೀಮೆಗ್ ಆಕ್ರಮಣ ಮನ್ಪರೆ ಪೋಪೆ
ದಳವಾಯತೆ ಅಂದ್ ದಳವಾಯ ಏರಗ್ ಬೋಡನ ಕೆಲಸ ಮನ್ಪೇರು ಅಡ್ಯಾರದ ದಂಡು ಸೇರ ಒಂದು ಬತ್ತೆ ಬಂತಿನ ಅಡ್ಯಾರದ ದಂಡನ ಸೇರಾದು ದಳವಾಯಾದ ಉಚ್ಚಿಲ ಕೋಟೆದು ನಮ್ಮ ತಿರ್ತಗ್ ಕುಂಬ್ಳ ಸೀಮೆ ಅವ ಎಂಕ್ಲ ಗುಡ್ಡೆಡು ದೇವಸ್ಥಾನ ಒಪ್ಪನಿ ಗುಡ್ಡೆಡು ಕುಂಬ್ಳ ಸೀಮೆದ ಗಡಿ ಅವನ್ ಗಡಿ ದುಂಬದ ಗಡಿಯವು ಆ ಕುಂಬ್ಳ ಸೀಮೆಗೆ ಬತ್ತದ ಅವಳು ಬಬ್ಬರಿನ ಒಂದು ಕಟ್ಟೆ ಇತ್ತದು ಬಬ್ಬರಿನ ಕಟ್ಟೆ ತರೆದಿದ್ದು ಕುಲ್ ನಡೆಗೆ ಜತ್ತಿ ನಡೆಗೆ ఆయన తెరగడిపోయారు ఇక కథ మస్తుండు కాంతేరు జుమాదిగు ದೇವಪುಂಜನ ಮಿತ್ ಅನೈತಿಕ ಮಂತದ ಪಂಡ್ಪುನ ಒಂಜಿ ಒಂಜಿ ಪಾತೆರಡು ನಿನ್ನ ಒಟ್ಟಿಗೆ ನನ್ನ ಇಜ್ಜಿ ಎನ್ನ ಆಶೀರ್ವಾದ ನಿಕ್ಕ ಇಜ್ಜಿ ಪಂಡ್ಪುನ ಒಂಜಿ ಪಾತೆರದಾದ್ರ ಅವಳು ಅವು ಬುಡ್ದು ಪೋಯಿ ನೆಡ್ದಾದ್ರ ಕೇಳ ನೀಲೇಶ್ವರದ ಬತ್ತಿನ ಹಂಚಿನ ಸ್ವರ್ಗದ ಬುಳ್ಯ ಬೋಡ ನರಕದ ಬುಳ್ಯ ಬೋಡ ಅಂದ್ ಧರ್ಮನೇ ಮಾಡಿ ಅಂದ್ ಜುಮಾದಿ ಕೇನ್ನಾಗ ಎಂಕ್ ಸ್ವರ್ಗದ ಬುಳ್ಯನೇ ಬೋಡು ಅಂದ ಏಕೆಂಡ್ ಅಂದ್ ಬೊಕ್ಕ ಕತೆ ಹೆಂಗ್ ಗೊತ್ತಿಜಿ ಯಾನ್ ತೆರೆದಿನ ಮಟ್ಟಡು ಅವಳು ಇತ್ತಲ ಕಲ್ಲುಂಡು ಇತ್ತಲ ಸಾಮಾನ್ಯ ಒಂಜಿ ಧೂಮಾವತಿ ಸ್ಥಾನದ ಉಲ ಈ ಬಬ್ಬರಿನ ಕಲ್ಲು ಉಪ್ಪಿನ ಕಮ್ಮಿ ಬಬ್ಬರಿಯಾಗ ಒಂಜಿ ಪ್ರತ್ಯೇಕ ಉಪ್ಪುಂಡು ಎಂಚಿನ ಐತಲ್ಲ ಇದು ಬ್ರಹ್ಮರಕ್ಷಸನಲ್ಲ ಈ ಬಬ್ಬರಿನ ಕಲ್ಲು ಪೂರ ಈ ಒಂಜಿ ಪ್ರಾಕಾರದ ಐದು ಪೂಜೆರು ಬ್ರಹ್ಮರಕ್ಷಣ ಎಂಚಿನಿತ್ತಲ್ಲ ಈ ನೈಋತ್ಯಗ ಅಂಚಿಗೆ ದೀಪೇರು ಬಬ್ಬರಿನ ದೆತ್ತಿತ್ತಲ್ಲ ವಾಯುವೇಡು ಪಿದೈ ದೀಪೇರು ಅಂಚೆ ಮೂಲಂಚತ್ತು ಮೂಲ ಬಬ್ಬರಿನ ಕಲ್ಲು ದೇವಸ್ಥಾನದ ಉಲಯೇ ಉಂಟು ಆ ದೇವಸ್ಥಾನದ ಉಲಯ ಐತ ಪಿರವುಡೆ ಒಂಜಿ ಬಬ್ಬರಿನ ಸಪರೇಟ್ ಒಂಜಿ ಪ್ರತ್ಯೇಕ ವಾಂಚಿನ ಒಂಜಿ ಆರೂಢಲ ಉಂಡು ಅವು ನಮ್ಮ ಬೋವಿ ಜನಾಂಗದ ಕುಲ ಆರಾಧನೆ ಮಂತೊಂದುಲ್ಲೇರೆ ಅಂಡ ಈ ಒಂಜಿ ವಿಶೇಷ ವಾಂಜನ ಕಲ್ಲು ಐಟ್ ದೇವಪೂಂಜೆ ಜತ್ತಿನಡೆಗ್ ಕುಂಬ್ಳೆ ಸೀಮೆದ ರಾಜೆ ಬತ್ತದು ಆಜನ ಒಂಜಿ ಸೈನಿಕೆ ಬತ್ತದು ದೇವಪುಂಜನ ತರೆ ಕಡಪುನಿ ಅಪ್ಪಗ ಕಾಂತೇರಿ ಜುಮಾದಿನ ಆರಾಧಕೆ ಅಕ್ಲೆ ಗೊತ್ತಿತ್ತು ಅಪ್ಪಗ ಒಂಜಿ ಮಂತ್ರವಾದಿನ ಕೊರ್ಪೇರು ಆ ಮಂತ್ರವಾದಿ ಬತ್ತದ ಅಕ್ಲು ಮಂತ್ರೋಡು ಈ ಕಾಂತೇರಿ ಜುಮಾದಿನ ಸ್ತಂಭನ ಮಂತದು ಈ ಬಬ್ಬರಿಯನ ದೇವಪುಂಜನ ತರೆ ಕಡುಪು ಇಂದು ಬಂಡ ನಮ್ಮ ದೈವಲ ಅವೇ ನುಡಿ ಬಂದ್ಪಡು ಚಾತುಕುಟ್ಟಿ ಒಂದು ದಾಯಕೆ ಎಂದ ಬಂಡ ಮಂಗಳೂರದ ದುಂಬುದ ಪುದರ್ ಮಂಗಾರ ಅಂತ ಪಾಂಡೇಶ್ವರದ ದೇವಸ್ಥಾನದ ಬ್ರಹ್ಮಕಲಶ ಇರ್ನ ಕೈಟೆ ಮುರಣ್ಯಾಣ ಸೋಮೇಶ್ವರದ ಬ್ರಹ್ಮಕಲಶಲ ಇರ್ನ ಕೈಟೆ ಆಂಡ್ ದೇವತಾರಾಧನೆ ಆಂಡ್ ಭೂತಾರಾಧನೆ ವಿಚಾರಡ್ ಇರ್ ಕಾಂತೇರ್ ಜುಮಾದಿನ ಆ ಒಂಜಿ ವಿಚಾರನಲ್ಲ ಇರ್ ಪಂಡರ್ ಅಂತ ಅದು ಭೂತಾರಾಧನೆ ದೇವರಾಧನಲ್ಲ ಎಂಕ್ಲೆಡ್ ಉಂಡು ವಿಶೇಷಿಂಚಿನ ಬಂಡ ಎಂಕ್ಲ ಕುಟುಂಬಡು ಸುಮಾರು 5 ದೇವಸ್ಥಾನ ಎಂಕ್ಲ ಆಡಳಿತ ಮನ್ಪ ಸುಮಾರು 16 ದೇವಸ್ಥಾನ ಆಡಳಿತ ಮನ್ಪ ಕುಟುಂಬದ ಸ್ವಂತ ಎಂಕ್ಲ ಸ್ವಂತ ಖರ್ಚಿಡು ಐಟ್ ಈ ಉಚ್ಚಿಲಡುಪ್ಪುನಂಚಿನ ದೇವಸ್ಥಾನ ಮಾತ್ರ ತುಳು ಪದ್ಧತಿಡು ಬಾಕಿ ಎಂಕ್ಲ ನೀಲೇಶ್ವರದ ಎಂಕ್ಲ ಇಲ್ಲದಪ್ಪುನ ಪೂರ ಈ ಕೇರಳ ಪದ್ಧತಿ ದಪ್ಪುನ ತೆಯ್ಯಂ ಐಟ್ ವಿಷ್ಣುಮೂರ್ತಿ ಉಪ್ಪು ಚಾಮುಂಡಿ ಉಪ್ಪು ಗುಳಿಗೆ ಉಪ್ಪು ಭಗವತಿಲು ಉಂಟು ಪಕ್ಕ ಒಂದು ನಮ್ಮ ಮೂವಾಳಂಗು ಚಾಮುಂಡಿ ಕೇಂದುಪ್ಪಾರು ಬಾರಿ ವಿಶೇಷ ಅವು ಅಂಚೆ ಮಸ್ತ್ ಭೈರವೆ ಸಿರಿ ಆರಾಧನೆ ಭಗವತಿ ಉಂಡು ಎಂಕ್ಲ ಕುಟುಂಬ ಭಗವತಿ ಎಂಕ್ಲ ಪ್ರತ್ಯೇಕ ವಾಂಚನ ಆರಾಧನೆ ಐತೆ ದ್ರಾವಿಡ ಸಂಪ್ರದಾಯ ಅತ್ತವು ಅವು ಎಂಕ್ಲ ಬ್ರಾಹ್ಮಣ ಸಂಪ್ರದಾಯ ಆಪುನಂಚಿನ ಭಗವತಿ ಒಂದು ಈ ಹಿನ್ನೆಲೆನ ತಂತ್ರಿನ ಹಿನ್ನೆಲೆನ ಪಂಡು ಒಂದು ನನ್ನ ಕೂಡು ಕಟ್ಟದ ವಿಚಾರ ಇರ್ನ ಪಾತ್ರನ ಎಂಕ್ಲು ಯಾನ ಸುಮಾರು ಕೂಡು ಕಟ್ಟು ಪಂಡ ಎಂಚಿನ ಕೂಡು ಕಟ್ಟು ಒಂಜಿ ಪದನೇ ಎಂಕ್ಲೆ ಪನ್ಪುಂಡು ಕೂಡು ಪಂಡ ಸುಮಾರು ಒಂಜಿ ಪ್ರದೇಶಡು ಒಂಜಿ ಜನಗಳು ಕುಟುಂಬಲು ಸೇರಿನಾಗ ಒಂಜಿ ಸಮುದಾಯ ಈ ಸಮುದಾಯಲು ಸೇರಿನಾಗ ಒಂಜಿ ಸಮಾಜ ಈ ಸಮಾಜಗಳು ಅಕ್ಕಲ್ನ ಸಾಮಾಜಿಕ ಭದ್ರತೆಗಾದು ಅಕ್ಕಲ್ನ ಧಾರ್ಮಿಕ ಭದ್ರತಾ ಮಂತ್ರ ವ್ಯವಸ್ಥೆಗೆ ನಮ್ಮ ಕೂಡುಕಟ್ಟು ಎಂದು ಪನೋಲಿ ಆ ಕೂಡುಕಟ್ಟದು ಪ್ರತಿಯೊರೇನಲ್ಲ ಕರ್ತವ್ಯ ಅಕ್ಕಲು ಆಯಾ ಕುಟುಂಬದ ಆವಡು ಕುಟುಂಬದಲ್ಲಿ ಆಯನ ಸ್ವಂತ ಗೊಬ್ಬಡುತ್ತಿನ ಕರ್ತವ್ಯ ಅನ್ನ ಕುಟುಂಬದ ಪ್ರತಿ ಉಪ್ಪನ ಕರ್ತವ್ಯ ಸಮಾಜದ ಪ್ರತಿ ಉಪ್ಪನ ಕರ್ತವ್ಯನು ಧರ್ಮ ಅಂತ ಬಂತ ಅವೇ ನಮ್ಮ ಒಂಜಿ ಅತೀತವಾಂಚಿನ ಒಂಜಿ ಶಕ್ತಿ ಉಂಡು ಆ ಶಕ್ತಿನ ನಮ್ಮ ದೇವರು ದೈವ ಅಂತ ಬಂತ ಈ ದೈವನು ನಮ್ಮ ಪಂಚಭೂತಲೆಡು ಆರಾಧನೆ ಮನ್ಪ ಆಯನು ಉಪಾಧಿ ಆದಿದೆತ್ತೊಂದು ನಮ್ಮ ದೇವರನ್ನ ಆರಾಧನೆ ಮನ್ಪಣಿ ಈ ಆರಾಧನೆಡು ನಮ್ಮ ಮನ್ಪಣಿಂಚಿನ ನಿಯಮಲು ಆ ನಿಯಮನು ನಮ್ಮ ಸಂಪ್ರದಾಯ ಅಂತ ಪನ್ಪ ಈ ಸಂಪ್ರದಾಯನು ಉಂಡು ಮಂತು ನಕಲು ಐಕ್ ರಕ್ಷಣೆ ಕೊರತು ನಕಲು ಅಕ್ಲು ಕಾಲಕಾಲಡು ಐನು ಬೋಡಿತನ ರೀತಿಯ ವ್ಯವಸ್ಥೆ ಮಂತು ನೆಕ್ಲೆಗೆ ಎಂಕ್ಲು ಪರಂಪರೆ ಅಂತ ಬಂತ ಈ ಪರಂಪರೆ ನಮ್ಮ ತುಳುನಾಡದ ಪರಂಪರೆಯನ್ನು ನಮ್ಮ ಶುರುವಾದ ತೂಂಡು ಬತ್ತಂದ ನಮ್ಮ ಕೂಡುಕಟ್ಟದ ಪ್ರಥಮ ಸ್ಥಾನ ಪಪ್ಪುಂಡು ಬಿಲ್ಲವರೆಗೆ ಅಕ್ಕಲು ಈ ತುಳುನಾಡದ ಸಂಪೂರ್ಣ ಒಂಜಿ ದೈವದ ಆರಾಧನೆ ಅಕ್ಕಲ ಒಂಜಿ ಪ್ರಧಾನ ವಾಂಚಿನ ಒಂಜಿ ಪರಂಪರೆ ಆಪುಂಡು ಅಪ್ಪ ಈ ಕೂಡುಕಟ್ಟಡು ಬಿಲ್ಲವರನ ಸ್ಥಾನ ಬಹಳ ಪ್ರಮುಖ ಅಂಚೆ ನಾವು ಐದು ಪಕ್ಕ ಬರ್ಬಂಡು
ಮೊಗವೀರರು ಐಟದ ಬಕ್ಕ ಬರ್ಪುಂಡು ನಮ್ಮ ಐತು ಬರ್ಪುಣಂಚಿನ ಎಲ್ಲಿ ಉಪಜಾತಿಲು ಐತು ಬಕಲ ಒಂಜಿ ರಕ್ಷಣೆ ಕೊರ್ತನ ಒಂಜಿ ಸಮಾಜ ಆಪುಂಡು ಬಂಟ ಸಮಾಜ ನಾಡವರ ಸಮಾಜ ಬಕ್ಕ ನಮ್ಮ ಜೈನ ಸಮಾಜ ಆಪುಂಡು ಎಂಕ್ಲೆಗ್ ಕಲೆ ಸಂಸ್ಕೃತಿ ಒಂಜಿ ರಾಜಕೀಯ ಪದ್ಧತಿ ಐನು ಪೂರ ಕೊನತನ ಒಂಜಿ ಮಲ್ಲ ಒಂಜಿ ವ್ಯವಸ್ಥೆ ಅವು ಜೈನ ಸಂಪ್ರದಾಯದ ಜೈನ ಪರಂಪರೆ ಹಿಡಿದು ಎಂಕ್ಲೆಗ್ ಬರ್ತನ ಕಡೆಕ್ ಬರ್ಪುಣಿ ಬ್ರಾಹ್ಮಣ ಸಂಪ್ರದಾಯ ನಮ್ಮ ಒಂಜಿ ದೇವಸ್ಥಾನಡು ಒಂಜಿ ಅಸ್ತವ್ಯಸ್ತವಾದಿತ್ತನಂಚಿನ ಒಂಜಿ ದೇವತಾ ಆರಾಧನೆನು ನಮ್ಮ ಒಂಜಿ ಶಾಸ್ತ್ರೀಯವಾದ ಮಂತನ ಒಂಜಿ ವ್ಯವಸ್ಥೆ ಅವು ಬ್ರಾಹ್ಮಣರು ಮಂತೊಂದು ಬತ್ತೇರು ಐಟ್ ಆರ್ಯ ಸಂಪ್ರದಾಯ ಎಲ್ಲ ಅಕ್ಲು ಐನು ಅಳವಡಿಸಿಯರು ಅಂಚಿನ ದ್ರಾವಿಡ ಸಂಪ್ರದಾಯ ಎಲ್ಲ ಐನು ಕರೆತಿಜ್ಜೇರು ಐನು ಒಪ್ತೊಂದೇರು ಅಂಚ ಎಂಕ್ಲು ಆರ್ಯ ಸಂಪ್ರದಾಯದ ನಮ್ಮ ವೇದ ಸಂಪ್ರದಾಯದ ಮಂತಂಡಲ್ಲ ನಮ್ಮ ಎಂಕ್ಲ ಆರಾಧನೆಡು ದ್ರಾವಿಡ ಸಂಪ್ರದಾಯ ಅಂತನ ಭೂತಾರಾಧನೆ ಬಹಳ ಪ್ರಮುಖ ಈತನೇಟ ಎಂಕ್ಲ ಸಂಸ್ಕೃತಿ ಎಂಕ್ಲ ಕೂಡುಕಟ್ಟು ಒರಿದುತ್ತನಾಂಡ ಅವು ಈ ದ್ರಾವಿಡ ಸಂಪ್ರದಾಯಡು ನಮ್ಮ ಬಿಲ್ಲವೆರ ಕೊನತನ ಆ ದೈವಾರಾಧನೆ ಭೂತಾರಾಧನೆ ಐಕ್ ರಕ್ಷಣೆ ಕೊರ್ತನ ನಾಡವೆರನ ಒಂಜಿ ಬಕ್ಕ ಐಕ್ ರಾಜಕೀಯ ಅಂಚನೆ ಸಾಂಸ್ಕೃತಿಕವಾದ ಕಲೆಯ ರಕ್ಷಣೆ ಕೊರ್ತನ ಅಂಚಿನ ಜೈನರನ ಪಾತ್ರ ಬಹಳ ಮುಖ್ಯ ಈತನೇಟ ಆ ಕೂಡುಕಟ್ಟು ಒರಿದಿನ ಮುಕ್ಲಿಡ್ದಾತ ಈತ ಈ ಒಂಜಿ ಮಾಗಣದ ಒಂಜಿ ಸಂಘಟನೆದ ಒಂಜಿ ಹೆಜ್ಜೆ ದೀತಿನಾರೀರು ಐತ ವಿಚಾರಡ್ ಬೊಕ್ಕ ಪಾತೆರಿಗ ಕೂಡುಕಟ್ಟು ಅಂತ ಹೇಳಿದ್ರೆ ತುಳುಟ್ಲ ಓಟ್ಲ ತುಳುಟ ಆಚಾರೋ ಪ್ರಥಮೋ ಧರ್ಮ ಧರ್ಮಸ್ಯ ಪ್ರಭುರಚ್ಯುತಃ అని అనుకుంటు శాస్త్రం ఆచార విచారాలను తెరిపోడాయించెత్తిన మానాదిగని మల్పొంచెత్తిన ಮೂಲವಾయించెత్తిನ ಸಮಾಜಡು ನಮ್ಮ ಮಾತೆರ್ಲ ಉಲ್ಲ ಸಮಾಜದ ಉಲೈಡ್ ನಮ್ಮ ಇತ್ತೊಂದು ಆ ಸಮಾಜದ ಎಡ್ಡೆತನ ಹಾಳುತನದ ಎಡ್ಡೆಪ್ಪನು ತೋದು ಅದನ್ನು ದುಂಬರಿ ತಂದು ಪೋಡಾಯಿಂಚಿತ್ತಿನ ವ್ಯವಸ್ಥೆಲೆಗೆ ಕೂಡು ಕಟ್ಟು ಎಂದು ಬಂದಿರು ಶಾಸ್ತ್ರಕಾರ್ಯರು ಅಥವಾ ತೆರೆದಿನಕ್ಕು ಹಿರಿಯಕುಲು ಅಂಚಿತ್ತಿನ ಹಿರಿಯತ್ವ ಅಂದು ಬಂತ ದುಂಬುದ ಕಾಲಡೆಂಚನೆ ಸ್ಮೃತಿ ಶ್ರುತಿ ದಾಯ್ತ ಅಂದ್ಕಂಡ ಒವಿಕಲ ಆ ಒಂಜಿ ಕೂಡು ಕಟ್ಟದ ಆಚಾರ ಪದ್ಧತಿ ಇಂಚಿತ್ತಿನ ಸಮಾಜ ಇತ ಬಂಟ ಸಮಾಜ ವೈದ್ಯ ಸಮಾಜ ಅವೇ ರೀತಿ ಮಡಿವಾಳ ಸಮಾಜ ಇಂಚಿತ್ತಿನ ಇಂಚಿತ್ತಿನ ಮಾತ ಜಾತೀಯ ಪದ್ಧತಿಲು ಅನಾದಿ ಕಾಲಡು ಬತ್ತುಂಡು ವಿಜಯನಗರ ರಾಜ್ಯದ ಅನರ್ಥದ್ದು ಬಕ್ಕ ಆ ಜಾತೀಯ ಪದ್ಧತಿಲು ಸಮಾಜಮುಖಿಯಾದ ಆಯಾಯ ಕರ್ತವ್ಯನು ಒರಿಯೊರಿಯರು ಪಟದುಕೊಂಡು ಇಂಚಿತ್ತಿನ ರಾಜರು ಅಂಚಿತ್ತಿನ ಸಂದರ್ಭಗಳು ಕೂಡು ಒಂದು ಬಂಡ ಒಟ್ಟುಗಾದಿಪ್ಪುಲ ಅಂದು ಬಂದು ಪೊಂಚಿತ್ತಿನ ಕಟ್ಟು ಅಂದು ಬಂಡ ನಿಯಮಲು ಅಂಚಿತ್ತಿನ ಕೂಡು ಕಟ್ಟಲು ನಮನೆ ಒಟ್ಟಿಗೆ ಸೇರ್ದು ಸಮಾಜಡು ಮಲ್ತದೆ ಅವೇಕು ಬೋಡಾಪುಂಚಿತ್ತಿನ ವ್ಯವಸ್ಥೆನ ದುಂಬರಿ ತಂದು ಪೊನೋಡಾಯಿನ ಮೂಲವಾಯಿಂಚಿತ್ತಿನ ಆದ್ಯ ಧರ್ಮ ಏರ್ನಾಕೆಂಡ ಸಮಾಜಮುಖಿಯಾಯಿಂಚಿತ್ತಿನ ಬ್ರಾಣೆರು ಪೆರ್ಲಯಾವು ಜೈನಾದಿಗೆ ದಕ್ಕಲಾವು ಅರಸೊತ್ತಿಗೆ ದಕ್ಕಲಾವು ಅಥವಾ ಚಾಕ್ರಿ ಮಾನೆಯವರಾವು ಬಾಕಿ ದಕ್ಕಲು ಮಾತ ಅದನ್ನು ಪೊರ್ಲುಡು ಕೊನೋಪುಂಚಿತ್ತಿನ ಮೂಲವಾಯಿಂಚಿತ್ತಿನ ವ್ಯವಸ್ಥೆನೇ ಅವು ಒಕ್ಕೂಟದ ವ್ಯವಸ್ಥೆ ಎಂಚ ಬರ್ಪುಂಡ ಅವೇ ರೀತಿಯ ಕೂಡು ಕಟ್ಟು ಎಂದು ಐಕೆ ಒಂದು ಎಲ್ಲಿ ಉದಾಹರಣೆ ಭೂತಾಲ ಆರಾಧನೆ ನಡನವಾನಗ ದೈವಾರಾಧನೆ ಮಾತ ಬರ್ಪುಂಡು ಪ್ರಧಾನವಾಯಿಂಚಿತ್ತಿನ ತಂಬಿಲ ಸೇವೆ ವರ್ಷಾವಧಿ ದೈವಗೆ ತಂಬಿಲ ಸೇವೆ ಅಂತ ಬಕ್ಕೊಂಜಿ ಬನಗ ಕೂಡು ತಂಬಿಲ ಅಂತ ಬಂದ್ಪುಂಡು ಕೂಡು ಬಂಡೆ ಇಂಚಿನ ಐತ ಅರ್ಥ ಪಂಡ ಒಂಜಿ ದೈವನು ಗುಡಿರ್ದು ರಾಜದ ಸೀಮೆಗೂ ಕೊನವಡು ಉಂದಾಂಡ ಕುಟುಂಬದಕಲು ಆರಾಧನೆ ಮಲ್ಪುನಕಲು ತಂತ್ರಧಾರನಕಲು ಆಚಾರ ಪಟ್ಟದ ಐಕ ಸಂಬಂಧಪಟ್ಟ ನಕಲು ಮಾತ ಒಟ್ಟಿಗೆ ಸೇರಿದು ಕೂಡು ತಂಬಿನನ್ನು ಮಲ್ತದೆ ದೈವನು ಭಂಡಾರನ ಜಪಡ ಉಂಚಿತ್ತಿನ ಕರ್ತವ್ಯ ನಡೆದಾರ ಕೂಡು ಬಂಡ ಒಟ್ಟಿಗೆ ಸೇರಿದು ಮಲ್ಪೊಡಾಯನಿಂದ ಅನಾದಿ ಕಾಲೊಡೆ ಇತ್ತಿಂಚಿತ್ತಿನ ಸಂಪ್ರದಾಯ ಭೂತಾಲಯದ ಪಂಡ್ಯನ ಕಾಲೊಡೆ ಇವತ್ತಿಂಚಿತ್ತಿನ ವಿಚಾರಲ ಪೂರ ಆ ರೀತಿಯ ಕಟ್ಟುಪಾಡಲೆಗ್ ಮೂಲವಾಂಚಿತ್ತಿನ ಆ ಕೂಡು ಕಟ್ಟು ಪಂಪಿನೇನು ಕಟ್ಟು ಬಂಡೆಂಚಿನ ನಿಯಮಲು ಒಂದು ಬಂದು ಕೂಡು ಬಂಡ ಒಟ್ಟಿಗೆ ಸೇರು ನಿಂದು ಅಂಚನೆ ಆ ಭೂತಾಲಯದ ಮತ್ತ ಕರ್ತವ್ಯ ಆಯಿ ಬೊಕ್ಕ ನಮ್ಮ ಕುರಿ ತಂಬಿಲ ಅಂದ್ರೆ ಕೂಡು ತಂಬಿಲ ಬೊಕ್ಕ ಬಿರು ತಂಬಿಲ ಅಂದು ಅಂತಾನೆ ಬಿರು ತಂಬಿಲ ಬಂಡೇನ ಮಾತ ನೇಮ ಆಯಿ ಬೊಕ್ಕ ಕೂಡ ದೇವಸ್ಥಾನಕ್ಕೂ ಕೊನದು ನನ್ನ ಬರ್ಪಿ ವರ್ಷನೆ ಆಪು ನಡೆದಾರ ಐನು ಮಲ್ಪುಂಚಿನ ತುಲೆ ಆ ಒಂಜಿ ಸಾಂಪ್ರದಾಯಿಕವಾಯಿಚಿತ್ತಿನ ಕೂಡು ಪಂಪಿನ ತಾನೆ ಅಂದುಕೆಂಡ ಏರೆಲ್ನ ಬುಡು ತುಪ್ಪೆರಿಜ್ಜೆ ಇಟ್ಟು ಮಾತೆರ್ಲ ಐಕ ಸಹಕಾರ ಅಂದು ಆನಿದ ಕಾಲಡು ಒಂಜಿ ರಾಜರು ಐಕ ಬೋಡಾ ಪಿಂಚಿತ್ತಿನ ವ್ಯವಸ್ಥೆ ಇತ್ತ ವಿಧಾನಸಭೆ ಎಂಚ ಕಾನೂನು ಇತ್ತೆ ಅವೇ ರೀತಿ ರಾಜರ ಮಲ್ತಿಂಚಿತ್ತಿನ ಕಾನೂನು ಅಕಲೆಕಲೆಗೆ ಆಯಾಯ ಸಮಾಜದ ಕಲೆಗೆ ಅಕಲಕನ ಕಟ್ಟುಪಾಡು ನಿಯಮಾನುಸಾರ ಇಂಚಿದೆ ಮೂಲ್ಯಾದಿಗೆದ ಮಲ್ಪುನ ಆಯಗಿತ್ತ ಕುಂಬಾರೇರು ಉಲ್ಲೇರು ಮಡಕೆ ಮಲ್ಪುನಾರು ನಮ್ಮ ವನ್ಪ ಆಯ ನಿಜ ಅಕಲುದಾಯ್ತ ಆ ಸಮಾಜದ ಕುಲು ಬತ್ತದ ಐಕಬೋಡ ಪುಂಚಿತ್ತಿನ ಮಾತ ವ್ಯವಸ್ಥೆ ಮಲ್ಪೋಡು ಅವೇ ರೀತಿ ನಾವು ಎಂತ ಮಡಿವಾಳೆ ಸಮಾಜ ಅಂತ ವನ್ಪ ಅಕಲು ಐಕಬೋಡ ಪುಂಚಿತ್ತಿನ ವ್ಯವಸ್ಥೆನ ಪೂರ ಅಕಲಾಯ ಸಂದರ್ಭ ಬರ್ತದೆ ಅವೇನು ಮಲ್ಪುಂಚಿತ್ತಿನ ಅಕಲಿಗೆ ಜವಾಬ್ದಾರಿ
ಇತ ದಾನಿ ಅದು ಗಾಣದಾಯಿ ಎಂದು ಮನಪ ನಮ್ಮ ಗಾಣದ ಕುಲವತ್ತದ ಅಕಲಿಗೆ ಬೋಡ ಪುಂಚಿತ್ತಿನ ಅವಿನ ಮಾತ ವ್ಯವಸ್ಥೆ ಮಲ್ಪುಂಚಿತ್ತಿನ ಇಂಚಿತ್ತಿನ ಅಕಲಂತಲವ ಇಂಚಿತ್ತಿನ ಆಯಾಯ ಸಮಾಜಕ್ಕೂ ಕೆಲವೊಂದು ಮಾತ ಪಟದು ಕೊರತು ಅವೇನು ಅಳಿಯರ ಬಲ್ಲಿ ಪಂಪಿಂಚಿತ್ತಿನ ಉದ್ದೇಶಕ್ಕೂ ಮಲ್ತಿಂಚಿತ್ತಿನ ಒಂದು ಸಂಪ್ರದಾಯರು ಆ ಸಂಪ್ರದಾಯಲಿತ ದಾನ ಆತನೊಂದಿಗೆ ವೈಜ್ಞಾನಿಕ ನೆಲೆಟ್ಟು ಅವು ಮುಖ್ಯವಾಯಿಚಿತ್ತಿನ ಕಾರಣ ಧಾರಣೆ 144 ವರ್ಷ ಎಂಕ್ಲೇನು ಬ್ರಿಟಿಷ್ ಆಳಿಯರು ಆ ಕಾಲಡು ಅರಸೊತ್ತಿಗೆದ ವಿಚಾರೊಳಗು ಮಾತ ನಮ್ಮನೆ ಮಾತ ಇತಿಹಾಸಡು ನಮ್ಮ ಕೇಂದ್ರ ಈ ಸಂಪ್ರದಾಯಲು ಮಾತ ಮೂಲೆಗೆ ಸೇರಿಂದು ಒರಿ ಸಂಪ್ರದಾಯ ಅಂದಕೆಂಡ ಒಂಜಿ ವ್ಯಕ್ತಿ ಇತ್ತೆಂದ ಅಂಡ ಒಂಜಿ 4 ವರ್ಷ 4 ತಲೆಮಾಲೆ ಆಯ್ತನ ಆಯನ ಸಂಪ್ರದಾಯ ಅವು ಗಟ್ಟಿಯಾದುಕೊಂಡ್ಗೆ ಬಾಯಿಡ್ದು ಬಾಯಿಗೆ ಬರ್ತದೆ ನೈತ ನಮ್ಮ ಬನ್ಪ ಬೀರ ಪಾರ್ದಾನ ಸಂಧಿ ಇತ್ಯಾದಿಲು ಪೂರ ಬರಿದು ದೀತು ಒಲ್ಲ ಇಜ್ಜಿ ಇತ್ತೆನೋ ನಮ್ಮ ಒಲ್ಲ ನಾಡದು ಪತ್ತದು ಮಾತ ಮಲ್ಪುವ ದುಂಬುದ ಕಾಲಡು ಮಾತ ಬಾಯಿಡ್ದು ಬಾಯಿಗೆ ಇತ್ತಿಂಚಿತ್ತಿನ ಅಂದು ಸ್ಮೃತಿ ಸ್ಮೃತಿ ಪುರಾಣ ಅಂದು ಸ್ಮೃತಿಲ ಸ್ಮೃತಿಲ ಅಂತ ಅಂಚಿತ್ತಿನ ಪುರಾಣಲು ಪೂರ ಅಂಚಿತ್ತಿನ ವ್ಯವಸ್ಥೆಲು ಇನಿಕದಾನೆ ಆತಂದು ಕೂಡು ಕಟ್ಟದು ಕೇಂಡ ಪರಿಪೂರ್ಣವಾಂಚಿತ್ತಿನ ದಾಖಲೆ ಇಜ್ಜಿನ ಎಡದಾತ್ರವಾದ ಯಾನೇ ಬಂಡಿ ಇಂಚಿತ್ತಿನ ಬಂಡ ಉದಾಹರಣೆಗೆ ಯಾನು ಬಂಡಿ ನಾವು ಬರ್ತದೆ ಕಡೆಗೆ ಎನ್ನ ಆರಾಧನೆ ಒಕ್ಕೊಂಜಿ ಬತ್ಪಿಂಚಿತ್ತಿನ ಒಂಜಿ ಸಮಾಜಡು ಒವೇ ಸಮಾಜಡು ಅವಳು ಒಂಜಿ ದೈವ ಅಥವಾ ಒಂಜಿ ಆರಾಧನೆ ಅಡೆಕೊಂಜಿ ಸೇರಾ ಉಂಚಿತ್ತಿನ ಪರಿಸ್ಥಿತಿಲು ಮಾತ ಬರ್ರೆ ಕಾರಣ ಅಂದ ಐಕ್ ಅವೇನು ದುಂಬುದೊಂದು ಪಾತೆರ ಬಂಪೇರು ಪರತ್ತನು ನಿಗುಪಡ ಪೊಸತ್ತನು ತೋಡಡ ಅಂತ ಪರತ್ತು ನೇಪಗಲ ನಮ್ಮ ನಿಗಿಪೆರೆ ಬಲ್ಲಿಗೆ ಪೊಸತ್ತನು ತೋಡರ ಬಲ್ಲಿ ಇಂದು ಇತ ಇರು ತಂತ್ರದಾರರ ಪಾತೆರನ ಕೊಂಚ ನೀಲೇಶ್ವರ ವಿಷಯನ ಪಂಡರು ಐಟು ಸಂಧಿದ ವಿಚಾರಗಳು ಬಂದಾಗ ನಮಕ್ ಮುಖ್ಯವಾಯಿಚಿತ್ತಿನ ಬರ್ಪುಂಡು ನಮ್ಮ ಮಾತ ಈ ಕುಕ್ಕಿಂತಾಯ ದೈವ ಅಂತ ನಮ್ಮ ಪನ್ಪ ಇಜ್ಜಿನ ಅರಸು ದೈವಲು ಮಾತ ಪನ್ಪಿಂಜಿನ ಒಂಜಿ ಒಂಜಿ ಪಾತೆರ ಇಂಚ ಇಪ್ಪುಂಡು ಒಂದು ಕೇಂಡ ಅಂಕೋಲ ಗಡಿಡ್ದು ರಾಮೇಶ್ವರ ಗಡಿ ಮುಟ್ಟ ಅಂದು ರಾಮೇಶ್ವರ ಗಡಿಡ್ದು ನೀಲೇಶ್ವರ ಗಡಿ ನೀಲೇಶ್ವರ ಗಡಿರ್ದು ತುಳುನಾಡ ಗಡಿ ನೀಲೇಶ್ವರ ಗಡಿರ್ದು ತುಳುನಾಡ ಗಡಿ ಪ್ರಾರಂಭ ಆಪುಂಡು ತುಳಿ ನೀರೇರ್ವ ಗಡಿ ತುಳು ರಾಜ್ಯ 52 ಗಾವುದ ತುಳು ರಾಜ್ಯ ಉಪ್ಪುನೇಡಿ 52 ಗಾವುದ ಪನೊಂದು ಮುಡಾಯಿ ಕುಟುಂಬ ಮುಡಾಯಿ ಬಂಡ ನಮ್ಮ ಧರ್ಮಸ್ಥಳ ಅವೇ ಪಡ್ಡಾಯಿ ಪೈಯೊಳಿಗೆ ಪನ್ಪಿನ ಪಾತೆರ ಬರ್ಕೊಂಡು ಏತು ಒಂಜಿ ಸಮರ್ಪಕವಾಗಿ ನಾವು ಸತ್ಯಲ್ಲ ನುಡಿಯವು ಐದು ಅರ್ಥದಾನ ಪುಣೆಗೆಂಡ ಆ ಕ್ಷೇತ್ರ ಇತಿಹಾಸ ಸಂಪ್ರದಾಯ ಆಚಾರ ವಿಚಾರ ಉಡುಗೆ ತೊಡುಗೆ ನಮ್ಮ ತಿನ್ಪುನ ತೆನಸು ನಮ್ಮ ಧರಿಸುವ ಜಿತ್ತಿನ ಧರಿಸಿಕೊಂಡ ವಸ್ತ್ರಗಳು ಅವು ಮಾತ ಆ ಸಾಂಪ್ರದಾಯಿಕ ನೆಲೆಟು ಬತ್ತದು ಆ ಕೂಡು ಕಟ್ಟಡ ಅವೇನು ವ್ಯವಸ್ಥಿತವಾದ ಮಲ್ಪೊಂಚಿತ್ತಿನ ಆ ಒಂಜಿ ಪರಂಪರೆನೇ ನಮ್ಮ ದೀವೊಂದು ಬತ್ತಿಂದ ಮಾತ್ರ ದುಂಬುದ ಸಮಾಜ ನಾಡದ್ದು ಪಕ್ಕದ ಸಮಾಜ ದಯಕೆಂಡದು ವೈಜ್ಞಾನಿಕ ಯುಗ ಆ ವೈಜ್ಞಾನಿಕ ಯುಗಟು ಮಾತೆರ್ಲ ಪ್ರಶ್ನೆ ಪಾಡುಂಚಿತ್ತಿನವೆ ಔದಾನೆ ಅಂಚ ಮುದುದಾನೆ ಇಂಚ ಅವು ಇಂಚ ಉಂಡು ಔದಾನೆ ಮೂಲು ಇಂಚ ಅಂದ್ಕೆಂಡ ಆ ಕ್ಷೇತ್ರ ಅಂದು ನಮ್ಮ ಪನ್ಪ ಆಯಾಯ ಕ್ಷೇತ್ರ ನಿಯಮಲುಂಡು ಆ ಕ್ಷೇತ್ರ ಸಂಪ್ರದಾಯ ಆ ಕ್ಷೇತ್ರ ಪದ್ಧತಿಡು ಆಯಾಯ ಪ್ರದೇಶಗಳು ಬೆತವೇತೆ ನಿಯಮಲುಂಡು ಆ ಕ್ಷೇತ್ರದ ನಿಯಮನ ಇಡೆಗೆ ಕನೆಯರ ಪೂಜೆ ಮತ್ತೆ ಉದಾಹರಣೆಗೆ ಕಾಸರಗೋಡದಾರ ಇತ್ತು ನಂದಾಂಡ ಕಾಸರಗೋಡದ ಓವೇ ಆಧಾರ ಕಾರ್ಡ್ ಆಪುಂಡು ಆಂಡ ಅಲ್ಪದ ನಿಯಮಲು ಇಡೆಗಕಲೆಗ ಪೂಜಿ ಮುಲ್ತ ನಿಯಮ ಅಡೆಗ ಪೂಜಿ ಆಯಾಯ ದೇಶಾಚಾರ ಸಂಪ್ರದಾಯ ಆಚಾರ ವಿಚಾರಲನ ಮಾತ ಒಗ್ಗೂಡುವಿಕೆಡು ಐಂಚಿತ್ತಿನ ಒಂಜಿ ಕೂಡು ಕಟ್ಟು ಅವೇನು ನಮ್ಮ ತೆರಿಯೊಂದು ಹಿರಿಯ ಕಲೆಗೆ ಗೌರವ ಕೊರತು ಆ ಹಿರಿಯ ಕಲೆಯನ್ನು ತೆರಿಯೊಂದು ಅವೇನು ನಮ್ಮ ಮಲ್ಪೊಡಿತ್ತಂದು ಇನಿತ ಕಾಲೋಡು ದಾನೆ ಆತನೊಂದಿಗೆ ದುಂಬುದ ಪಾತೆರಡು ಹಿರಿಯ ಕಲ್ನ ಎದುರು ಉಂಟೆರೆಜ್ಜಿ ಪಾತೆರ್ರೆಜ್ಜಿ ಓಲಾ ಮಲ್ಪೆರೆಜ್ಜಿ ಕುಲ್ಲು ಬಣ್ಣಡು ಕುಲ್ಲು ಹೊಡಿತಾನೆ ಲಕ್ಕಡು ಇತ್ತಿಂಚಿತ್ತಿನ ವಿಷಯ ನಾವು ಭಯ ಪನ್ಪಿಂಚಿತ್ತಿನ ಆ ಬಯಟು ಆ ವಿಶೇಷವಾಂಚಿತ್ತಿ ನಾವು ಗೌರವ ಕೊರ್ಪುನ ನೆಲೆಟ್ಟು ನಮ್ಮ ಕೆಲವೊಂಜಿ ಏತೋ ವಿಚಾರಲು ಈ ಕೂಡು ಕಟ್ಟದಾವು ನಮ್ಮ ಸಮಾಜದ ಸಂಪ್ರದಾಯಲವು ಅವೇನು ಮಾತ ನಮ್ಮ ಬುಡೊಂದು ಬೈದ ಆ ಬುಡೊಂದು ಬತ್ತಿಂಚಿತ್ತಿನ ಕಾಲಡೆ ದಾನ ಹಾಕೊಂಡು ಹೊಂದಿಕೆಂಡ ಏರೋ ಉರಿ ವ್ಯಕ್ತಿ ಬತ್ತದು ಅವೇನು ಅಂಚತ್ತು ಇಂಚ ಅಂತ ಬಂದಾಗ ಅವೇ ಪರಂಪರಾಗತವಾದ ಬರ್ಪುಣು ಮೂಲವಾಂಚಿತ್ತಿನ ಅಂಚನೆ ಒರಿ ಉಂಡು ಅವೈತೆ ಹಿನ್ನೆಲೆ ಗೊತ್ತು ಪೂಜಿ ಅಂಚಿತ್ತಿನ ಹಿನ್ನೆಲೆ ಗೊತ್ತಿತ್ತಿನ ಹಿರಿಯಕಲೇನು ಪ್ರಾದೇಶಿಕವಾದ ಐತ ಅನುಭವ ಬಳೊಂದಿತ್ತಿನ ಕಲೇನು ಆ ಕ್ಷೇತ್ರಡು ಪರಂಪರಾಗತವಾದ ಬತ್ತಿಂಚಿತ್ತಿನ ತಂತ್ರದಾರರೇನು ಆಚಾರ ಪಟ್ಟದ ಕಲೇನು ಮಾತ ಶ್ರೀರೊಂದು ಮಲ್ತೊಂದು ಪೋಪಿಂಚಿತ್ತಿನ ಕೂಡು ಕಟ್ಟಿದ ನಿರ್ಣಯ ಬತ್ತನಿಂದಾಂಡ ಅವು ಅಳಿಯಂದಿನ ಒಂಜಿ ವ್ಯವಸ್ಥೆ ಆಪುಂಡು ಪಂಪಿನ ಒಂಜಿ ಸಂದೇಶ ಖಂಡಿತವಾದ ನಮ್ಮ ಪನೊಲಿ ಅವು ನಮ್ಮ ಮಾತೆಲ್ಲ ಒಟ್ಟಿಗೆ ಸೇರಿದು ಅವು ನಮ್ಮ ಈ ಅನಾದಿ ಕಾಲದ ಎಂಚ ಕೂಡು ಕಟ್ಟುಡು ಇತ್ತಂದು ಆ ಕೂಡು ಕಟ್ಟದ ನಿಯಮಲು ದಾನೆ ಅವಕ್ಕೆ ದಾಯ್ತ ಮಾತ ಆವಡು ಪಂಪಿನೇನು ಮಾತ ಇಂಚ ನಿಮ್ಕುಲು ನಮ್ಮ ಇತ್ತೆ ಒಂಜಿ ವೇದಿಕೆಡುಕೊಳ್ಳೊಂದು ಮೂಲು ಚರ್ಚೆ ಮಲ್ತೊಂದು ನಮ್ಮ ವಿಷಯನ ಜನಕಲಿಗೂ ಕೊರ್ಪನೋ ಅಂಚನೆ ನಮ್ಮ ಮಾತೇರ್ಲ ಮಾತಾ ಸಮಾಜನ ಸೇರ್ಪ ಉಂಡು ನಮ್ಮ ಇತ್ತೆ ತಂತ್ರಿದಾರರು ಸೇರಿಯೇರಿ ಭೂತಾಲಯ ಆರಾಧನೆ ಕೊಂಚೂರು ಗೊತ್ತುಂಡು ಅವೇ ರೀತಿ ನಮ್ಮ
ನ್ಯಾಯವಾದಿಗಳು ಸೇರಿದ್ದೇರು ಪಂಡ ಆಡಳಿತಾತ್ಮಕದ ವ್ಯವಸ್ಥೆಗಾರು ಸೇರಿದ್ದೇರು ಕಾನೂನಾತ್ಮಕ ವಿಷಯಗಳು ಪೂರ ಅವೇ ಗೊತ್ತೋಡುಂದಾಂಡ ಅವೇನು ಮಾತಾಡಿ ಈ ಒಂದು ನಮ್ಮ ಪೋಪುಂಚಿತ್ತಿನ ವ್ಯವಸ್ಥೆ ಮಲ್ತೊಂದು ಪೋಂಡುಂದಾಂಡ ನಮಕೊಂಜಿ ಒಂಜಿ ಪರಂಪರೆ ಒರಿವು ಪಂಪಿನ ಒಂಜಿ ಆಶಯ ಆ ಪರಂಪರೆ ಒರಿಂದ ನಮ್ಮ ದೇವರಿಗೊಂಜಿ ಇಚ್ಛೆ ಅಂದು ನಮಕೊಂಜಿ ಪಾತೆರ ಬರ್ಪುಂಡು ಗರುಡ ಪುರಾಣಡು ಹೆಚ್ಚಿನ ಅದಕ್ಕೆ ಶ್ರವಣಾರಾಧನೆ ಅಂದು ಒಂದು ವ್ಯಕ್ತಿ ಸಹಿತ 13 ದಿನಕ್ಕೆ ಶ್ರವಣಾರಾಧನೆ ಮಲ್ಪುಂಡು ದಯಕೆಂಡ ನಮ್ಮ ಈ ಜನ್ಮಡು ಪುಟ್ಟಿ ಬೊಕ್ಕ ತೆರಿದು ಎಡ್ಡೆಂತಿನ ಬಂದದು ಸಮಾಜನು ತಿದ್ದುನ ಕೆಲಸ ನಮಟ ಮಲ್ಪೊಡು ಸಮಾಜನು ಒಡೆ ಒಂದೆ ಸಮಾಜನು ಒಟ್ಟಿಗೆ ಸೇರೊಂದು ಮಲ್ಪುನನೆ ಅವು ಕೂಡು ಒಂದು ಒರಿಯನ್ನು ಬಿಡುದು ಒರಿಯ ಇಜ್ಜಿ ಇತ್ತೆ ಒರಿ ಮಡ್ಡೇಡ ಬೈಜಿ ಅಂದಾಂಡ ಮಡ್ಡೇಡನ ಕೆಲಸ ಹೆಂಗೆ ಮಲ್ಪರ ಪುಜ್ಜಿ ಅದೇ ರೀತಿ ತಂತ್ರಗಾರ ಬೈಜಿಂದನ ಯಾನ ತಂತ್ರಸ್ಥಾನಗಳು ಎಂಟು ಪಾಠ ಕಲ್ಪೋಲಿ ತಂತ್ರಸ್ಥಾನ ಕಲ್ಪೋಲಿ ಅಂಡ ಯಾನ ತಂತ್ರ ಎತ್ತು ಆ ನಿಯಮಲೇನು ಮಾತ ಅವೇ ಬಂದಿರಾರು ಕೊಡಗುದ ರಾಜ್ಯಗೂ ಪೋಯಿರು ಕೊಡಗುದ ರಾಜ್ಯಡು ರಾಜಾಜ್ಞೆ ಹೇಳಿದ್ದಾರೆ ಆರೆಗೂ ಕೊಡಗುದ ರಾಜ್ಯಡು ತಂತ್ರ ಮಲ್ಪರ ಅವು ರಾಜದ ಆಜ್ಞೆ ಅಂಜನೆ ಅವು ಆನಿದ ಕಾಲಡು ತಿಕ್ಕಿನದಾನೆ ಅಂತ ಕೇಳಿ ರಾಜರ ಮುಖಾಂತರವಾದ ಬತ್ತೆನ್ ತಿತ್ತಿನ ಇದು ಏತೋ ಸಮಾಜಡು ನಮ್ಮ ತೂಪ ಆಯ್ತಾ ಅಂದಕೇಂಡ ಮಡ್ಡೇಳರನ ಭೂಮಿ ಉಂಡು ದಯಗೋಸ್ಕರ ಚಾಕರಿ ಮಲ್ಪರೆ ಕೊಡ್ತಾನೆ ಅದು ವಿಷಯ ಮಸ್ತ್ ವಿಷಯಗಳು ಬರ್ಕೊಂಡು ಕೆಲವು ವಿಷಯಗಳು ಬಂದಾಗ ಈ ವೇದಿಕೆಗಳು ಬೇತೆ ಬೇತೆ ವಿಷಯಗಳು ಬಂದಾಗ ತೊಂದರೆ ಆ ಪ್ರಕಾರವಾದ ನಮ್ಮ ಕೂಡುಕಟ್ಟನ್ನು ನಮ್ಮ ತೆರೆಯೊಂದು ಅದೇನೇ ಐಕ್ ಬೋಡಾಪಿನ ವ್ಯವಸ್ಥೆ ಆಯಾಯ ದೇಶಾಚಾರ ಸಂಪ್ರದಾಯ ಊರಿಗೂ ತೂ ಒಂದು ಮಲ್ತೊಂದು ಪೋಂಡ ಅವೇತ ಒರಿಪಾವನಂಚಿತ್ತಿನ ಜವಾಬ್ದಾರಿ ನಮ್ಮ ಮಾತೆರಡೆಲ್ಲ ಉಂಡು ಪಂಪಿನ ಒಂದು ಸಂದೇಶನ ಪಂಡ್ರೆ ಯಾನು ಇಚ್ಛೆ ಪಡ್ತಾರೆ ವಕೀಲರೇ ಇರ್ಲ ನ್ಯಾಯವಾದಿಗಳು ತಂತ್ರಿಲೆಗ್ ಈ ವಿಚಾರದ ಕೂಡುಕಟ್ಟದ ಬಗ್ಗೆ ನಿರ್ದೇಶನ ಕೊರ್ಪಿನಂಚಿನ ಒಂದು ಅಧಿಕಾರ ಜನ್ಮತಃ ವೈದಿನನೆ ಅರ್ನ ಕೌಟುಂಬಿಕ ಹಿನ್ನೆಲೆ ಆರ್ಲ ನ್ಯಾಯವಾದಿ ಇತ್ತಿನಾರು ಆರು ನೆಕ್ ಈ ಪರಂಪರೆಗೆ ಬೈದರು ಇತ್ತ ಐತ ಅಲ್ರಿ ಬ್ರಿಟಿಷರ್ನ ಕಾಲಘಟ್ಟದ ಪಂಡಿರ ಐದು ಪಕ್ಕ ಸ್ವಾತಂತ್ರ್ಯ ತಿಕ್ಕದು 20 ವರ್ಷ ನಮ್ಮ ಕೂಡುಕಟ್ಟಿಗೆ ಈ ಸರಕಾರಿ ಕಾಯ್ದೆಲು ಒಂದು ಏತ್ ಪೂರಕವಾದಿತ್ತಂದ್ರೆ ವಾದುಂಡು ಮಾರಕವಾದುಂಡು ಈ ಯಾನೈತೆ ಸರ್ಕಾರದ ಕಾಯ್ದೆಲೇನು ತುಯ್ಯಾನೈತೆ ತೂನಗ ಪೂರಕಲುಂಡು ಮಾರಕಲುಂಡು ದಯ ಗೊತ್ತ ನಮ್ಮ ತುಳುನಾಡಿಗೆ ಅವು ಒಂಚೂರು ಮಾರಕನೆ ಯಾನು ದಾಯ ಪನ್ಪೆ ಮಾಡಂದನ ನಮ್ಮ ತುಳುನಾಡು ದೇವಸ್ಥಾನ ರಡ್ಡುಂಡು ಬಂಡ ನಮ್ಮ ದೈವ ದೇವರಿಂದಲೇ ಪುಣ್ಯಮ ನಮ್ಮ ಸುರುಕು ದೈವ ಆರಾಧಕರು ಐದು ದೇವಸ್ಥಾನ ಸೊ ಈತ ನಮ್ಮ ಕರ್ನಾಟಕ ರಾಜ್ಯದ ಎಂಡೋಮೆಂಟ್ ಆಕ್ಟ್ ಇಂಚ ದೇವಸ್ಥಾನ ಅಂದತ್ ಹಿಂದೂ ರಿಲಿಜಿಯಸ್ ಇನ್ಸ್ಟಿಟ್ಯೂಷನ್ ಅಂಡ್ ಎ ಚಾರಿಟೇಬಲ್ ಎಂಡೋಮೆಂಟ್ ಆಕ್ಟ್ ಇನ್ಸ್ಟಿಟ್ಯೂಷನ್ ಅಂದು ಒಂದು ಪೇರು ದೇವಸ್ಥಾನ ಅಂದ್ರೆ ಒಂದು ಕೇರಳ ದೇವಸ್ಥಾನ ಬೋರ್ಡ್ ಒಂದು ಪುಣಿ ದೇವಸ್ಥಾನ ಬೋರ್ಡ್ ಒಂದು ಅಂದ್ರೆ ಓದ್ತು ದೇವಸ್ಥಾನ ಬೋರ್ಡ್ ఉంది ನಮ್ಮ ಇನ್ಸ್ಟಿಟ್ಯೂಷನ್ ఉంది ಇನ್ಸ್ಟಿಟ್ಯೂಷನ್ ಒಂದಿಂಚಿನ ಅರ್ಥ ಒಂದು ಸಂಸ್ಥೆ ಸರಕಾರದ ನಮ್ಮ ದೇವಸ್ಥಾನ ಪನ್ಪಿನ ಒಂಜಿ ಸಂಸ್ಥೆದ ಲೆಕ್ಕ ಹಾಕಲಿ ಎಂಡೋಮೆಂಟ್ ಬಂಡೆಂಜಿನ ಶಾಲಾ ಕಾಲೇಜ್ ರಿಲಿಜಿಯಸ್ ಇನ್ಸ್ಟಿಟ್ಯೂಷನ್ ರನ್ ಬೈ ಡೊನೇಷನ್ಸ್ ಒಂದು ಬಂಡ ಪಂಡ ಡೊನೇಷನ್ಸ್ ನೆಟ್ ಬರುವಾದ ರನ್ ಡೊನೇಷನ್ ಅಂತ ನಮ್ಮ ಭಕ್ತರ್ನ ಭಾವನಾತ್ಮಕ ಒಂಜಿ ರಿಲೇಷನ್ ಕಾಣಿಕೆ ಬೇತೆ ಅವು ಅಂಚೆ ಇಂದು ಹೆಚ್ಚು ಕಾಣಿಕೆ ಡೊನೇಷನ್ ಐಟ್ಲ ನಮ್ಮ ಎಂಡೋಮೆಂಟ್ ಎ ಗ್ರೇಡ್ ಬಿ ಗ್ರೇಡ್ ಸಿ ಗ್ರೇಡ್ ಎಂದು ಮಲ್ತದೇರು ಪಂಡ ಎ ಗ್ರೇಡ್ ದೇವಸ್ಥಾನ ಒಂಚ 25 ಲಕ್ಷದ ಜಾಸ್ತಿ ಒಂದು ಪಂಡ ದೇವರ ಕಾಣಿಕೆ ಪೂರ್ಣ ಅದೇ ಪೂರ ಎ ಗ್ರೇಡ್ 5,25,000 ಬಿ ಗ್ರೇಡ್ ಆಯ್ತು ತಿರ್ತದ ಸಿ ಗ್ರೇಡ್ ಅಂಚನ ದೇವರೆಲ್ಲ ಬೇನೋಡು ಆ ನಮ್ಮನೆ ಒಂಜಿ ರೂಲ್ ನಮ್ಮ ಐತೆ ರೇಟ್ ದೈವಸ್ಥಾನಗಳ ಒಂಜಿ ಎಂಡೋಮೆಂಟ್ ದೇವಸ್ಥಾನಕ್ಕೆ ದಾಯಕ ನೋಡು ನಮ್ಮ ಇತ್ತ ದೇವಸ್ಥಾನ ಅಂದ ನಮ್ಮ ರಿಲಿಜಿಯಸ್ ಆಕ್ಟಿವಿಟೀಸ್ ಇಡೀ ಪ್ರತಿದಿನ ಕಾಂಡೆ ವರ್ಷ ಇಡೀ ದಿನ ನಿತ್ಯ ಅನ್ನದಾನಪ್ಪು ತ್ರಿಕಾಲ ಪೂಜೆಪ್ಪು ಕಾರ್ಯಕ್ರಮ ಒಂದು ದೈವಸ್ಥಾನ ಪುಣಿ ವರ್ಷದ 2-3 ದಿನದ ನೇಮ ಸಂಕ್ರಾಂತಿ ಕರಿಬ ಆತಂದ್ರೆ ದೈವಸ್ಥಾನಗ ನಮ್ಮ ಎಂಡೋಮೆಂಟ್ ಅದೊಂದು ಮನ್ಪುನ ಅಗತ್ಯನೇ ಹೆಚ್ಚು ದಯಬಂಡ ಐಟ್ ಒಂಜಿ ಐಟ್ ಗುರಿಕಾರ ನಕ್ಲು ಐಟ್ 10 ದೈವ ಲೆಪ್ಪುಡು 10-15 ವರ್ಗದಕ್ಲೇನು ಇಲ್ಲದಕ್ಲೇನು ಆ ಊರ್ದ ಮುಕ್ಲೇನು ಪೂರ ಲೆಪ್ಪನ ಕ್ರಮ ಇದೆ ಗೊತ್ತು ಸೊ ಅಂಚಿತ್ತನ ಕ್ಷೇತ್ರಡು ಎಂಡೋಮೆಂಟ್ ದಾದಕ್ಕೆ ಅಲ್ಲಿ ವ್ಯವಸ್ಥೆ ಅಲ್ಪ ಊರ್ದಕ್ಲೆ ಗುರಿಕಾರ ಅಂಡ ಇನ್ಕಮ್ ಬರ್ತಂದ ಐಕ್ ಒಂಜಿ ಆಫೀಸರ್ ಒಂಜಿ ನೇಮ ಅನ್ಪಾಡು ಅಲ್ಪ ಒಂದು ವ್ಯವಸ್ಥಾಪನಾ ಸಮಿತಿ ಹಿಂದೂ ಸಮಿತಿ ಅಗತ್ಯ ಇಜ್ಜಿಂದ ಲೆಕ್ಕ ಈವನ್ ಎ ಗ್ರೇಡ್ಗೆ ಮಾತ್ರ ಮಲ್ತಂದ ಅವಲ ನಮ್ಮ ರೂಲ್ ಕರೆಕ್ಟ್ ಇಜ್ಜಿ
ನಮ್ಮ ಈತ ಕೇರಳ ಉಂಡತೆ ಈ ಎಂಡೋಮೆಂಟ್ ಆಕ್ಟೆ ಮೂಜಿಂಡು ಒಂದ ದಕ್ಷಿಣ ಕೇರಳ, ಮಧ್ಯ ಕೇರಳ ಮತ್ತು ಮಲಬಾರ್ ಕೇರಳ ಅಲ್ಲ ಅದಂತಿರುವಾಗ ಮಲಬಾರ್ ಕೇರಳ ಬಂಡ ಈ ಸೈಡ್ ತಕ್ಕಲೆ ಮೂಜಿ ವಿಂಗಡಣೆ ಮಾಡ್ತಾರೆ ಬಂಡ ಈ ಮೇಟ್ ಬರೋ ದೈವದ ಒಂದು ನಂಗೆ ದಕ್ಷಿಣ ಕನ್ನಡ ನಮ್ಮ ಇಡೀ ರಾಜ್ಯ ಗೊಂಜಿ ಹಿಂದೂ ರಿಲಿಜಿಯಸ್ ಇನ್ಸ್ಟಿಟ್ಯೂಷನ್ ಅಂಡ್ ಚಾರಿಟೇಬಲ್ ಎಂಡೋಮೆಂಟ್ ಅವಲ ಇಂಚಿ ಪಾಯಿನಿ 2011 ಅಮೆಂಡ್ಮೆಂಟ್ ಆಯ್ತು ತುಂಬು ರಿಲಿಜಿಯಸ್ ಖಾಲಿ ಆತ ಹಿಂದೊಂದು ಲಜ್ಜಾನ್ ಅವಳು ಇತ್ತ ಮುಜರಾಯ್ ಖಾತೆ ಅಂತ పేరు ಮುಜರಾಯ್ ದಾಯಕ ಮುಜರಾಯ್ ಪುದರಿಂಚಿನ ಪರ್ಷಿಯನ್ ಪುದರವು ಮುಜರಾಯ್ ಪಂಪಿನ ಶಬ್ದನೇ ಶಬ್ದನೇ ಟಿಪ್ಪು ಸುಲ್ತಾನ್ ಪುಣ ಮಲ್ತದ ನಾವು ಟಿಪ್ಪು ಸುಲ್ತಾನ್ ಟಿಪ್ಪು ಸುಲ್ತಾನ್ ಪುಣ ಮಾಡಿಕೆ ಅಂದೇ ಟೈಮ್ ಮುಜರಾಯ್ ಒಂಜಿಂದು ಮಲ್ತದ ಐಟ್ ಮಕ್ಕಳಿಗೆ ಮುಸ್ಲಿಮರಿಗೆ ಬ್ರಾಹ್ಮಣರಿಗೆ ಕ್ರಿಶ್ಚಿಯನ್ ದಾಖಲೆಗೆ ದುಡ್ಡು ಕೋರ್ಪುಣ ತಸ್ತೀಕ್ ತಂದೆ ಆಯ್ತಾ ದುಡ್ಡು ಅವು ಮುಜರಾಯ್ ಐದು ದುಂಬು ಚಿಕ್ಕದೇವರಾಯ ಒಡೆಯರ್ ಅನ್ನಕ್ಕೆ ತುಯ ಆರನ ಟೈಮ್ ದೇವಸ್ಥಾನಂ ಚಾವಡಿಂದಿತ್ತು ಒಡೆಯರ್ ಮೈಸೂರು ಮಕ್ಕಳು ಅಂದಟ್ಟು ಬೇರೆ ಬರ್ತದೆ ಅವನು ಇತ್ತೆಲ್ಲ ಮುಜರಾಯಿಂದೆಲ್ಲ ತೊಂದಿರ್ಲಿ ಮುಜರಾಯಿ ದುಂಬು ಕೊಡಗು ಮಾತ್ರ ಸೀಮಿತ ಇತ್ತು ಆರಂಭ ಕೊಡಗಡು ಮಾತ್ರ ಅವು ಟಿಪ್ಪು ಸುಲ್ತಾನ್ ಆಡಳಿತ ತಡಿತನತೆ ಆ ಸಂದರ್ಭ ಕೊಡಗಡಿತ್ತಿನ ಮುಜರಾಯಿ ಇಲಾಖೆ ಎಂದಿತ್ತು ಆ ಪುದಾರನ್ನು ಇಡೀ ಕರ್ನಾಟಕ ಇತ್ತ ಮಂತ ಇರ್ತದೆ ಇತ್ತೆಲ್ಲ ಅವು ಲೆಪ್ಪಣಿ ಮುಜರಾಯಿಂದೆ ಅವು ಮುಜರಾಯಿ ಖಾತೆ ಸಚಿವರು ಅಂಚಂದತೆ ಎಂದೊಂದು ನಿಜವಾದ ನಮ್ಮ ಬೋರ್ಡ್ ಒಂಜ ದೇವಸ್ಥಾನ ಬೋರ್ಡು ಆ ಟೈಪ್ ನಮ್ಮ ನೆಕ್ ಕಾನೂನಾತ್ಮಕ ಹೋರಾಟ ಮಾಡ್ಬೋದು ದಕ್ಷಿಣ ಕನ್ನಡ ಅವಿಭಜಿತ ದಕ್ಷಿಣ ಕನ್ನಡ ದಯಮಾಡಿ ನನ್ನ ಕಂಬಳೋಗು ನಮ್ಮ ಸಂಪ್ರದಾಯ ನಮ್ಮ ಕಟ್ಟುಕಟ್ಟಲೆ ನಮ್ಮೊಂದು ಒರಿಯೋಡು ನನ್ನ ದೇವ ಸರ್ಕಾರದ ದಾಲಜಿ ಕಟ್ಟುಕಟ್ಟ ಅಕ್ಲಾಂತಿ ನಡ್ತೋ ನಿಕ್ಲಾಂತಿ ಮಂದೊಂದು ಉಪ್ಲೇಂದು ನಮ್ಮ ದೇವಸ್ಥಾನ ದುಡ್ಡು ಕಲೆಕ್ಷನ್ ಅದೊಂದು ಅದು ಮಕ್ಕಳು ಕೊರ್ಪೇರು ಮಂತ್ರಿ ಮಕ್ಕಳ ಒಂದು ಏರ್ಲ ನಂಗೆ ಡೊನೇಷನ್ ಫಂಡಿ ಒಂದು ಕೊರ್ಪೇರು ಕಾಡ್ಬಿಡೇರು ಆನ ನಮ್ಮ ದೇವಸ್ಥಾನ ನಮ್ಮ ಕೈಗೆ ಎತ್ತುವರೆ ನಮ್ಮದಲ್ಲ ಅಶ್ವಮೇಧ ಆಗ ಮಾಡ್ಕೊಡೋದು ಈರಾಗಿ ಇನ್ನಿ ಮುಟ್ಟ ಎಂಗ್ಲಿ ಈತು ಖರ್ಚು ಮಲ್ದ ಈತು ಮಲ್ದ ಆಯ್ತು ಸರ್ಕಾರದ ಹೊಂಡ ಈ ಟೆಂಡರ್ ಲೆಪ್ಪಣ ನಮ್ಮ ಏತ್ ಕಾಸ್ಟ್ ಮಲ್ದ ಆಯ್ತು 10 ಪಾಲು ಜಾಸ್ತಿ ನಮ್ಮ ಕೊರ್ದು ಟೆಂಡರ್ ದಾಖಲೆ ಕೊರ್ದು ನಮ್ಮ ಮಲ್ಪಡ ಅವು ಮಲ್ಪುಣ ಇಟ್ಟೇನ ನಾವು ಭಕ್ತೇ ಸೇರ್ದು ಮಲ್ತ ಹೋಪಣ ಒಂದು ಎ ಗ್ರೇಡ್ ದೇವಸ್ಥಾನದ ಅನುಭವ ಮಲ್ತದನ ವ್ಯವಸ್ಥಾಪಕ ಸಮಿತಿ ಅಧ್ಯಕ್ಷರಾದ ಅನುಭವ ಈತ ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ಮಲ್ದಾರ ಈ ಆಕ್ಟ್ ನಿಜವಾದ ಏತ್ ಪೂರಕವಾದಿತ್ತು ಲೈಕ್ ಎಂಕ್ಲೆಗ್ ಈ ಆಕ್ಟ್ ಬಾರಿ ಎಂಕ್ಲೆಗ್ ಎಂಕ್ಲೆ ದಾಳ ಒಂದು ಉಪಕಾರ ಆತಿ ಈ ಆಕ್ಟ್ ಹಿಡ್ದು ದಯಮಾಡ ಎಂಗ್ಲ ದೇವಸ್ಥಾನದ ದುಡ್ಡೇ ಇತ್ತು ಅವು ಹೊರ ಪಾಡಿ ಡಬ್ಬೆ ದುಡ್ಡು ಪಾಡಿವಾಗ ಸರ್ಕಾರದ ಆ ಸರ್ಕಾರದ ದುಡ್ಡು ಈತ ಎಂಕ್ಲೆಗ್ ಒಂಜಿ ಗವರ್ಮೆಂಟ್ ಒಂಜಿ ಫಂಡ್ ಹಿಡಿದು ಬೇತೆ ಸರ್ ಎಂಕ್ಲ ಸೋಮೇಶ್ವರದ ದುಡ್ಡು ಈತ ಉಂಡತೆ ಐಟ್ ಒಂಜಿ 20 ಲಕ್ಷ ಕೊರ್ಲೆ ಫಂಡ್ ಎಂಕ್ಲ ಒಂಜಿ ವರ್ಷ ನಲ್ಲ ಎಂಕ್ಲೆ ಬೈಚಿ ಅವು ಎಂಕ್ಲೆ ಏತು ಅಂದ್ರಲ್ಲ ಐಕ್ ಇಂದು ಕೊರ್ಲೆ ಐಕ್ ಅವು ಕೊರ್ಲೆ ಬ್ರಹ್ಮಕಲಶ ಉಪಯೋಗ ಒಂಜಿ ರೂಪಾಯಿದ ಉಪಕಾರ ಬೈಚಿ ದೇವಸ್ಥಾನದ ಕಾಸು ದೇವಸ್ಥಾನಕ್ಕೆ ಉಪಕಾರ ಬೈಚಿ ಬ್ರಹ್ಮಕಲಶಗಳ ವೈದ್ಯನೇ ಪಾಪ ಎಂಕ್ಲ ಜಿಲ್ಲಾಧಿಕಾರಿಗಳು ಬಾರಿ ನನ್ನಿಂದ ಆದಷ್ಟು ರೂಲ್ಸ್ ಹಂಚೋಣ ಅರೆ ದಾನ ಜಿಲ್ಲಾಧಿಕಾರಿ ಹೋದ್ಕೊಂಡ ಅಲ್ಲ ನೀವು ಬಂದು ನಾವು ಮಾಡಿದ ಕೆಲಸವನ್ನ ನೀವು ನೋಡಿ ಸರ್ ನೋಡಿ ಅದನ್ನ ನಿಮ್ಮ ಇದರಲ್ಲಿ ಅದರ 10-20% ನಮಗೆ ಕೊಡಿ ಸಾಕು ಅಂತ ಬಣ್ಣ ಹಾಕಲ ಏತ್ ಆತನ ಬಿಲ್ಡಿಂಗ್ ಏತ್ ಖರ್ಚು ಆತನ ಬಂದ್ ಬೇರತ್ತ ಆತನಲ್ಲಿ ಎಂಕ್ಲೆ ಹೊರಿಡು ದುಡ್ಡು ಅವೇ ಟೆಂಡರ್ ಕೊಡ್ತುಂದ ಇನ್ನೊಂದು 20 ಕೋಟಿದ ಕೆಲಸ ಹಾಕಲು ತೋಜಾರೆ ಎಂಕ್ಲ 10 ಕೋಟಿ ಮುಗಿಪು ಐತ ರೂಲ್ ಪ್ರಕಾರ ಮಲ್ತೊಂದುಕೊಂಡ ಒಂಜಿ ಕ್ಷೇತ್ರಡ್ ನಿಖಲ್ನ ಅವಧಿ ಉಪ್ಪುನು ಮೂಜಿ ವರ್ಷ ಒವ್ವಾಂಡಲ ಒಂಜಿ ಕಾರ್ಯಕ್ರಮ ಮಲ್ಪರೆ ಸಾಧ್ಯ ಉಂಡ ಸಾಧ್ಯ ನಿಜ ಭಕ್ತರನ್ನ ಸಹಾಯ ಅಂದ್ರೆ ಸಾಧ್ಯ ನಿಜ ಅಲ್ಪ ಅತ್ತೆ ಸರ್ಕಾರದ ನಿಯಮಲೇನು ಪತ್ತೊಂದು ಪೋಂಡ ಸರ್ಕಾರದ ನಿಯಮ ಹೊತ್ತು ಸಾಧ್ಯ ನಿಜ ಈ ಎಂಡಮೆಂಟ್ ಎಂಡಮೆಂಟ್ ನಿಯಮ ಹೊತ್ತೊಂದು ಬ್ರಹ್ಮಕಲಶ ಅಂಚಿದ್ರೆ ಇತ್ತ ಮೂಜಿ ವರ್ಷ ಇದಕ್ಕೆ ಬ್ರಹ್ಮಕಲಶದ ಟೈಮ್ ಬರ್ತಂದ ಇದಕ್ಕೆ ಸಾಧ್ಯ ನಿಜ್ಜಿ ಬೇತ ಟೈಮ್ ಬಂಡಿ ಬರ್ಪುಣ ಐತದ ದೈನಂದಿನ ಖರ್ಚು ವೆಚ್ಚ ಪೂರ ನೇರತೆ ಕೊರೊಂದು ಬೋಪೇರಿ ಐಕಿದಾಲ ತೊಂದರೆ ದೈನಂದಿನ ನೆತ್ತ ಖರ್ಚಿಗೆ ಸರ್ಕಾರದ ದುಡ್ಡೇ ದೇವಸ್ಥಾನ ದುಡ್ಡೇ ಕೊರ್ಪೇರಾಗಿ ಈ 16 ವರ್ಷಗಳಿಂದ ನಮ್ಮ ದೇವಸ್ಥಾನದ ಪ್ರಕಾರ ನಮ್ಮ ಕಟ್ಟುಕಟ್ಟಲೆ ಸಂಪ್ರದಾಯ 12 ವರ್ಷಗಳ ಬ್ರಹ್ಮಕಲಶ ಹೊಡೋದು 12 ವರ್ಷ ಕೆಲವು ಇಂಕ್ಲೊಂಚು ಜಾಸ್ತಿ ಆಯ್ತು ಈ ಬ್ರಹ್ಮಕಲಶ ಅನ್ನಗ ಐಕಾಪನ ಖರ್ಚಿ ಪ್ಲಸ್ ಇಡೀ ಕ್ಷೇತ್ರ ನಮ್ಮ ಜೀರ್ಣೋದ್ಧಾರ ಮಾಡ್ಕೊಡು ಅವೇ ಟೈಮ್ ಅವೇ ಆ 12 ವರ್ಷಗಳೇ ನಂಗೆ ಪೂರ ನಮ್ಮ ಕಟ್ಟುಕಟ್ಟಲೆ ಸಂಪ್ರದಾಯನ ನಡುವಳಿಯಿಂದ ಪೂರ ಬದಲಾವಣೆ ಒಂದ್ಪೇರ ಆಪುಣಿ ಅವೇ ಟೈಮ್ ಮಾತ್ರ ಅವು ನಮ್ಮ ಅನಾದಿ ಕಾಲದ ಬೈದಾನ ಸಂಪ್ರದಾಯ ಸೊ ಆ ಇಡೀ ಊರ್ದ ಮಾಗಣಿದ ಜನಕ್ಲು ಸೋಮೇಶ್ವರ ಉರ್ಮ ಮಾಗಣಿ ಅನ್ ಪೇರು ಬಣ್ಣ ಕುಂಬ್ಳೆ ಸೀಮೆ ಮುಟ್ಟ ಇತ್ತಂದು ಮುಲು ಬಲ್ಮಾಡ ಸನ್ಯಾಸಿಗಳು ಆತ್ ಮಲ್ಲ ಸೀಮೆದ ದೇವಸ್ಥಾನ ಕೆಲವು ದೈವ ಕ್ಷೇತ್ರಗಳು ಭೇಟಿ ಇತ್ತೆಲ್ಲ ಉಂಡು ಆ ಕ್ಷೇತ್ರಕ್ಕೂ ಬಣ್ಣ
ಅಡ್ಕ ಭಗವತಿ 7 ದೈವಸ್ಥಾನದ ಭೇಟಿ ಉಂಡು. ಶ್ರೀ ಕ್ಷೇತ್ರ ಕೊಂಡಾನ, ಅಡ್ಕ ಭಗವತಿ, ಚಿರುಂಬ ಭಗವತಿ, ಉದ್ಯಾವರ ಮಾಡ, ಉಳಿಯ ಧರ್ಮರಸು ಕ್ಷೇತ್ರ, ಬೊಕ್ಕ ತಲಪಾಡಿ ಬಬ್ಬುಸ್ಥಾನ, ಕೊಲ್ಯ ಮಲಯಾಳ ಚಾಮುಂಡಿ ಈತ ಕ್ಷೇತ್ರದ ಭೇಟಿ ನೈಟ್ 3-4 ಕ್ಷೇತ್ರದ ಮಕ್ಕಳು ಇತ್ತೆಲ್ಲ ಭೇಟಿ ಕೊರೊಂದಿಲ್ಲ. ಚಿರುಂಬ ಭಗವತಿ, ಅಡ್ಕ ಭಗವತಿ ಪ್ರತಿ ವರ್ಷ ಆಕಲ ಭೇಟಿ ಉಂಡು. ಇಂಚ ಈತ ಪುರ ದೈವದೇವರ ಸಂಬಂಧ ಉಪ್ಪುನ ಅಂತಿನ ಕ್ಷೇತ್ರಗಳು ದಕ್ಷಿಣ ಕನ್ನಡದ ಹೆಚ್ಚಿನ ಕ್ಷೇತ್ರಗಳು ದೈವಲ ದೇವರೆಲ್ಲ ಒಟ್ಟಿಗೆ ಒಂದು ಸಂಬಂಧ ಉಪ್ಪುನ ಕ್ಷೇತ್ರಗಳು. ಇತ್ತೆ ನಮ್ಮ ಸೋಮೇಶ್ವರದ ಬ್ರಹ್ಮಕಲಶನಾಗ ಎಂಡಮೆಂಟ್ ಆಯ್ನ ಶ್ರೀ ಕ್ಷೇತ್ರ ಕೊಂಡಾನ ಅಲ್ತರದ ಅಕ್ಲಡ ಫಂಡ್ ಉಂಡು. ಅಕ್ಲೆ ಬಂದ ದೈವ ಕ್ಷೇತ್ರ ನಮ್ಮ ಅಭಿವೃದ್ಧಿ ಅನ್ನದಾನ ಅಂಚಿನ ದೈನಂದಿನ ದಾಲ ಅಂದಿಜತೆ ಅಕ್ಲ ದುಡ್ಡುಂಡು. ಎಂಕ್ಲೊಂಜಿ ನಿಕ್ಲೆ ಈತದ್ದು ದುಡ್ಡು ಕೊರಪ ನನ್ನ ಅಕ್ಲೆ ಸ್ಯಾಂಕ್ಷನ್ ಬಂತನಲ್ಲ ನಿಯಮಾವಳಿ ಪ್ರಕಾರ ಎಂಕ್ಲೆ ದುಡ್ಡು ಬರ್ಕೊರ ಅಬ್ಜಿ ಬಂದ ಕೇಂದ್ರ ಅಟ್ಲ ಬಿ ಗ್ರೇಡ್ ಎ ಗ್ರೇಡ್ ಕೊಡ್ಲಿಕ್ಕಿಲ್ಲ ಅಂಚಿತ್ರಂಜಿ ರೂಲ್ ಅವು ನೆತ್ತ 12 ಬರ್ಪಿನ ದೇವಸ್ಥಾನ ಆಂಡಲ್ಲ ಸೋಮೇಶ್ವರದ 12 ಬರ್ಪಣ ದೇವಸ್ಥಾನ ಸೋಮೇಶ್ವರ ಕೊಂಡನ ಕ್ಷೇತ್ರಗಳ ಭಾವನಾತ್ಮಕ ಒಂಜಿ ಪಣ ಅನಾದಿಗಳ ಪರಂಪರೆ ಸೋಮನಾಥನೇ ಕಡ್ಪುಡ್ತಾನ ಬಂಟೆ ಬಂಟೆ ಬಂಡೆ ಭಾರಿ ಕಾರ್ಣಿಕದ ಬಂಟೆ ಸೋಮನಾಥನ ಬಂಟೆ ಅಲ್ಪ ಶಿವಲಿಂಗಲ ಉಂಡು. ಸೊ ಅಲ್ಪಡ್ದು ಒಂಜಿ ಆಕ್ಲು ಹೂವ ಸೇರಿದೆ ಎಂಕ್ಲ ದೇವಸ್ಥಾನ ದುಡ್ಡು ಉಂಡು ಎಂಕ್ಲ ನೆಡ್ದು ನಿಕ್ಲ ಒಂಜಿ 25 ಲಕ್ಷ ಕೊರ್ಪ ಸ್ಯಾಂಕ್ಷನ್ ಮಾಡ್ಬೋನ ಬೆಲೆ ಈರ್ನ ಬಂಡೇರು ಯಾನ್ ಒಂಜಿ ಏತ್ ಬಂಗ ಬೈದೆ ಬಂಡ ಲಾಸ್ಟ್ ಆಕ್ಲ ಅಂದು ಬತ್ತನು ಬಿ ಗ್ರೇಡ್ ಇಂದ ಎ ಗ್ರೇಡ್ ಇಲ್ಲಿ ಕೊಡ್ಲಿಕ್ಕೆ ಆಕ್ಲಿ ಖಾಲಿ ರೂಲ್ ನಂಕ ಒಂಜಿ ಅಂದು ಆಂಡ ಆಕ್ಲು ಬೇತೆ ಭಕ್ತರು ಪೂರ ಸೇರಿದು ಕೊರಿಯರ್ ಪ್ರಶ್ನೆ ಬೇತೆ ಅಂಡ ಒಂಜಿ ದುಡ್ಡು ಉಪ್ಪುನಾಗ ಅವಳ ಸಂಬಂಧಪಟ್ಟ ಕ್ಷೇತ್ರದ ಕೂರ್ಪುಣಕ್ಕೆ ನಮ್ಮ ಈ ಆಕ್ಟ್ ಒಂದು ಅಡಚಣೆ ಕೂಡುಕಟ್ಟಿಗೆ ಒಂಜಿ ತೊಡಂಕಾದ ವಿಚಾರ ಒಂಜಿ ಕೆಲವು ಫೋನ್ ದಿತ್ತದು ಅಕೆಲ್ಲ ಅಭಿಪ್ರಾಯ ಕೇಳಿದ್ದು ಪಕ್ಕ ಪಾತ್ರಕ್ಕೆ ತುಂಬ್ಕೊಣೆ. ವಿಜಯ್ ಶೆಟ್ಟಿ ಕುಡುಂಬೂರು ಗೊತ್ತು. ವಿಜಯ್ ಶೆಟ್ಟಿ ನಮಸ್ಕಾರ. ವೇದಿಕೆ ಇಡ್ತೀನ ಮೂವರಿಗಳ ನಮಸ್ಕಾರ. ಇನ್ನ ಪುದರೆಂಚಣ್ಣ ವಿಜಯ್ ಶೆಟ್ಟಿ ಕುಡುಂಬೂರು ಗೊತ್ತಿನಾರು ಜಯರಾಮ್ ಶೆಟ್ರ ನಮಗೆ ಮೂವರಿಗಳ ನಮಸ್ಕಾರ. ವೇದಿಕೆ ಇಡ್ತೀನಿ ಅಂಚನೆ ನವನಿಕ ಕಾರ್ಯಕ್ರಮ ನಡಪದು ತರೊಂದಿಲ್ಲ ಅಂಚನೆ ಕೊಂಚ ಐತಾಳ್ರನ್ ತೋರ್ನ ಬಾರಿ ಖುಷಿ ಆಂಡ್ ಎಂಕ್ಲೆಲ ಆ ಐತಾಳ್ರಿಗೆಲ್ಲ ಬಾರಿ ಒಂಜಿ ಅವಿನಾಭಾವ ಸಂಬಂಧ ಉಂಡು. ಆ ದುಮ್ಮುದ ಪರಂಪರೆ ಎಂಕುಲ್ ಕೇಂದಿನ ಭೂತಾರಾಧನದ ಕಟ್ಲೆಡೆ ಭೂತ ಐತಾಳ್ರ ಪಂಡ ಬಾರಿ ಒಂಜಿ ಪುದರ್ ಬೋಯಿನ ವಂಶ ಅಂಚನೆ ಎಂಕ್ಲೆಗಿಲ ಅಕ್ಲೆಗಿಲ ಎಂಚ ಸಂಬಂಧ ಉಂಡು ಪಂಡ ಇತ್ತ ಕುಡುಂಬೂರ ಗುತ್ತುದಕ್ಲೆಲ್ಲ ಒಂಜಿ ಅಮೆಕರ ಸೂತಕವನ್ನಾಗ ನೆಕ್ಸ್ಟ್ ಕಿರುವಲು ಕೈಕೊಡ್ತೀನಿ ಒಂಜಿ ಅಧಿಕಾರ ಪಿಜಿಟಂಗೆ ಕೊಡ್ತೆ ಐತಾಳ್ರನ ಒಂಜಿ ವಂಶಗೆ ಅಂಚೆ ಎಂಗ್ ಎಲ್ಲಿಯ ಪ್ರಶ್ನೆ ಇತ್ತಂಡು ಈ ಭೂತಾರಾಧನದ ಕಟ್ಲೆಡೆ ಬ್ರಹ್ಮ ಕಲಶ ಕಲಶಾಭಿಷೇಕ ಅಂಚನೆ ಕುಂಭಾಭಿಷೇಕ ಈ ಮೂಚೆತ್ತ ಒಂಜಿ ಡಿಫರೆನ್ಸ್ ಈ ಭೂತಾರಾಧನದ ಕಟ್ಲೆಡ್ದಾದ ಅನ್ನೋ ನೀವು ಕನಿಪಂದು ಕೊಡ್ಬೇಕು ತಂತ್ರಿ ಅವು ಒಂಜಿ ಸಂಕೀರ್ಣವಾಂಚಿನ ಪ್ರಶ್ನೆ ದಾನೆ ಪಂಡ ಭೂತಾಡು ಬ್ರಹ್ಮ ಕಲಶ ಇಜ್ಜಿ ಐಟ್ ಕುಂಭಾಭಿಷೇಕಲ ವಿಷಯ ಬರ್ಪುಜಿ ಅವಳು ಪ್ರತಿಷ್ಠಲ ಚರಪ್ರತಿಷ್ಠೆ ಅವು ದಾರುಮಯ್ಯ ಇಂಚಿನ ಒಂಜಿ ಮಂಚಡು ಒಂಜಿ ಸಂಕಲ್ಪ ಮಂತದ ದೀಪುನಂಚಿನ ಒಂಜಿ ಪ್ರಕ್ರಿಯೆ ಆಪುಂಡು ಐಕ್ ನಮ್ಮ ಎನ್ನ ಅಜ್ಜರು ಯಾನ್ ಎಲ್ಲಿಪ್ಪನಾಗ ಎನ್ನ ದೊಡ್ಡಪ್ಪ ಪನವಂತೇರು ಎಂಕ್ಲ ಇಲ್ಲಾಡು ಕಲಶ ಪೂಜೆ ಮಂತದು ದುಮ್ಮುನಾನಿ ಪೋದು ಐಕೊಂಜಿ ಶುದ್ಧ ಮಂತದು ಇಲ್ಲಾಡು ಕಲಶ ಕೋಣದು ಐಕೊಂಜಿ ಮೈತದ ಬರ್ಪುಣಿ ದಾಯ ಪಂಡ ಶುದ್ಧ ಮಂತದ ಬರ್ಪುಣಿ ಆತ ಇಲ್ಲದ ಭೂತಲೇಖಲ ಅಂಚನೆ ಮನ್ಪುಡು ಆತ್ ಮನ್ಪುಡತ್ತಂತೆ ಐಟ್ ಆಗಮಶಾಸ್ತ್ರದ ಅಗತ್ಯ ಲೆಕ್ಕಡು ಜಾಸ್ತಿ ಇಜ್ಜಿ ಭೂತಾಲಯಡು ಅವು ಮಲ್ಲ ಬ್ರಹ್ಮಕಲಶ ಬೊಕ್ಕ 16 ವರ್ಷಗಳ ಬ್ರಹ್ಮಕಲಶ ಆವಡು ಅಂಚದಾಲ ಭೂತಾಲಯ ಅಗತ್ಯ ಇಜ್ಜಿ ಬೊಕ್ಕ ನಾಗ ಪ್ರತಿಷ್ಠೆ ಎಲ್ಲ ಅಂಚನೆ ಐಟ್ ದೃಢಕಲಶ ಅಂದಿಜ್ಜಿ ಪೂರ ದೃಢಕಲಶ ಮನ್ಪುವೇರು ನಾಗ ಪ್ರತಿಷ್ಠೆಗೆಲ್ಲ ಅಂಚನೆ ಏನಡ ಮಸ್ತ್ ಜನ ಒಂಜಿ ಭೂತನ ಪ್ರತಿಷ್ಠೆ ಯಾನು ಈ ಬಾಕಿದ 5 ದಿನ 6 ದಿನ ಮನ್ಪುಣ ಭೂತ ಸ್ಥಾನ ಪೂರ ಯಾನು ಒಂಜೇ ದಿನ ಮನ್ಪುಣ ತಂತ್ರಿ ಯಾನ್ ಬಂದ ಯಾನ್ ಬರ್ಪುಜಿ ಏನ್ ಬಂಡಲ್ಲ ತಂತ್ರಿದಾರ ಬರೋಡೆ ಆಪುಂಡು ಬಂದಾಗ ಯಾನ್ ದುಮ್ನಾನಿ ಪೋತು ಅಥವಾ ಆನೆ ದಾನಿ ಬರ್ತದ ಐಕೊಂಜಿ ಪ್ರತಿಷ್ಠೆ ಮಂತದ ಆ ಕಲಶ ಮೈತದ ಬರ್ಪೆ ಅವತ್ತಂದೆ ಬಕ್ಕಲಕ್ಕೆ ಏನು ತಂತಿದ್ದಾರೆ ಐಕ್ ದೃಢಕಲಶ ಆವಡ ಹಾಕೇನು ಬೇರು ಅವುಲ ಬೊಡ್ಚಿ ಬಂಡೆ ಎನ್ನ ಎಂಕ್ಲ ಸಂಪ್ರದಾಯ ಎನ್ನ ಅಜ್ಜರಿನ ಕಾಲೊಡ್ದು ಎನ್ನ ಅಮ್ಮೆರನ ಕಾಲೊಡು ಮಾತ್ರ ಒಂಚೂರಾರು 3 ದಿನದ ಪೂರ ಬ್ರಹ್ಮಕಲಶ ಮಂತೊಂದಿತ್ತೇರು ಅಂಡ ಎನ್ನ ದೊಡ್ಡಪ್ಪ ಪಂತನ ಈತಲ ಹೆಂಗೆ ನೆನಪುಂಡು ಇಂಚ ಇಂಚ ಅಂಚ ಆರ್ ಬಂಡನ ಪ್ರಶ್ನೆ ಅವು ಇತ್ತಲ ಪೂರ ಹಿಡ್ಲ ನಡಕೇರ್ನ ವಿಷಯ ನೀವು ರಾಜೇಶ್ ಬಿಸಿ ರೋಡ್ ನಮಸ್ಕಾರ. ನಮಸ್ಕಾರ. ಹಲೋ ನಮಸ್ಕಾರ. ಹಲೋ ಎನ್ನ ನೀವು ತಂತಿರ್ತಾರೆ ಕೊಂಚ ಪ್ರಶ್ನೆ. ಹಲೋ ಕೇಳಿ ಕೇಳಿ ಒಂದು ನೀಲೇಶ್ವರ ತಂತಿರದಕ್ಲೆಗ್ ಇಂಕಲ ತುಳುನಾಡು ಬಂಗ ಸೀಮೆಗ್ ಅಸಲು ಎಂಚ ನೇಮಕ ಇರು ಬೊಕ್ಕ ಅಸಲು ಏನು ನೇಮಕ ಮಾಡ್ತೀನಿ ಒಂಚ ತುರುತ ಕ್ವಶನ್ ಅನ್ನ ಅದರದ್ದು ಬೊಕ್ಕ ಕೇಂದದೆ
ಅದೊಂದು ಪಕ್ಕ ಕಾಂಪ್ರಮೈಸ್ಡ್ ಅಜ್ವರ ದೈವಂಗಳು ಉಳ್ಳಾಕಲ್ ಪಣದುಲ್ಲೇರು ಕಡೆ ಶಿವಾಲಯ ದೇವಸ್ಥಾನ ಅಂಚೆ ನೆಟ್ಲ ದೇವಸ್ಥಾನ ನೆಕ್ಕ ಮೂಜೆಗೂ ಸಂಬಂಧಪಟ್ಟಂಗೆ ಅಜ್ವರ ದೈವಂಗಳು ನೆತ್ತ ರೆಡ್ ಭೇಟಿ ಉಂಟು ಕಡೆ ಶಿವಾಲಯ ಆಗ್ಲ ನೆಟ್ಲಾಗ್ಲ ಚಂದ್ರಮಂಡಲ ಉತ್ಸವದಾನಿ ಅವು ಉಳ್ಳಾಕಲ್ ಮಲ್ತಿನ ಅವು ಇತ್ತ ನೆಟ್ಲಗಳ ಹೊಂದಿಜ್ಜಿ ಕಡೆ ಶಿವಾಲಯಗಳ ಹೊಂದಿಜ್ಜಿ ಸಂಸಿದರಿಗಳ ಗೊತ್ತುಂಟು ಅದಕ್ಕೆ ದಾಯಿ ವ್ಯತ್ಯಾಸ ಆಗ್ತಂದು ಅಂಚ ಅಲ್ಪ ಉಳ್ಳಾಕ್ಲಿಕ್ಕೆ ದಾಯ ಸ್ಥಾನಮಾನ ಕೊಟ್ಟು ಜೇರು ಪನ್ಪಲೇಕ್ ತುಂಬ ತಂತ್ರದಾರ ಗೊತ್ತಿತ್ತು ಸ್ಥಾನಮಾನ ಕೊಡ್ಪಾದೇರು ಈ ತಂತ್ರದಾರ ಈಗ ದಾಯ ಗಮನ ಕೊಟ್ಟು ಜೇರು ಈ ಪ್ರಶ್ನೆ ಒಂದು ಉತ್ತರ ಕೊಡಿತ್ತ ಒಂಜಿ ಸಂಕೀರ್ಣವಾದ ಪ್ರಶ್ನೆ ಪನೊಳ್ಳಿ ಇತ್ತಿನ ಮಾತ್ರ ಪನೊಳ್ಳಿ ಅಕುಲ್ ಕೇರಿನ ಪ್ರಶ್ನೆಲೆಗೆ ಉತ್ತರ ಕೊರಡುಂದಿದಲ್ಲ ಇಜ್ಜಿ ಒಂಜಿ ಸಂಕೀರ್ಣವಾದ ಪ್ರಶ್ನೆ ಐಕ್ ವಿಸ್ತಾರವಾದ ಚರ್ಚೆ ಬೋಡಾಪುಂಡು ಸಂಕ್ಷಿಪ್ತವಾದ ಉತ್ತರ ಕೊರ್ರೆ ಆಪುಜಿ ಸರಿ ತಾರ್ನಾ ಶೆಟ್ಟಿ ಬೋಳಾರ ನಮಸ್ಕಾರ. ನಮಸ್ಕಾರ. ಶ್ರೀರಂಗೈಟಲ್ಲೂ ನಮ್ಮ ಸೋಮೇಶ್ವರದ ಮ್ಯಾನೇಜಿಂಗ್ ರವೀಂದ್ರ ಪ್ರೈವಿಲ್ಲೇರು ಬೋಳಾರ ಮಾರಿಯಮ್ಮ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರಾದಿತ್ಯನಾರು ಸೊಲ್ಮೇಲೆ ತಾರನಾಥ ಶೆಟ್ರಿಗೆ ನಮಸ್ಕಾರ. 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 ಸಾರ್ನಾಥ್ರೆ ನಮಸ್ಕಾರ. ಯಾಕಂದ್ರೆ ಬರ್ತೇನೆ ಅಂತ ರವೀಂದ್ರ ಶೆಟ್ ಪಡ್ಲಾಕನೆ ಒಂಜಿ ದೇವಸ್ಥಾನಕ್ಕೂ ಒರಿ ಡೊನೇಷನ್ ಒರಿ 10 ಲಕ್ಷ ಒಂಜಿ ಕೊರ್ಪೆ ಬಂಡೆ ಹೂ ವಿಷಯ ಒಂಜಿ ಕಟ್ಟೆ ಕೊರ್ಪೆ ಬಂಡೆ ಅಂಡ ನಮ್ಮ ಸರ್ಕಾರದ ಕಾನೂನು ಪತ್ರ ಕೂಡ ಎಂಟು 3 ವರ್ಷ ಇಟ್ಟಿನ ಕಟ್ಟೆ ದಯ ಬಂದಾಗ ಆ ಕಟ್ಟೆದ ಎಸ್ಟಿಮೇಟ್ ಮಾಡ್ತದೆ ಅವು PWD ಸ್ಯಾಂಕ್ಷನ್ ಅದಾವ ಇದು ಪಕ್ಕ ಮುನ್ಸಿಪಾಲ್ಟಿ ಬೋದು ಪಕ್ಕ ಬ್ಯಾಂಗ್ಳೂರ್ ಬೋದು ಬರಡ ಒಂಜಿ ಉದಾಹರಣೆ ಕೊರ್ಪೆ ಎಂಕ್ಲ ದೇವಸ್ಥಾನ ನಮ್ಮ ಮಿತ್ರ ನವನಿ ಶೆಟ್ರ ಎಂಕೆಲ್ಲ ಜೀರ್ಣೋದ್ಧಾರ ಸಮಿತಿದ ಗುರುಕಾರಾದಿದ್ದೇವೆ ಎಂಕುಲಂಜಿ ದೇವಸ್ಥಾನ ಪಕ್ಕ ದೇವಸ್ಥಾನ ಇತ್ತಿನ ಬಂಗಾರನು ಕರಪದೊಂಜಿ ವಿತ್ ಮುಗಿಲಿ ಮನ್ಪರೆ ಎಂಕುಲಂಜಿ ಒಂದು ಮಾತು ಬ್ರಹ್ಮಕಲವು ಎಂಕು ತೋಗಿಲ್ಲ ಎಂಕುಲವು ಬ್ರಹ್ಮಕಲ ಸಾಯಿ ನೆಟ್ಟಲ್ಲಿ ಎಂಕ್ಲೆ ಮುಗಿಲಿ ಮನ್ಪರೆ ಎಂಕಲ್ ಎಗ್ಗು ಬೈತಿದ ಯಾಕಂದ್ರೆ ಆಸು ಭಕ್ತಿಯರ್ನ ಬಂಗಾರ ಭಕ್ತಿಯರ್ನ ಅವು ನೀವು ನನ್ನ ಕಷ್ಟಕ್ಕೆ ಡೀಪ್ನೆಲ್ಲ ಒಂಜಿ ಮೇಟ್ ಎಂಕ್ಲೆ ಬಂಗ ಆಂಡ ಐನಂಜಿ ಇಲ್ಲಿ ತುಂಡು ರವೀಂದ್ರನಾಥರಿಗೆ ಗೊತ್ತು ತುಂಡು ಬಂಗಾರ ಐನ್ ಪೂರ್ ಒಟ್ಟಿಗೆ ಬಂದದ್ದು ನಮ್ಮ ಮುಂತ ಜಿಲ್ಲೆದ ರಾಜಕೀಯ ಶಕ್ತಿ ಕಮಿಷನರ್ ಒಟ್ಟಿಗೆನೆ ಬೋದು ತೂಕುದು ಮಾತದ್ದು ಕೊಡ್ತದೆ ಅಕ್ಕಲಿ ಆಯ್ತಾ ಯಾವ್ದು ಎಂಕ್ಲೆದಾಲಿ ಜಾಂಡಲ್ಲ ಎಂಕ್ಲೆಗೆ ಹೋಗಿ ಮನ್ಪರೆ ಇಟ್ನಾಟಲ್ಲ ಪ್ರತ್ಯೇ ಎಕಡೆ ಬಲ್ನಕನೆ ಇಂಕಲೆ ಒಂಜಿ ಕಮಿಟಿ ಯಾರು ಜೀರ್ಣೋದ್ಧಾರ ಕಮಿಟಿ ಯಾರು ಎಂಕ್ಲೆ ಒಂಜಿ ವರ್ಷ ಪೋತುಡು ಅವು ಎಂಕ್ಲೆ ಒಂಜಿ ಜೀರ್ಣೋದ್ಧಾರ ಮನ್ಪಡಾಡ ಒಂಜಿ ವರ್ಷ ಕಮಿಟಿ ಗವರ್ಮೆಂಟ್ ಕೊಡವು ಕುಡ್ಲಾರ್ದು ಬೋದು ನಮ್ಮ ದೇಶಿ ನಲ್ಪತ್ತು ಬೋದು ಪೊಲೀಸ್ ಎನ್ಕ್ವೈರಿ ಅದು ಕೂಡ ಅಕ್ಕಲು ಬರ್ಕೊಂಡು 2 ವರ್ಷ ಮಾತ್ರ ಒಂಜಿ ವರ್ಷ ಕೊಂಚ ಬೆಲೆ ಏನಕ್ಕ ಮಾತ್ರ ಎಂಕು ದೋಜಲು ಇಂಚಪ್ಪನಾಗ ಎ ಗ್ರೇಡ್ ಬಿ ಗ್ರೇಡ್ ಸಿ ಗ್ರೇಡ್ ಇದ್ದು ಉದಾಹರಣೆಗೆ ಎಂಕಲ ದೇವಸ್ಥಾನ ಎ ಗ್ರೇಡ್ ಹೆಚ್ಚಲ್ಪತಿ ಸಂಬಳ ಕೊರ ಕಾಸಿತ್ತು ಐಕ್ ವಾಲೆಕ್ಕೋಡ್ ಎ ಗ್ರೇಡ್ ನಮ್ಮ ಸುಬ್ರಹ್ಮಣ್ಯಲ ಎ ಗ್ರೇಡ್ ಕೊಲ್ಲೂರ್ಲ ಎ ಗ್ರೇಡ್ ಎಂಕಲಲ್ಲ ಎ ಗ್ರೇಡ್ ಸೋಮನಾಥ ಎ ಗ್ರೇಡ್ ಆ ವಾಲೆಕ್ಕೋಡ್ ಮಂತ್ರ ಗೊತ್ತಾಗ್ತದೆ ಎ ಗ್ರೇಡ್ ಬಿ ಗ್ರೇಡ್ ಮಂತ್ರ ವಾ ಕಾನೂನು ಮಂತ್ರದಲ್ಲಿ ಇನ್ನ ಅವಧಿ ಮುಗಿದ ಸಮಯ ಅಂಡ್ ಎನ್ನ ಅವಧಿ ಮುಗಿದ ಎನ್ಮ ತಿಂಗಳ ಕಮಿಟಿ ಇತ್ತೆಲ್ಲ ಬೈಟ್ ಇತ್ತ ಎನ್ಮ ತಿಂಗಳು ಮುಟ್ಟ ಕಮಿಟಿ ಇಜ್ಜಂದೇ ಉಂಟು ದೇವಸ್ಥಾನ ಉಂಟು ಅಂಚೆ ಅದಪ್ಪನಾಗ ಇತ್ತ ಕಮಿಟಿ ಎಲ್ಲ ಮನ್ಪೇರು ಅಂಡ್ ಒಂಜಿ ಕಮಿಟಿ ಮನ್ಪೇರು ಕಮಿಟಿ ಮನ್ಪನಾಗಲ್ಲ ಇಂಜಿ ಹೇರ ಪಾಪರೆ ಯಾವ್ದು ಪಡ ದೇವಸ್ಥಾನ ಕಾಸು ಕೊಡುದಿಲ್ಲ ಒಂಜಿ ದೇವಸ್ಥಾನದ ಭಕ್ತಿ ದೇವಸ್ಥಾನದ ಬೇಲೆ ಮಂಪುನ ಅಂಚಿನಕ್ಲೆ ತೂದು ಮಂಪುನ ಬುಡ್ದು ದೇವಸ್ಥಾನದ ಮೊನೆ ತೂವನ್ನಕ್ಲೆಲ್ಲ ಮಂಪೇರು ಇತ್ತ ಕಾಲುಡುದು ಫಲಾಪೇಕ್ಷೆ ಭಕ್ತನ ಗೋಪನ ಕೊಡ್ತೀಯಲ್ಲ ಏರ ದೇವಸ್ಥಾನಕ್ಕೆ ದಿನಲ್ಲ ಪತ್ರ ಕೈ ಮುಗಿದು ಗೋಪ ಎಲ್ಲ ಭಕ್ತಿ ದೇವಸ್ಥಾನಕ್ಕೂ ಕಮಿಟಿ ಮಂತಿ ಕೂಡಲೇ ಆಯಾ ಕಮಿಟಿ ದಾಯನೆ ಕಾಸ್ತ ಯಾವ್ದು ಮಂಪುನ ಪ್ರಶ್ನೆ ಇತ್ತು ದೇವಸ್ಥಾನದ ಏಕಮಲ್ಲ ಬೇಲೆ ಯಾವ್ದಲ್ಲ ದೇವರಿಗೆ ಕಾಸು ಕೊಡ್ತಿರ್ ಬಂದ್ಬಿಡಕ್ಕೆ ಎಂಕ್ಲ ದೇವಸ್ಥಾನ ಇವತ್ತು ದುವೆ ಕೊರೋನಾ ದಪ್ಪಗ ದುವೆ ಶ್ರೀರಂಗೈಟಲ್ಲ ಆರು ಎಂಕ್ಲಿಗೆ ಅಷ್ಟಮಂಗಲ ಪ್ರಶ್ನೆ ನೆಟ್ಟು ಒಂಜಿ ಬಾರಿ ಪೊರ್ಲುಡು ಬ್ರಹ್ಮ ಕಲಶ ಕೊರೋನಾ ಕೊಡ್ತಗ ಆತನು ಪೊರ್ಲಾದ್ಮಿ ಆನೈನು ಬುಗಾರ್ನತ್ತು ಆಂಡ ಎಂಕ್ಲಿಗೆ ಬತ್ತೇರಿ ಕೊಡ್ತೇರಿ ಐಕೆ ಕಮಿಟಿ ದಕ್ಕಲು ಮಲ್ಲ ಜನತ್ತು ಆಟಲ ಇಟ್ಟೇದ ರಾಜ್ಯಕ್ಕೆ ಒಡ್ಲ ಕಮಿಟಿಗೆ ವಾ ಜಾತಿ ಹೂ ರಾಜ್ಯಕ್ಕೆ ಬಲ್ಲಿ ನೆಟ್ ದಾದ ಬಂದರು ಸಲ್ಮೇಲ್ ಕಮಿಟಿಡ್ ಖಂಡಿತ ತಾರ್ನಾ ಶೆಟ್ರೆ ಈ ಮನೆಗೆ ಎನ್ನ ನೂದಕ್ಕೆ ನೂದು ಎನ್ನಲ್ಲ ಅಂದುಂಡು ದಯಬಣ್ಣಂದ ದೇವಸ್ಥಾನದ ವಿಷಯ ರಾಜಕ್ಕೆ ಬರಲಿ ಮುರಾಣಿದ ಒಂಜಿ ನೆಟ್ಟಿಲ್ಲದುತ್ತೆ ನಮ್ಮ ಅಶ್ವಥ ಕಟ್ಟಿದ ಇಂಚಿ ದೇವಸ್ಥಾನದ ಇಟ್ಟು ರಾಜಕ್ಕೆ ಹೆಚ್ಚಿ ಮಾತಿಲ್ಲ ಪಂಡ ಇಟ್ಟು ಕಮಿಟಿ ಸದಸ್ಯರ ನಕಲು ಎಂಚಿ ನಕಲು ಅದು ಕಮಿಟಿ ಸದಸ್ಯ ಎಂಡೋಮೆಂಟ್ ಆಕ್ಟ್ 25 ಪ್ರಕಾರ ಕಮಿಟಿ ಸದಸ್ಯನಗಳು ವಿತ್ ಇನ್ ದ ವಿಸಿನಿಟಿ ಆಫ್ ದ ಟೆಂಪಲ್ ಪಂಡ ದೇವಸ್ಥಾನದ ನೆತ್ತ ಪರಿಸರದ ಕ್ಲೇವ್ ಆವಡು ಒಂಜಿ ರಡ್ನೆ ಗುಡ್ ಕಾಂಡಕ್ಟ್ ಬೊಕ್ಕ ಈ ಆಯ್ಗೆ ರೆಸ್ಪೆಕ್ಟ್ ಪೋಡು ಅಲ್ಪ ಆ ಏರಿಯಾಡ್ ಆಯ್ಗೆ ಒಂಜಿ ಎಡ್ಡೆ ಗೌರವ ಪೋಡು ಪ್ಲಸ್ ಆಯ್ರಿ ಡೊನೇಷನ್ ಕೊಡ್ದು ಪೋಡು ಒಂದು ಕೊಡ್ದು ಪೋಡು ಡೊನೇಷನ್ ಮಲ್ಲೆಜ್ಜಿ ಒಂಜಿ ಭಕ್ತೆ ಎಡ್ಡೆ ದೇವರ್ನ ಒಂಜಿ ಡಿವೋಟ್ ಭಕ್ತಿ ಆದ್ ಪೋಡು ಅಂಚಿತ್ತನಾಗ್ಲೇನ ಅಲ್ಪ ವ್ಯವಸ್ಥಾನ ಸಮಿತಿ ಮಲ್ಪಡು ದೇವಸ್ಥಾನ ಉಪ್ಪುನ ದೇವರು ಒಂದಲ್ಲ ಗೊತ್ತು ಪಡು ಇತ್ತೆ ಈರು ಒಂಜಿ ದೇವಸ್ಥಾನಕ್ಕೆ ಒಂಜಿ ವ್ಯವಸ್ಥಾಪನಾ ಸಮಿತಿಯಿಂದ ಫಂಡಿ ಕೂಡಲೇ ಒಂಜಿ 200 ಅಪ್ಲಿಕೇಶನ್ ಬರ್ಕೊಂಡು ಏರನ್ನೇ ಗೊತ್ತು ಪೂಜಿ ಏರು ಹೊಲ್ತಕ್ಲಿ ಪುರ ಇನ್ಫ್ಲೂಯೆನ್ಸ್ಡ್ ಮಲ್ತದ್ದು ಬರ್ಪೇರು ಯಾನ್ ಎಂಬ ಎಂಕಿ ಯಾನ್ ಯಾಪಲ್ಲ ಸೋಮನಾಥ ದೇವಸ್ಥಾನವನ್ನ ಯಾನ್ ಇನ್ಫ್ಲೂಯೆನ್ಸ್ ಮಲ್ತದ್ದು ಬರ್ಪೂಜಿ ಬಂದ ಬಣ್ಣ ಸೋಮನಾಥ ಎನ್ನ ಆರಾಧ್ಯ ದೇವರು ಸೋಮನಾಥ ಪಡೋದನ್ನ ಲೆಪ್ಪೇರು ಈ ಅರ್ಥ ಯಾರು ಲೇದೇರು ಅವು ಪರ್ವ ಕಾಲಡೆ ಲೇದೇರು ಹೌದು ಅದನ್ನ ಯಾರು ಹೆಂಗ್ ಕೊಡ್ತಾನೆ ಯೋಗ ಭಾಗ್ಯ
ಯಾನೊಂದು ಇಂಬೇರು ತಾರ್ನಾಥ್ ಶೆಟ್ರ್ ಪನ್ಪಣೆಗೆ ನೂತೆಗೆ ನೂತೆ ಯಾನೊಂದು ಪನ್ಪೆ ದಯ ಪಣ್ಣಂದ ನಂಕ್ ನಾ ವ್ಯವಸ್ಥಾಪನ ಸಮಿತಿ ಮಲ್ಪನಾಗ ಅಲ್ಪದ ಜನಕ್ಲಡಕ್ಕೆ ನೋಡು ಏರೇನು ಮಲ್ಪೋಡು ಏರೇನು ಮಲ್ಪೋಡು ಏರ ಪಿದೇಕುಲು ಒಂದು ಡಿಸೈಡ್ ಮಲ್ಪಣತ್ತು ಯಾ ಆಯನ ಪಡ್ನು ಮೇನ ಪಡ್ನು ಆಯ ಬರ್ತದ ಅಲ್ಪ ಆಡಳಿತ ಮಲ್ಪಣತ್ತು ನಮ್ಮ ದೇವಸ್ಥಾನ ದೇವಿಯರ್ನ ಚಾಕ್ರಿ ಮಲ್ಪೇರಿ ಕಟ್ಟುಕಟ್ಟಲೆ ಸಂಪ್ರದಾಯ ನೆತ್ತ ಬಗ್ಗೆ ನಮ್ಮ ಜಂದು ಹಿರಿಯ ಕಲಕ್ಕೆ ಏನೊಂದು ಪತ್ತೊಂದು ಅಂದೇನು ಮಂತೊಂದು ಪೋಡು ಅತ್ತಂದು ವ್ಯವಸ್ಥೆ ತಗೊಂಡು ಪೋಡತ್ತಂದೆ ಆ ಸರಿ ಹತ್ತೊಂದು ಸರಿ ಹತ್ತೊಂದು ಅಂಚಂತೊಂದು ಕ್ವಶನ್ ಪಾಡೊಂದು ಓಪನ್ ಅಂಚಿದ್ದ ಕೆಲವರು ಅವು ಸರಿ ಹತ್ತೊಂದು ಸರಿ ಹತ್ತು ಅಕ್ಲೆಗ್ ತಂತ್ರಿದಾರೆಡ ಅವನು ಮತ್ತೆ ತಂತ್ರಿದಾರೆಡ ಕೇಳೋದು ಮುಖ ತನ್ನು ಅಂತ ಅನ್ಪಡ ಅವು ಬಿಡ್ದು ಇಂದುಕೊಲ್ಲೊಂದು ಅರ್ಜಿ ಪಡ್ನಿ DC ಇಂದು ಪಡ್ನು ಪಡ್ನಿ ನಾನು ಸುಮಾರು ಅನುಭವ ಅಂತೊಂದಿಲ್ಲ ಇನ್ನೇನು ಪೂರಕ್ಕೆ ಏನಾಗ ತಾರಣ ಶೆಟ್ರ್ ಮಾಡ್ಬಿಡ ಕರೆಕ್ಟ್ ನೆಕ್ ರಾಜಕೀಯ ಬರ್ರವಲ್ಲಿ ಬೊಕ್ಕ ವ್ಯವಸ್ಥಾಪನಾ ಸಮಿತಿ ಮಲ್ಪನಾಗ ಅಲ್ಪದ ಲೋಕಲ್ ಆ ದೇವಸ್ಥಾನ ಸಂಬಂಧಪಟ್ಲೇರು ಪಟ್ನಕ್ಲೇರು ದೇವಸ್ಥಾನದ ಭಕ್ತರ್ನಕ್ಲೇರು ನಾಕ್ಲೇನು ಮಲ್ಪೋಡು ಮಲ್ತದ ಒಂದು ಮಲ್ತದ ನನಗೆ ಕೊಂಚ ಬೋಲ್ಲ ಎನ್ನ ಲೆಕ್ಕೋಡು ಯಾನ ಆಯ್ಕೆ ಬಂದ ನಮ್ಮ ಈ ದಕ್ಷಿಣ ಕನ್ನಡ ಜಿಲ್ಲೆದ ಎನ್ನ ಒಂದು ಆಕ್ಟಿನೇ ಚೇಂಜ್ ಮಲ್ಪೋಡು ಬಣ್ಣ ರಾಜ್ಯ ಒಂಜೆ ಆಕ್ಟ್ ಇತ್ತು ಕೇರಳ ಲೆಕ್ಕ ಮೂಜೆ ಆಕ್ಟ್ ಮಲ್ಪಾಡು ಬೋಡುಂದ ಅವಳ A ಗ್ರೇಡ್ಗೆ ಮಾತ್ರ B ಗ್ರೇಡ್ C ಗ್ರೇಡ್ಗೆ ದೇವಸ್ಥಾನ ಕೂಡ ಅಂದು ಬೋಡುಂದೇ ಇಚ್ಚಿ ಐಕೆ ಇಂಚ ತಂತ್ರಿದಾರ ಮಂತ್ ಲೆಕ್ಕ ಮಾಗನೇ ಕೂಟ ಬಟ್ ಒಂಜಿ ಆಫೀಸರ್ ಒಂಜಿ ಆಯ್ಕೆ ಒಂದು ಪಡ್ ಬಣ್ಣ ಅವ್ಯವಹಾರ ಆಯ್ರ ಬಲ್ಲಿಂದು ಒಂಜಿ ಇತ್ತಿಂದ ನಾನು ವ್ಯವಸ್ಥಾನ ಸಮಿತಿ ಇಂದು ಜಲ್ತ ಜನಕ್ಲೇನೆ ಗ್ರಾಮದ ಮಾಗನ ಇದ್ದಿಂದ ಆ ಗ್ರಾಮದ ಜನಕ್ಲೇನೆ ಇನ್ನು ಮಲ್ತದ್ದು ಊರ್ದಕ್ಲು ಸೇರ್ತು ಮಲ್ತಂದ ಅವು ಬಾರಿ ಪೊರ್ಲು ಅವು ನಮ್ಮ ಸಂಪ್ರದಾಯವರು ನಮ್ಮ ಕಟ್ಟುಕಟ್ಟಲೆ ಪೂರ ಒರಿವು ಹಣ್ಣದು ನಿತ್ಯಾನಂದ ಶೆಟ್ಟಿ. ಹಲೋ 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 ನವನೀತಣ್ಣ ನಮಸ್ಕಾರ. ನಮಸ್ಕಾರ. ಒಲ್ಪಡ್ದು ಇದು ನೀರ್ಮಾರ್ಗ ನಿತ್ಯಾನಂದ ಚಿತ್ರಪಟ್ಟದು ಪಲ್ಲೆ ಬೊಕ್ಕ ರವಿಯನ್ನಗ್ಲ ನಮಸ್ಕಾರ. ನಮಸ್ಕಾರ. ನೀಲೇಶ್ವರ ಪದ್ಮನಾಭ ತಂತ್ರಿಗಳ ನಮಸ್ಕಾರ. ಎನ್ನ ಒಂಜಿ ಕ್ವಶನ್ ಬಂಡ ದೇವೇರ್ ಬೊಕ್ಕ ದೈವಾರಾಧನೆ ಕ್ಷೇತ್ರದ ಆಡಳಿತ ಅಧಿಕಾರ ಒಟ್ಟಾರೆ ಪನೋಡುಂಡ ಗುತ್ತು ಬಾಳಿಕೆ ಬೊಕ್ಕ ಸಮಾಜದ ಒಂಜಿ ಗಣ್ಯ ವ್ಯಕ್ತಿಗಳನ್ನ ಕೈಟಿದ್ದ ದುಂಬುದ ಕ್ರಮ ಆಂಡ ಇತ್ತೆ ದಾನೆ ಆವಡೊಂದು ಪಂಡ ನಮ್ಮನ್ನ ಆಳು ನಮ್ಮ ಸರ್ಕಾರಗಳು ಸಂಕ್ಲಿಗೆ ಬೋಡಾಪಿನ ದಾಲ ಪ್ರಾಯ ಬರಂದಿನ 30-40 ವರ್ಷದ ಜವನರಿನ ಆಯ್ಕೆ ಮಲ್ತೊಂದು ಕೂರು ಬುಳ್ದು ಮಡಿದುತ್ತುನ ಬದಲು ಜೀನ್ಸ್ ಪ್ಯಾಂಟ್ ಬಾರ್ದು ದೈವ ದೇವರನ್ನ ಎದುರು ಏತು ಸರಿ ಪಂಡದ ಅನ್ನೊಂದು ಕ್ವಶನ್. ನಮಸ್ಕಾರ. ತಂತ್ರಿ ಒಂಜಿ ಪ್ರಶ್ನೆ ಅಂದು ಅಂಡಲ ಜೀನ್ಸ್ ಪ್ಯಾಂಟ್ 30 ವರ್ಷ ಆಯ್ತು ನಕ್ಲೆಗ್ಲ ಅನುಭವ ಉಂಡು ಖಾಲಿ ಪ್ರಾಯಗುಣಮಾಯನ ಡಿಗ್ರೇಡ್ ಮನ್ಪರೆ ಆಪಿಜಿ 24 ವರ್ಷ ಮೀರಿದನ ಎರೆಗ್ಲ ಆವಲಿ ಅಂಡ್ ಅಯಡ ಒಂಜಿ ಅಭಿಮಾನ ಬೋರ್ಡು ಯಾನೊಂಜಿ ಹಿಂದೂ ಸಮಾಜದ ಎನ್ನ ದೇವಸ್ಥಾನ ಯಾನ್ ಈ ಗ್ರಾಮಗೂ ಸೇರಿದನೆ ಯಾನ್ ಈ ಕೂಡು ಕಟ್ಟಡ ಸೇರಿದನೆ ಎಂಕ್ ಆ ಕೂಡು ಕಟ್ಟಡ ಎಂಚಿನಾಂಡ್ಲ ವಿಶೇಷ ಆನಾಗ ಯಾನ್ ಆಯ್ತ ನಿಯಮವನ್ನು ಪಾಲಿಸಾವಡು. ಇದು ಉದಾಹರಣೆಗೆ ಎಕಡೊಂಜಿ ಪ್ರಶ್ನೆ ಬತ್ತನತೆ ನೆಟ್ಲದ ಅವೇ ಒಂಜಿ ದೇವಸ್ಥಾನಡು ಬ್ರಹ್ಮಕಲಶ ಆನಗ ಐಕ್ ಸಂಬಂಧಪಟ್ಟನಂಚಿನ ದೈವಲ್ಲ ಆ ದೇವಸ್ಥಾನದ ಆಚಾರ ವಿಚಾರಗೂ ಸಹಕಾರ ಕೊರಡು ಆ ಸಹಕಾರ ಕೊರಜಿನ ದಾನಾಪುಂಡು ಅವಳು ಆ ಕೂಡು ಕಟ್ಟು ಛೇದಾಪುಂಡು ಕೂಡು ಕಟ್ಟಡ ಅಕ್ಕುಲು ಬೇತೆ ನುಕ್ಕುಲು ಬೇತೆ ಎಂದು ಬರ್ಕೊಂಡು ವಿಭಿನ್ನವಾದಂಚಿನ ಅಭಿಪ್ರಾಯ ಬಂದಾಗ ದಾನಾಪುಂಡು ಆ ದೇವಸ್ಥಾನದ ಆ ಒಂಜಿ ಬ್ರಹ್ಮಕಲಶದ ಒಂಜಿ ಪೊರ್ಲು ಹಾಳಾಪುಂಡು ಅಂಚಿನ ಒಂಜಿ ಮನಸ್ಥಿತಿ ಇಜ್ಜಾಂದನ ಜವನೇರು ಬತ್ತನ ಬಾರೆಡ್ಡೆ. ಜೀವಿತ್ ಶೆಟ್ಟಿ ವಿಜಯ್. ಹಲೋ ಹಲೋ ಮುರಳೀಧರ್ ಶೆಟ್ಟಿ. ಹಲೋ ನಮಸ್ತೆ. ನಮಸ್ತೆ. ಒಳ್ತೊರ್ದು ವಿಜಯ್ ಏರು ಜೀವಿತ್ ಪಲ್ಲೆ ನಮ್ಮ ಭೂತಾಯಿತಾಲ್ರೆಲ್ಲ ಪಣಂಬೂರು ಮಾದನೆಲ್ಲ ಬಾರಿ ಸಂಬಂಧ ಉಂಟು ಅಂಚನೆ ಭೂತಾಯಿತಾಲ್ರೆಲ್ಲ ಪಣಂಬೂರು ಸಾರ್ಲ ಒಟ್ಟದ ಕಾಂತರ್ಜಿ ಮಾತಿಗೆಲ್ಲ ಬಾರಿ ಸಂಬಂಧ ಉಂಟು ಆ ಮಾದನೆಗೆ. ಅಂಚ ನಮ್ಮ ಕೂಳೂರದ ಪಯ್ಯರ ಬುಟ್ಟೆ ಸಾನಲ್ಲ ಐತಾಲ್ರ ಶುದ್ಧ ರಾಯರ ಮದುವೆಗೊಂದು ಕಟ್ಟಲು ಉಂಟು ಅಂಚ ಭೂತಾಯಿತಾಲ್ರ ಚೂರು ಪಣಂಬೂರು ಮಾಗನದ ಬಗ್ಗೆ ಎಲ್ಲ ಪನೋಡು ಅಂತ ದೈವ ದೇವರನ್ನ ಬಗ್ಗೆ ಪನೋಡು ಕೂಡುಕಟ್ಟದ ವಿಚಾರ ಆಯ್ತಲ್ರಿ. ವಿಶೇಷವಾದ ಆರು ಬಂಡಿಂಚೆತ್ತಿನ ಅನಾದಿ ಕಾಲಡು ನಂದರಸೆರು ಪಟ್ಟು ಕೊಡಿಂಚೆತ್ತಿನ ಧರ್ಮಮಾಗನೆಡು ಬಟ್ಟಿಂಚೆತ್ತಿನ ಈ ಕರ್ತವ್ಯನು ಮಲ್ಪಡು ಬಂಪಿನ ವ್ಯವಸ್ಥೆನು ಪನ್ನಡುಂದಾಂಡುಂದಾಂಡಲ ಅನಾದಿ ಕಾಲದ ವ್ಯವಸ್ಥೆನು ಮಲ್ತೊಂದು ಪೋಯರಂಚೆತ್ತಿನ ವ್ಯವಸ್ಥೆ ಕೆಲವೊಂಜಿ ಕಾಲಡು ತದುದು ಪೋರ್ನಾಗ ಬೇತಕುಲು ಅವೇನು ಆಚರಣೆ ಮಲ್ತೊಂದು ಬರ್ಪಿನ ತಪ್ಪತ್ತು ಬಂಪಿನ ಒಂಜಿ ವಿಚಾರ ಆಂಡ ಆ ಕೂಡು ಕಟ್ಟದ ಸಂಪ್ರದಾಯದ ವಿಚಾರಗೂ ಬಂದಾಗ ಆ ಅನಾದಿ ಕಾಲದ್ದು ನಮ್ಮ ಪರಂಪರೆಯೇ ಬರೊಂದು ಐಕೊಂಜಿ ಮಾನಾದಿಗೆ ಕೊರೊಂದು ಬರಿಂಚಿತ್ತಿನ ಸಂಸಾರ ಆ ಮಾನಾದಿಗೆ ಅಂದಕೇನಾಗ ಅವೇನಿತ್ತು ಉದಾಹರಣೆಗೆ ಅಂದಕೇನಾಗ ಅನಾದಿ ಕಾಲದ ಕಟ್ಟೆಂಚ ಅಂದಕೇಂಡ ಭೂತಾಯ್ತಲ್ರ ತಂತ್ರ ಕುಳೂರ್ದ ಬೂಡ್ದ ಮದಿಪ್ಪು ಪಂಪಿನ ಒಂಜಿ ಅನಾದಿ ಕಾಲದ ಪಯ್ಯರ ಗುಡ್ಡೆದ
ಅವು ನಮ್ಮ ಮಾಲ್ತೊಂದು ಬತ್ತಿಂಚಿತ್ತಿನಲ್ಲತ್ತವು ರಾಜರು ಕೊರನಿಂಚಿತ್ತಿನ ಒಂಜಿ ವ್ಯವಸ್ಥೆಲು ಒಂದು ಕಾಲಕಟ್ಟುಡು ನಮ್ಮ ಹಿರಿಯಕಲೇನು ಬುಡ್ದುಪ್ಪೆರ್ಲೆ ಯಾವು ಅಥವಾ ಅಕಲು ಬುಡ್ದುಪ್ಪೆರ್ಲೆ ಯಾವು ಒಂದು ಅವೆಟ ಅನುಭವದ ಕೊರತೆರ್ದಾತ್ರವಾದ ಇತ್ತೆ ಆಯರೆ ಕಾರಣ ತಂದೆ ಬಕ ನಮಾದು ಅವೆನು ಬುಡ್ಕೊಂಚಿತ್ತಿನ ವ್ಯವಸ್ಥೆಲು ಈತಿನಟ ನಮ್ಮ ಪರಂಪರೆಡು ವೈಜ್ಜಿ ಓವು ಅನಾದಿ ಕಾಲದ ಇತ್ತಿನೇನು ಪೊರ್ಲುಡವೆನು ಮಲ್ತೊಂದು ಪೋಲೆ ಪಣದು ಗೌರವ ಮಾನಾದಿಕೆಯನ್ನು ಬಂಪಿಂಚಿತ್ತಿನ ನಮಕತ್ತುಂದಾಂಡಲ ಒಂಜಿ ಆರಾಧನೆ ಮಲ್ತಿಂಚಿತ್ತಿನ ಹಿರಿಯಕ್ಲೆಗಳ ಮನೆ ದೇವರಿಗಳ ತಗ್ಗದು ಬದ್ದದು ಬತ್ತೇರಿಂದಾಂಡಲ ಅಹಂಕಾರದ ಮದಿಪ್ಪುನು ದುಂಬತ್ತೆ ದೀವೊಂದು ಅವಿನ ಪಿರದೀದು ನಮ್ಮ ಚಾಕರಿ ಮಲ್ಪಡಾಯನ ನಮ್ಮ ಧರ್ಮ ಕರ್ತವ್ಯ ಮೇಲ್ಕಾಲಗೂ ಅಂಚಿತ್ತಿನ ಸ್ಥಾನಮಾನಲು ಬನ್ನಗ ಪರಂಪರೆಯನ್ನು ಒರಿಪಾಯರೆ ಉರಿಗೆ ಇತ್ತರಿಗೋಸ್ಕರವಾದೇ ಮಾತಾ ವ್ಯವಸ್ಥೆಯನ್ನು ಬಿಡುದು ಪ್ರಧಾನವಾದ ನಮ್ಮ ವಿದ್ಯಾ ಕಲ್ಪನೆಗಳ ವೇದನೆ ಕಲ್ತದೆ ಪೂರ್ವ ಪ್ರಯೋಗ ಅಪರ ಪ್ರಯೋಗ ಹಿಡಿದು ಬಕ್ಕ ಜ್ಯೋತಿಷ್ಯ ಶಾಸ್ತ್ರ ಹಿಡಿದು ಬಕ್ಕ ಇನ್ನೇನು ಭೂತಾರಾಧನ ಕಟ್ಟಿನ ಅಜ್ಜರ್ನ ಒಟ್ಟಿಗೆ ಪೋದು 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 ಕಲ್ತಿ ನಡೆದಾರದವಾದ ಈನಿಕೆ ಎಂಕ್ಲಿಗೆ ಗಟ್ಟಿ ಆಗ್ತದೆ ಮೂಕುನು ಓದುದನೆ ಕೆಲವು ದೇಶಗಳ ತಿರುಗಿ ಕೆಲವು ಶಾಸ್ತ್ರಗಳ ಓದೆ ಎಂದು ಅನ್ಪುಣಿಗೆ ಕೆಲವು ದೇಶದ ತಿರುಗುಡಿಗೆ ಆಯಾಯ ದೇಶಕ್ಕೆ ಹೋದ ಅಲ್ಪಲ್ಪದ ಸಂಪ್ರದಾಯನ ನಮ್ಮ ಮಲ್ತೊಂದು ಪೋಪ ಪಂಪಿನ ಒಂದು ವ್ಯವಸ್ಥೆನ ಬನಲತ್ತಂದೆ ಎಂಕ್ಲು ಮಲ್ಪುವ ಪಂಪಿನ ಭರವಸೆನ ಕೊರ್ರೆ ಇತ್ತದ ಕಾಲುಡು ಕಷ್ಟ. ಜಗದೀಶ್ ಜೈನ್ ಮಾಣಿ. ಸರ್ವೇರಿಗಳ ನಮಸ್ತೆ. ನಮಸ್ತೆ. ಪಲ್ಲೆ ಎಲ್ಲ ಎಲ್ಲಿಯ ಪ್ರಶ್ನೆ, ಈ ಕೂಡುಗಟ್ಲೆಡು ಈ ಭೂತ ದೈವಾರಾಧನೆ ಸಂಬಂಧಿತವಾದ ಬರ್ತಿರ್ತೀನಿ. ಈ ಕೂಡುಗಟ್ಲೆಯನ್ನು ಬಂದಾಗ ಓವೇ ಹಲೋ ಪಲ್ಲೆ ಪಲ್ಲೆ ಓವೇ ಒಂಜಿ ಕಾರ್ಯಕ್ರಮ ಮತ್ತೆ ಒಂಜಿ ಪೊಸಕ್ತಾಯಿನ ಕೂಡುಗಟ್ಲೆಯನ್ನು ತಯಾರು ಮಲ್ಪುನಾಗ 14 ವರ್ಗದ ಕಲ್ಲ ಕುಲ್ಲುದು ಒಂಜಿ ನೀತಿ ನಿಯಮನ ಒಂಜಿ ಪಾಲನೆಗೆ ಕೊನೆಯರೆಂದುಂಡು. ಅಂಚಿನಲ್ಪ ತಂತ್ರವರ್ಗದಕ್ಕಲೇ ಒಂಜಿ ನಿರ್ಧಾರಣದೆತ್ತೊಂದು ದಯತಾನ ಒಂಜಿ ನಿಯಮನು ಪೊಸಕ್ತ ಒಂಜಿ ನಿಯಮನು ಕೊನಪುನಂಚಿನ ದಯತಾನ ಉಂಡ ಪಂಡ ಕೆಲವು ಕೊಡಿಡ ಅಂಚ ನಡತೊಂದುಂಡು ನಮ್ಮ ಕೂಡುಗಟ್ಲೆಗೆ ಅವು ಸರಿಯಾ ಎಂಚಿನ ವಾರೀತಿದ ಕ್ಷೇತ್ರ ಪ್ರದೇಶ ಇದೆ ಒಂಜಿ ಮಾದರಿಯಾದ ಮಾಗಣೆಗಳ ಮಹಾಮಂಡಳಿ ಬಂಡದ ಉಳ್ಳಾಲ ವಲಯಡ್ ಮಲ್ದಿರು ಐತ ಬಗ್ಗೆ ಮಾಹಿತಿ ಇದೆ ತೊಲ್ಲೆ ಅಪಗಿದೆಗೆ ಉತ್ತರ ತಿಕ್ಕುವಿರಿ ಸ್ವಲ್ಪ ಕಾರಣ ಪ್ರಶ್ನೆ ತಂತ್ರಿದಾರು ಒಂಜಿ ಅವು ಏರ್ನ ತಂತ್ರಿದಾರ್ ಪಂತಿಜಾರು ಎಂಚಿನ ಮಂತದೇರು ಎಂದು ಗೊತ್ತಾವಡಿತ್ತಂಡು ಅಪಗಾಂಡೈಕ ಉತ್ತರ ಕೊರ್ತಲಿ ಇತ್ತೆ ಅವರು ಕೂಡು ಕಟ್ಟಡು ಒಂಜಿ ವ್ಯವಸ್ಥೆ ಆನಗ ಉದಾಹರಣೆಗೆ ಒಂಜಿ ಬ್ರಹ್ಮಕಲಶ ಆನಗ ನನೊಂಜಿ ದೇವಸ್ಥಾನಡು ಅವೇ ಕೂಡು ಕಟ್ಟದ ಉಲಾಯಿದ ಒಂಜಿ ಗೃಹ ಪ್ರವೇಶ ಮದುಮೆ ಅತ್ತಂದ ಹೊಸತ್ತಾದ ಒಂಜಿ ದೈವದ ಬಕೊಂಜಿ ಪ್ರತಿಷ್ಠೆ ಅಂಚಪೂರ ಆನಗ ಅವಳು ಆ ಕೂಡು ಕಟ್ಟದ ನಿಯಮ ತಪ್ಪುಂಡು. ಐನ್ ಒಂಜಿ ತಂತ್ರಿದಾರ ಮಂತದೇರ್ ಆರ್ನ ಒಂಜಿ ಪಾತ್ರ ಅಂಚ ಬತ್ತುಂಡು ತಂತ್ರಿದಾರೆ ಆರ್ನ ಕುಶಿಲಕ್ಕ ಮನ್ಪರೆ ಆಪುಂಡ ಅವು ಆಪುಜಿ ಎಂಚಿನ ಪಂಡ ಇತ್ತೆ ಒಂಜಿ ಕಟ್ಟದ ನೇಮ ಆಪುಂಡು. ಇತ್ತ ಒಂಜಿ ಉದಾಹರಣೆಗೆ ಒಂಜಿ ದೇವಸ್ಥಾನಡು ಬ್ರಹ್ಮಕಲಶ ಆಪುಂಡು ಅವು ಮಾಗಣದ ಆ ಗ್ರಾಮದ ಪ್ರಧಾನ ದೇವೇರು ಆಂಡ ಆ ದೇವರನ್ನ ಅವೇ ಗ್ರಾಮಡುಪ್ಪುನಂಚಿನ ದೈವಲೆಗೆ ಕಟ್ಟದ ನೇಮ ಆಪುಂಡು. ಈ ಬ್ರಹ್ಮಕಲಶಕ್ಕೆ ದಿನ ದಿನಾಗ ದನಪುಂಡು ಬಣ್ಣ ನಮ್ಮ ಮುಹೂರ್ತದ ಉಪ ಅವು ಈ ಕಟ್ಟದ ನೇಮ ಆಪನ ಒಟ್ಟೊಟ್ಟಿಗೆ ಬರ್ಪುಂಡು. ಉದಾಹರಣೆಗೆ ಸೋಮೇಶ್ವರಗೂ ಸುಮಾರು 14 ವರ್ಷದ ದುಂಬು 14 ವರ್ಷದ ದುಂಬು ಬ್ರಹ್ಮಕಲಶ ಆನಾಗ ಈ ಬ್ರಹ್ಮಕಲಶದ ದಿನನೇ ಕೊಂಡಾನೋಡು ಕೊಡಿ ಇರುದು ಕೊಂಡಾಣ ಐಕೆ ಸಂಬಂಧಪಟ್ಟನೇ ದೇವಸ್ಥಾನ ಆಂಡ ಎಂಕ್ಲಡ್ ಬತ್ತು ಕೆನ್ನಾಗ ಬಂಡ ಅವು ಕಟ್ಟದ ನೇಮ ಐನು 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 ಉಂತಾಯ ರಾಬುಜಿ ಇತ್ತೆ ಅವೇ ಕೊಂಡಾನೋಡು ಪುನಃ ಪ್ರತಿಷ್ಠೆ ಮನ್ಪುಂದಾಂಡ ಎಂಕ್ಲೆಗ ಮನ್ಪರೆ ಆಬುಜಿ ಇತ್ತು ಅವಳು ವಿಶೇಷವಾಂಚಿನ ಕಾರ್ಯಕ್ರಮ ಇದು ಉದಾಹರಣೆಗೆ ಕೊಂಡಾನೋಡು ಒಂಜಿ ಇಂಚಿನ ಬೇತೆ ಪ್ರತಿಷ್ಠೆನೋ ಇಂಚಿನ ಬೇತೆ ಅಂಚಿನ ಕೆಲಸ ಆನಾಗ ಮಾತ್ರ ಅವು ಮನ್ಪರೆ ಆಬುಜಿ ಕಟ್ಟದ ಎಂಚಿನ ಇತ್ತನಲ್ಲ ಇದು ಉದಾಹರಣೆಗೆ ಸೂರ್ಯನಾರಾಯಣ ದೇವಸ್ಥಾನದ ಬ್ರಹ್ಮಕಲಶ ಆಂಡು ಒಂಜಿ 4 ವರ್ಷ ದುಂಬು ಐಟ್ ಈ ಸೂರ್ಯನಾರಾಯಣನ ಮಾಗಣೆಗೆ ದೇವಸ್ಥಾನ ಮಾಗಣ ಸೇರಿದ ಮಸ್ತ್ ದೇವಸ್ಥಾನಲ್ಲ ಅವಳು ಪಂಜಿಗಡ್ಪೊಲಿಯ ಈ ಮಾರಿ ಮಿತ್ತುಡು ಅವಳು ಪಂಜಿಗಡ್ಪೊಲಿಯ ನಡಕೇಂಡೇರು ಅವು ಭೂತ ಕೊರ್ಪುನ ಕೊರಡೆ ಆಪುಂಡು ಐನು ಉಂತಾಯ ಆಬುಜಿ ಬೊಕ್ಕ ಈ ಒಂದು ದೇವಸ್ಥಾನದ ಎಂಕ್ಲು ವೆಜಿಟೇರಿಯನ್ ಉಂತೋಡ ಅವು ನಿಕ್ಲ ಇಷ್ಟ ಐನು ಈ ದೇವಸ್ಥಾನಗುಲ ನಿಕ್ಲು ಕೂಡುಗಟ್ಟದಕ್ಕಲು ವೃತ್ತಡೊಪ್ಪುನಿ ದೀಕ್ಷೆಡೊಪ್ಪುನಿ ಅವು ಆಯ್ತ ಯಜಮಾನೆ ಮಾತ್ರ ಐಕೆ ಸಂಬಂಧಪಟ್ಟ ನಕಲು ಮಾತ್ರ ದೀಕ್ಷೆಡು ಉಂತೋಡು ಇದು ಬಾಲಾಯಲ ಪ್ರತಿಷ್ಠೆ ಆಯ್ವೆಟ್ಟಿಗೆ ದೀಕ್ಷೆಡು ನಾನು ಯಾನ್ ದೀಕ್ಷೆ ಬಂದ್ಪೆ ನನ್ನ ದೇವರನ್ನು ಪಿರಹ ಒಂಜಿ ಪುನಃ ಪ್ರತಿಷ್ಠೆ ಮನ್ಪುನೆಟ್ಟ ಯಾನ್ ದೀಕ್ಷೆಡು ಉಂತುವೆ ಆರ್ನೊಟ್ಟಿಗೆ ಸೇರ್ನಕ್ಲೆ ಪೂರ ದೀಕ್ಷೆ ಉಂತೋಲಿ ಇಡೀ ಗ್ರಾಮಗೈನ್ ಪಟ್ಟರೆ ಆಬುಜಿ. ದೇವೇಂದ್ರ ಮೀನ್ ಮುಳ್ಳಕಾಡು ಸೇರ್ತಿನ ಮೂಜಿ ಜನ ಕೂಡ ನಮಸ್ಕಾರ. ಸೊಲ್ಮೇಲೆ ಟಿವಿದ ವಾಲ್ಯೂಮ್ ಕಮ್ಮಿ ಮನ್ಪು ಎನ್ನೋ ಅನುಮಾನ ಟಿವಿದ ವಾಲ್ಯೂಮ್ ಕಮ್ಮಿ ಮನ್ಪುಲೆ ಎನ್ನ ಅನುಮಾನ ಬಂದಿದ್ದ ಈ ಈ ದೈವಾರಾಧನೆ ಎಲ್ಲ ದೇವಾರಾಧನೆ ಇಲ್ಲ
ಆಡಂಬರ ವೈಭೀಕರಣ ಅಂತ ಒಂದು ಬೋಪೇರು ಕೂಡು ಕಟ್ಟು ಬಂದಿನ ನಿಯಮದ ಚೌಕಟ್ಟದವಳ ನಮ್ಮ ಕುಲ್ಲಾಗ ಈ ಆಡಂಬೀಕರಣ ಸರಿಯಾ ಪಂಡದು ತಂತ್ರಿಡಲಡ ಬೊಕ್ಕ ಐತಲ್ರಡಲ ಎನ್ನೊಂಜಿ ಪ್ರಶ್ನೆ ಇದು ಸರಿಯಾ ಆಡಂಬರ ಅಂತ ಪನ್ಪುಳ ಒಂಜಿ ವ್ಯಕ್ತಿಗತವಾಂಚಿನ ವಿಷಯ ಇತ್ತೆ ಒಂಜಿ ವಿಷಯ ಬಂಡ ಎಡ್ಡೆ ಸಂಪನ್ಮೂಲ ವ್ಯಕ್ತಿ ಪಲ್ಲೆ ಆಡಂಬರ ಪಂಡ ಎಂಚಿನ ಪಲ್ಲೆ ವಾ ರೀತಿದ ಆಡಂಬರ ಕಟ್ಟು ಕ್ರಮ ಅಂದಿದ್ದೆ ಐದು ಉಲ್ಲಂಘನೆ ಮಲ್ತಿದೆ ಒಂದು ದೈವಾರಾಧನೆ ಆಡು ಒಂದು ದೈವಾರಾಧನೆ ಪೋಪಿನ ಸರಿಯಾ ಪಂಪಿನ ಇಟ್ಟದ ಈ ವೈಭೀಕರಣದ ಸಮಾಜ ದಿಕ್ಕಲ್ಲೇ ಕಂತಿನ ಕೂಡ ನೀವು ತರಗರು ಅದು ವೈಭವೀಕರಣ ಪಂಡ ದಾದ ಅಂದ್ರೆ ಸ್ಪಷ್ಟ ಆಯ್ತು ಪಂಡ ನವದಿದ್ದ ಇರ್ಲತ್ತೆ ನಾಲ್ಕಡೆ ತೂಪರಮ್ಮ ದಾದಕ್ಕೆಂದ ತುಲೆ ನಮ್ಮ ಹಿರಿಯ ಕುಲುಪ್ಪುನ ಗದ ಕಟ್ಟು ಕ್ರಮದೇ ಬೇಟೆ ಇತ್ತ ಇನ್ನು ವಿಜೃಂಭಣೆ ಮಲ್ತೊಂದು ಗೋಪೇರು ಉದಾಹರಣೆಗೆ ಒಂದೊಂದು ಶಬ್ದಲೊಂದು ಬಲಂಡ ನಮ್ಮ ಐಕ್ ಮಲಮಲ್ಲ ಶಬ್ದಲೇನು ಪಾಡ್ದು ಮಲಮಲ್ಲ ರೀತಿ ಮಲ್ತೊಂದು ಗೋಪಿನ ಸರಿಯಟ್ಟು ತಂತ್ರಿದಾರರು ಬೊಕ್ಕ ಐನು ತೆರಿದಿನ ಕುಲ್ಲು ದುಂಬುದ ಕಟ್ಟು ಕ್ರಮ ಪಾಡೊಂದು ಹೋಯ್ತಿಲಕ ಪೊಂಡ ಪೊರ್ಲು ಎನ್ನ ಭಾವನೆ ಆಡಂಬರ ಅಂತ ಪನ್ನ ಉದಾಹರಣೆಗೆ ನಮ್ಮ ಸೋಮೇಶ್ವರ ದೇವಸ್ಥಾನದ ಒಂಜಿ ಬ್ರಹ್ಮಕಲಶನೆ ದಿತೊಂಕ ಅವಳು ಒಂಜಿ ಹೊರೆಕಾಣಿಕೆ ಅಂತ ಪನ್ಪುನ ದುಂಬು ಹೊರೆಕಾಣಿಕೆ ಅಂತ ಪಂಡ ಅಕ್ಕಲ್ನ ಯಾ ಕೂಡು ಕಟ್ಟದಕ್ಕೂ ಅಕ್ಲು ಬರ್ತದ ಈ ಬ್ರಹ್ಮಕಲಶದ ಏತು ದಿನ ಉಂಡು ಅವಳು ಹೊಲ್ಕೊಂಡದ್ದು ಅವಳು ಉಗ್ರ ನೋಡ್ಕೊಂಡು ದೀಪೇರು ಮನಿ ಬಂದು ಪೋಪೇರು ಇತ್ತೆ ಅಂಚೆತ್ತು ಜನಕ್ಲೆಗೆ ಅವೊಂಜಿ ಸೆಲೆಬ್ರೇಷನ್ ಉತ್ಸಾಹ ಈ ಉತ್ಸಾಹ ಇತ್ತನ ಮಾತ್ರ ನಿಕ್ಲೆಗೆ ಜೀವನ ನಡಪುನಿ ಅವು ಪಂಚ ನಿಯಮಗಳು ಅಂಚನೆ ಪನ್ಪುನಿ ಅನ್ನು ಉತ್ಸಾಹೇನ ಜನ ಜೀವನ ದುಂಬು ಪೋಡು ನಂಡಾಯ್ತು ಉತ್ಸಾಹ ಬೋಡು ಈ ಉತ್ಸಾಹ ಇಜ್ಜಿನ ಉತ್ಸವ ಆಪುಜಿ ಅಪಗ ಒಟ್ಟು ಆ ಒಂಜಿ ಗ್ರಾಮದಕ್ಲೆಗೆ ಒಂಜಿ ಸೆಲೆಬ್ರೇಷನ್ ಮನ್ಪೆರೆ ಐತೆ ತಂತ್ರದಾರ ಒಂಜಿ ಕೆಲಸ ಉಂಟು ಎಂಚಿನ ಅವತ್ತ ಉಲಾಯಿದ ಸೂಕ್ಷ್ಮ ವಾಂಚನ ಕೆಲಸ ದೇವರಿಗೆ ಸೂಕ್ಷ್ಮ ರೂಪಗು ಎಂಕುಲು ಅವಳು ಒಂದು ಕೊರ್ಪ ಈ ಸ್ಥೂಲ ವಾಂಚನ ಪಿದೈಡ್ ಬ್ರಹ್ಮಕಲಶ ಅಂತ ಆನಗ ಜನಕ್ಲೆಗೆ ಒಂಜಿ ಉತ್ಸಾಹ ಅಪಗ ಈ ಒಂಜಿ ಹೊರೆಕಾಣಿಕೆ ಅಂತ ಪನ್ಪುನೈನು ಬಾರಿ ಗೌಜಿಡು ಮಂತನ ಹೊರೆಕಾಣಿಕೆ ಜವನಿರ ಪನ್ಪುನಗೆ ಅಂಡೆ ಹೊರೆಕಾಣಿಕೆ ಗೌಜಿ ಅಂಡ ಬ್ರಹ್ಮಕಲಶ ಗೌಜಿ ಆಯ್ಲಕ್ಕೆ ಜನ ಸೇರ್ಬೇರು ಅವಂಡ ಅಂತೂ ಇಡೀ ಕೂಟಕಟ್ಟದ ಇಡೀ ಜನಕ್ಲೇನು ಅಡಗ ಇದು 25,000 1 ಲಕ್ಷ ಜನ ಪೂರ ಒಟ್ಟಿಗೆ ಸೇರ್ನಾಗ ವ್ಯವಸ್ಥೆ ಅಂಚನೆ ಬೋಡಾಪುಂಡು ಇತ ನಮ್ಮ ಪುರಾಣದ ಬ್ರಹ್ಮಕಲಶ ತೂಲೆ ಆ ಬ್ರಹ್ಮಕಲಶೋಡು ಆ ಉತ್ಸಾಹ ತೂಂಡ ಏರೆಗೆಲ್ಲ ಒಂಜಿ ಅಭಿಮಾನ ಪತ್ತುನನೆ ಅತೆ ಮಾದರಿ ಅವು ಆನಿ ಒಂಜಿ ಕಾಲೋಡು ದಾಲ ಒಂಜಿ ದೇವರಿಗೆ ಒಂಜಿ ನಿತ್ಯ ಪೂಜೆ ಮನ್ಪರೆಲ್ಲ ಬಾರಿ ಕಷ್ಟ ಇತ್ತನ ಕಾಲ ಇತ್ತ ನರ್ಮನಿಗೆ ಆನಿ ಕಷ್ಟೋಡು ಆ ದೇವರಿಗೆ ಕೊರ್ತುನಂಚಿನ ಆ ಒಂಜಿ ಪೂಜೆನು ಆ ಸೇವೆನು ಇಡೀ ಆಸ್ತಿನ ಮಾರದು ದೇವಸ್ಥಾನ ಕಟ್ಟಿನಗ್ಲುಳ್ಳೇರು ಇಡೀ ಆಸ್ತಿನ ಅಡೋದಿದು ದೈವದ ದೇವಸ್ಥಾನದ ಚಾಕರಿ ಮಂತನಗ್ಲುಳ್ಳೇರು ಆಯ್ತಾ ಗುತ್ತು ಬಾಲಿಕೆ ಪೂರ ಮಸ್ತ್ ಕತೆ ಗೊತ್ತುಂಡು ಆ ಒಂಜಿ ಅಕ್ಕಲ್ನ ತ್ಯಾಗ ಅಕ್ಕಲ್ನ ಒಂಜಿ ಆ ಸಮಾಜದ ಕೂಡು ಕಟ್ಟಡೆ ಒರಿಪಾಯಿನೇಟ್ ಇತ್ತ ಎಂಕ್ಲು ಸಂಪನ್ನರಾತ ಅಂತ ಪನೋಳಿಯತ್ತ ಏನ್ ಪನ್ಪುಣಿ ಅವು ಐಕ್ ಬೇತೆ ಬೇತೆ ಕಾರಣ ನೋಡು ಆ ಸಂಪತ್ತಿನ ಪಿರಾಹ ಒಂಜಿ ಸಮಾಜದ ಕೊರ್ಪುಣಿಂದ ಬಂಡ ಐಟ್ ಒಂಜಿ ಉತ್ಸಾಹಡು ಇಡೀ ಒಂಜಿ ವ್ಯವಸ್ಥೆನ ಒಂಜಿ ಪೂರೈಗಳ ಒಂಜಿ ನಾಲ್ಕು ದಿಕ್ಕಡ್ಲ ಐಕ್ ಪ್ರಚಾರ ದಿಕ್ಕಲ ಮಂತ್ ನಾವು ಸ್ವಾಭಾವಿಕ ಅವು ನವೀನ್ ಬೆಲ್ಚಡ ಅಡಕ ಭಗವತಿ ಕ್ಷೇತ್ರದ ಹಲೋ ಹಲೋ ನಮಸ್ತೆ ನಾ ಪೂಜ್ಯನೀಯ ತಂತ್ರಿಯವರಿಗೆ ನಮಸ್ಕಾರ. ನಮಸ್ತೆ. ಅಂಚನೆ ನಮ್ಮ ಮುಕ್ತೇಶ್ವರ ಏನಂತ ರವೀಂದ್ರನಾಥರಿಗೆ ನಮಸ್ಕಾರ. ನಮಸ್ಕಾರ. ಅಂಚನೆ ನಮ್ಮ ರಂಗ ಐತಾಳ್ದು ಸರ್ ನಮಸ್ಕಾರ ಇದಕ್ಕೆ. ಅಂಚನೆ ಕದ್ದಿ ನವನ ಚಿಟ್ಟಿಗೆ ನಮಸ್ಕಾರ. ನಮಸ್ಕಾರ. ಎನ್ನ ಒಂಜಿ ಕ್ವಶನ್ ಪಂಡ ಸೋಮೇಶ್ವರ ಶ್ರೀ ಸೋಮನಾಥ ದೇವಸ್ಥಾನದ ಈ ಪೂಜಾ ವಿಷಯದ ಬಗ್ಗೆ ಒಂಜಿ ಕ್ವಶನ್ ಇತ್ತಂದು ಸ್ವಾಮಿ. ಪಂಡ ಅಲ್ಪದ ದುಂಬುಡ್ದಿಂಚಿ ನಡ್ತೊಂದು ಬರ್ತಿನ ಅಂಚಿತ್ತನ ಒಂಜಿ ಪೂಜಾ ವಿಧಿ ವಿಧಾನಲು ಪಂಡ ಸುರುಗು ಮಾತಾ ಕ್ಷೇತ್ರಡು ಸುರುಗು ಗಣಪತಿಗಾದ ಬಾಕಿ ಪರಿವಾರ ದೇವರಿಗಾದ ಲಾಸ್ಟ್ಗೆ ಪ್ರಧಾನವಂತ ದೇವರಿಗೆಂದು ಒಂಜಿ ನಮ್ಮ ಸಂಪ್ರದಾಯ. ಅಂಚನೆ ಸೋಮೇಶ್ವರುಡು ನಮ್ಮ ಹಿರಿಯರ ಪಂಡಿ ಲೆಕ್ಕನೆ ಅತ್ತು ನಮ್ಮ ತೂತಿ ಲೆಕ್ಕನೆ ಒಂಜಿ ಪಂಚದುರ್ಗಿಗ್ ದುಂಬು ಪೂಜೆ ಆದ ಬೊಕ್ಕ ಗಣಪತಿಗಾದ ಬಾಕಿ ಪರಿವಾರ ದೈವ ಆದ ಪೂಜೆ ಆದ ಬೊಕ್ಕ ಸೋಮನಾಥ ದೇವರಿಗೆ ಪೂಜೆ ಅಂತ ಪನ್ಪುನಂಚಿತ್ತನ ಒಂಜಿ ನಡವಳಿ ಅಂಚಾದುಪ್ಪುನಾಗ
ಇತ್ತದ ಈ ವಾಸ್ತವ ಪರಿಸ್ಥಿತಿ ಅವಳು ಒಂಚೂರು ಅದಲ ಬದಲ ಆಪುಂಡು ಆತನ ಪಂಪನಂಚಿನ ಒಂಜಿ ನಂಗೆ ನೋಟ ಗೊತ್ತಾಪುಂಡು ಅಂಚನೆ ಒಂಜಿ ಒಂಜಿ ಎನ್ನ ಪ್ರಶ್ನೆ ಅವು ಕುಡಂಜಿ ಪಂಡ ಅವಳು ನಮ್ಮ ಇತ್ತೆ ಪೂಜೆ ಆ ಪರಕೆದ ಪೂಜೆ ಏರನ್ಲ ಕೊರ್ತಿನಕಲು ಇತ್ತಂಡ ಏರಿಗೆ ಎಂಚ ವಾ ಟೈಮುಡು ಓಡೆಗೆ ಪೋಡು ಬಂದು ಗೊತ್ತಾಪುಜಿ ಫಸ್ಟ್ಗೆ ಪಂಚದುರ್ಗಿ ನಡೆ ಪೋಡ ಅತ್ ಗಣಪತಿ ಗುಂಡಗ ಪೋಡ ಅಡೆಗ ಪೋಡ ಇಡಗ ಪೋಡ ಅಂದ ಅಂಚೆ ಅಡೆ ಬಲೆ ಇಡೆ ಬಲೆ ಅಂತ ಪನ್ಪೇರಿ ಅಪ್ಪಗ ಸರಿಯಾಗಿ ನಂಚಿನ ಒಂಜಿ ಪದ್ಧತಿ ಈ ಕ್ಷೇತ್ರಡು ಮಲ್ಪೋಡು ಪನ್ಪಿನಂಚಿನ ನಮ್ಮ ಒಂಜಿ ಕೋರಿಕೆ ಅಂಚನ ಐಕ್ ಒಂಜಿ ಕ್ಲಾರಿಫಿಕೇಶನ್ ಕೊರ್ನ ಎಡ್ಡೆ ಅಂತ ಪಂದು ನಿಕ್ಲಾಡ ಒಂಜಿ ನಾನು ಕೇನೊಂದು ಇರ್ನಂಜಿ ಪುರಪ್ಪ ಅನ್ಪರ ಇರು ಅಡ್ಕ ಕ್ಷೇತ್ರ ಅದೇ ಇರು ಅಡ್ಕ ಭಗವತಿ ಕ್ಷೇತ್ರ ದೈವ ಪಾತ್ರಿ ನವೀನ್ ಬೆಳ್ಚಪಾಡೆ. ಸರಿ, ನಮಸ್ಕಾರ. ಅವು ನಿಯಮ ಇಂದು ಪನ್ಪ ದೇವಸ್ಥಾನದ ಒಂಜಿ ನಿಯಮ ಒಂಜಿ ಪ್ರತಿಷ್ಠೆ ಆಯ್ದ ಬಿಟ್ಟಿಗೆ ಐತ ಕೂಡು ಕಟ್ಟದಕ್ಲಿನ ಪುರ ಎದುರುಂತು ಅದು ನಡಾವಳಿ ನಿಶ್ಚಯ ಮನ್ಪುವ ನಡವಳಿ ಅವು ಇತ್ತದ ಒರಿಯ ನಿರ್ಧಾರ ಮನ್ಪುನ ಒಂದೊಂದು ಕೂಡುಗಟ್ಟದು ತಂತ್ರಧಾರಣ ಮಾತ್ರ ನಿರ್ಧಾರ ಅವು ಕೂಡುಗಟ್ಟದ ನಿರ್ಧಾರ ಅವು ಎಂಚ ಗೊತ್ತಂದೆ ಪ್ರತಿಷ್ಠೆ ಮಂತಿ ಬಿಟ್ಟಿಗೆ ತಂತ್ರಧಾರಕ್ಕೆ ನನ್ನ ದುಂಬಗ ನಿಖಿಲ್ ಎಂಚ ಕೊನಪಾರ ಒಂಜಿ ಪೊರ್ತದ ಪೂಜನ ಗಡ್ಡು ಪೊರ್ತದ ಪೂಜನ ಮೂಜಿ ಪೊರ್ತದ ಪೂಜನ ಅಕ್ಲಿಗೆ ಪ್ರಾಪ್ತಿ ಉಂಡುಂದಾಂಡ ಐಕ್ ಸಾಮರ್ಥ್ಯ ಉಂಡುಂದಾಂಡ ಆ ಗ್ರಾಮದಕ್ಲಿಗೆ ಆ ಮೂಜಿ ಪೊರ್ತದ ಆವಡು ಪಂಚಪರ್ವಲು ಪೂರ ಎಂಚ ನಿಖಲು ಆಚರಣೆ ಮನ್ಪುವಾರು ಅವು ಪೂರ ಪಂಚಪರ್ವಲು ನಮ್ಮ ಮನ್ಪುವ ಅಂಚನೆ ಈತು ದೇವತೆನಕ್ಲು ಉಪ್ಪುನಾಗ ಐತ ಪೂರ ಪೂಜಾಕ್ರಮ ಪೂರ ಎಂಚ ಐನು ಪೂರ ಅಕ್ಲು ಪನ್ಪೇರು ಎಂಕ್ಲು ಇಂಚ ಮನ್ಪುವ ಎಂಕ್ಲ ಸಾಮರ್ಥ್ಯ ಇಂಚ ದಿನಕ್ಕೂ ಎಂಕ್ಲು 10 ಸೇರಾರಿ ನೈವೇದ್ಯ ಮನ್ಪರ ಆಪುಂಡು ಅವು ಸೀದಬಹುದು 10 ಪಾವುಗ ಆಪುಂಡು ಹೊರ ಒಂಜಿ ಪಾವದ ನೈವೇದ್ಯ ಆಪುಂಡು ಅವು ಸಂಪ್ರದಾಯ. ಸೋಮೇಶ್ವರ ದೇವಸ್ಥಾನ ಉಲ್ಲ ಕೆಲವು ಸಂಪ್ರದಾಯನು ನಮ್ಮ ಬದಲಾವಣೆ ಮನ್ಪರೆ ಐಕಪೂರ್ ನಮ್ಮ ಪಾತೆರಂದು ಉಲ್ಲ ಅವು ದುಂಬುಡ್ದೆ ಇತ್ತಿನ ಕೆಲವೊಂದು ಅಭ್ಯಾಸ ಉಂಡು ಅವರು ಅವು ಆತ ಪಕ್ಕ ಅವು ಐನು ದೆಪ್ಪರಲು ಸಾಧ್ಯ ಅವು ಸರಿ ಮನ್ಪಲಿ ಪ್ರಧಾನವಾದ ಕ್ಷೇತ್ರಸ್ಯ ರವಿಚಂದ್ರ ಮೂಡುಶೆಡ್ಡೆ ಜಪಾತಪ ನಿಯಮೇನ ಕ್ಷೇತ್ರಸ್ಯ ವೃದ್ಧಿ ಅನ್ಕೊಂಡು. ಹಲೋ ಹಲೋ ರವಿಚಂದ್ರ ರವಿಚಂದ್ರ ಅಂತ ಯಾನು ಸುರುಕಾದ ನಿಕ್ಲೆ ನಮ್ಮ ಕುಡ್ಲ ಒಂಜಿ ನಮಸ್ಕಾರ ಕೊರಂದಲ್ಲ ಎಡೆಡ್ಡ ನಿಕ್ಲೆ ಮಂತೊಂದುಲ್ಲ ಅದು ಅಂಚನೆ ಬಂದ ನಮ್ಮ ಒಂಜಿ ಐತಾಳೆಲ್ಲ ಒಂಚೂರು ಒಂಜಿ ರಟ್ಟು ಪಾತೆ ರತ್ತನೆ ಕನ್ನಡ ಬಂಡ ಐತಾಳರು ಎಂಕ್ಲೆ ಒಂಜಿ ಗೌರಿ ಮಠ ಮಾರಿಯಮ್ಮ ದೇವಸ್ಥಾನ ಬಂದು ಆನಿ ಯಾರು ಬತ್ತಿತ್ತೇನೆ ಎಂಕ್ಲ ದೇವಸ್ಥಾನಕ್ಕೆ ಬತ್ತದ ಒಂಜಿ ಯಾರು ಪಿದಾಯಿ ಒಂಜಿ ಕೈಕಾರ್ ನೀರು ಪಾಡ್ದು ಉಳೆ ಬಂದಾಗ ಪಾತೆರ ಬಂಡೇರಿ ಅಂಡ ಯಾನು ಮುಲ್ ನಿಕ್ಲೆ ನನ್ನ ಐದಾರು ಸಂತೋಷ ಅಂಚನೆ ಯಾನ್ ಮುಲ್ ಬತ್ತಿ ಕೂಡಲೇ ದಾದ ವಿಷಯದಲ್ಲಿ ನಾನು ಎದುರೆದುರೇ ಪಂದು ಬಿಡ್ಪೆ ನಿಕ್ಲಿನ ಕಮಿಟಿ ತುಳಯಾವಡು ದಾದಲ ನಿಕ್ಲು ಕೋಪ ಅವಡು ಮನಸ್ತಾಪ ಮಾಡ್ತಾರೆ ಅಲ್ಲಿ ಸಂತ ಭಾರಿ ಸಂತೋಷ ವಿಷಯ ದಾದ ಬಂಡ ಐದು ಬೊಕ್ಕದ ಎಂಕ್ಲನ ದೇವಸ್ಥಾನ ನವನೇ ತನ್ನ ಗೊತ್ತುಪ್ಪು ಅಂಚ ಬೈದ್ಯರಾರು ಪಂಡ ಎಂಕ್ಲ ದೇವಸ್ಥಾನದ ಗಣಪತಿ ಬರೋ ದೀಪ ನಮ್ಮ ಕುಡ್ಲದ ಆಪಲ ಬರ್ತೇವೆ ಪ್ರತಿ ವರ್ಷ ಒಂಜಿ 2 ವರ್ಷ ಬರ್ರ ಆಯ್ಜಿ ಅಂಡ ಆ ಟೈಮ್ ಒಂಜಿ ಐತಾಳ್ರು ಬರ್ತು ಒಂಜಿ 2-3 ಪಾತ್ರ ಬಂಡ ಎಂಕ್ಲಿತ್ತೆ ಇನ್ನೊಂದು ಅಮ್ಮ ಕುಡ್ಲ ಕಾರ್ಯಕ್ರಮ ತಗೊಂತೆ ಭಾರಿ ಸಂತೋಷ ಬಂಡ ಆನೆಯರು ಬತ್ತಿ ಕೂಡ ಒಂದು ಇತ್ತಿನ ವಿಷಯ ಎದುರೇ ಬಂತೇರು ಅವು ಜನಕ್ಲೆ ದಾದ ಬಂಡ ಅಲ್ಪ ಒಂಚೂರು ಒಂಜಿ ಮನಸ್ತಾಪ ಆರು ಮಿತ್ತು ಸ್ಟೆಪ್ ಮುಟ್ಟು ಮಿತ್ತಾರ್ದು ಬಂದಾಗನೆ ಕೈಕಾರ್ದಕ್ಕೆ ಬಂದಾಗನೆ ಆರು ಕುಲ್ಲಿ ಕೂಡಲೇ ಬಂಡೇರು ಎದುರೇ ವಿಷಯ ಬಂದು ಬಿಡಿಯರು ಅವು ಸಂತೋಷ ಮಕ್ಕೊಂದು ಐತಾಳು ಎಲ್ಲೇ ಒಂದು ಮನವಿ ಬಂಡ ನನ್ನ ದೇವಸ್ಥಾನ ಜೀರ್ಣೋದರ ಎಂಕೆಲ್ಲ ಜತ್ತೊಂದುಲ್ಲ ಸೆಟ್ರೆ ಸೊಲ್ಮೇಲಣ್ಣ ತಿಲಕ್ ಸೋಮೇಶ್ವರ. ನಮಸ್ಕಾರ ಸರ್. ಪೂಜ್ಯ ತಂತ್ರಿಗಳಿಗೆ ನಮಸ್ಕಾರ ಮಂತೊಂದು ಅಂಚನೆ ವೇದಿಕೆ ಮಾತ್ರೆಗಳ ನಮಸ್ಕಾರ ಮಂತೊಂದು ನಾವು ಸ್ವಲ್ಪ ವಿಶೇಷವಾದಿನಿ ಸೋಮೇಶ್ವರ ದೇವಸ್ಥಾನ ನಮ್ಮ ಮಸ್ತ್ ದೈವಸ್ಥಾನ ಅವಡು ಅತ್ ಸಮಾಜ ಅವಡು ಮತ್ತು ಸೇರುಡು ಅವೇನು ಆ ದೈವಸ್ಥಾನ ಸಮಾಜ ಅಲ್ಲ ಒಂಜಿ ಪೊರ್ಲು ರೀತಿ ಆ ಕೂಡು ಕಟ್ಟನ್ನು ಎಡ್ಡೆ ರೀತಿ ನಡಪುನಟ್ಟು ನಮ್ಮ ದೇವಸ್ಥಾನದ ಅಧ್ಯಕ್ಷ ರವೀಂದ್ರನಾಥ್ ರೈ ಅಂಚನೆ ನಮ್ಮ ತಂತ್ರಿದಾರನ ಪಾತ್ರ ಮಸ್ತ್ ಇಂಪಾರ್ಟೆಂಟ್ ಇಂಚ ನಮ್ಮ ಸೋಮೇಶ್ವರ ದೇವಸ್ಥಾನದ ಕಟ್ಟುಪಾಡದ ಬಗ್ಗೆ ಒಂದು ಚೂರು ಮಾಹಿತಿಗಳು ಬಂದ್ವಿ ನಾನು ಸ್ವಲ್ಪ ಈ ಮಾಗಣ್ಯದ ಮಹಾಮಂಡಲ ಅಂತ ಒಂಜಿ ಬಂದರ ತೈತೊಂಜಿ ಅವೇ ಈ ಕೂಡುಕಟ್ಟು ದುರ್ಬಲ ಅವನ್ಪುಂಡು ಕೂಡುಕಟ್ಟು ಎಂಚಾಂದ್ ಪಂಡ ಕೇವಲ ಧಾರ್ಮಿಕ ಕ್ಷೇತ್ರಡು ಮಾತ್ರ ಕಟ್ಟುನುಂತ ಅವನತ್ತು ಈ ಧಾರ್ಮಿಕ ಕ್ಷೇತ್ರ ಒರಿಯೋಡುಂದಾಂಡ ಸಮಾಜ ಒರಿಯೋಡು ಅಪ್ಪ ಒಂಜಿ ಸಾಮಾಜಿಕ ಭದ್ರತೆಲ ಧಾರ್ಮಿಕ ಭದ್ರತೆಲ ಅವಳು ಪ್ರಧಾನ ಆಪುಂಡು ಈ ಧಾರ್ಮಿಕ ಭದ್ರತೆ ಇಜ್ಜಿಂದಾಂಡ
ಅತ್ತ ಸಾಮಾಜಿಕ ಭದ್ರತೆ ಇಜ್ಜಿಂದಾಂಡ ಅವಳು ಧಾರ್ಮಿಕ ಭದ್ರತೆ ಎಲ್ಲ ದುರ್ಬಲ ಆಪುಂಡು ಅವಾಗ ಧಾರ್ಮಿಕವಾದಲ ಸಾಮಾಜಿಕವಾದಲ ನಮ್ಮ ಒಕ್ಕಡ್ಡಾಪುನ ಅವು ದುಂಬುಡ್ದೆ ಇತ್ತನ ಒಂಜಿ ಆ ಕಟ್ಟು ಅವು ಗಟ್ಟಿ ಇತ್ತಿನೆದ್ದಾದ್ರೆ ಎಂಕ್ಲ ಕೂಡು ಗಟ್ಟಿ ಇತ್ತಿನೆಟ್ಟ ಬತ್ತಂಡು ಇತ್ತ ನಮ್ಮ ಕೇವಲ ಧಾರ್ಮಿಕ ಭದ್ರತೆ ಮಾತ್ರ ನಮ್ಮ ಡೊಪ್ಪುನಿ ಐತ ಬಗ್ಗೆ ಮಾತ್ರ ನಮ್ಮ ವಿಚಾರ ಮನ್ಪುವ ಸಾಮಾಜಿಕ ಭದ್ರತೆ ನಮ್ಮ ಅಂತ ಪಿರವಲ್ಲ ಅವು ಈ ಸಾಮಾಜಿಕ ಭದ್ರತೆ ಎಂಕ್ಲಿನ ಆಂತರಿಕವಾಂಚಿನ ಸವಾಲುನಲ್ಲ ಬಾಹ್ಯಾರ್ದ ಎಂಕ್ಲದ ಬರ್ಪುಣಂಚಿನ ಸವಾಲನ್ನು ಎದುರಿಸಾವಳು ಅವು ಬಾಹ್ಯದ ಸವಾಲನ್ನು ನಮಗೆ ಎಂಕ್ಲು ತೆರೆಯೋನೋಡು ಆಂತರಿಕವಾದ ಉಪನಂಚಿನ ನಮ್ಮ ಮಸ್ತ್ ಸಮಸ್ಯೆಗಳುಂಟ ಅವೆಲ್ಲ ನಮ್ಮ ತೆರೆಯೋನೋಡು ಆ ತೆರೆದಾನಾಗ ಎಂಕ್ಲಿ ನಮ್ಮ ಕ್ಷೇತ್ರ ಗಟ್ಟಿಯಪ್ಪ ಅವು ಸರಿಯಾದ ಪ್ರವರ್ತನೆ ಮನ್ಪುಂಡು ಇದು ನಮ್ಮ ಮಸ್ತ್ ಸಮಸ್ಯೆ ಎಂಕ್ಲು ಎದುರು ಬರ್ಪುಣಿ ಈ ಸಾಮಾಜಿಕ ಭದ್ರತೆ ಇಜ್ಜಾಂದ ಏತೋ ದೇವಸ್ಥಾನಲ್ಲಿಡೆ ಆಡಳಿತ ಮುಕ್ತೇಶ್ವರ ರಾಯರೇ ಅಕಲಿಗೆ ಅನುವಂಶೀಯ ಮುಕ್ತೇಶ್ವರ ರಾಯರೇ ಅವಕಾಶ ಒಪ್ಪುಂಡು ಆಂಡಕಲ್ನ ಕುಟುಂಬದ ಉಲಾಯ್ಡ್ ಸಾಮಾಜಿಕ ಭದ್ರತೆ ಸಾಮಾಜಿಕ ಭದ್ರತೆ ಬನ್ಲೆಕನೆ ಇತ್ತೆ ದೈವಸ್ಥಾನ ಯಾನ್ ಪಂಡತೆ 7 ದೇವಸ್ಥಾನದ ಒಂದು ಭೇಟಿ ದುಂಬು ಸೋಮೇಶ್ವರ ದೇವಸ್ಥಾನಕ್ಕೆ ಇತ್ತಂದು ಇತ್ತೆ ಅಡ್ಕ ಭಗವತಿ ಕ್ಷೇತ್ರದ ಅಕ್ಲ ನಿರಂತರ ಭೇಟಿ ಉಂಡು ಅಕ್ಲ ಒಂದೊಂದು ಚೀರುಂಬ ಭಗವತಿ 3 ವರ್ಷಕ್ಕೊಂಜಿ ಅಕ್ಲ ಭೇಟಿ ಉಂಡು ಮಂಟಪಲ ಕಟ್ಟದು ಕೊಡ್ತೇವೆ ಅಕ್ಲ ಮಂಟಪಲ ಕಟ್ಟದು ಕೊಡ್ತೇವೆ ಉದ್ಯಾವರದ ಅಕ್ಲನದಾಲ ಅಂದು ಬಂದು ಅಕ್ಲ ಒಂಜಿ ಲೆಕ್ಕದ ನಮ್ಮ ಸುತ್ತುಪೊಲು ದೀಪ ನಿರಂತರ ಹೊತ್ತೊಂದುಂಡು ಉದ್ಯಾವರ ಮಾಡದ ನೆತ್ತ ಉಳಿಯ ಧರ್ಮರಸ ಕ್ಷೇತ್ರದಕ್ಕೆಲ್ಲ ಸಂಪರ್ಕ ಕೊಡಲೇರು ಮಲಯಾಳಿ ಬೊಳ್ಳಿದ ಅಂದು ಪೂರ ಕೊಡ್ತೇವೆ ಮಂಚ ಒಂದವರು ಕೊಂಡ ನಕ್ಷತ್ರದಕ್ಕೆಲ್ಲ ಬಾರಿ ಸಂಪರ್ಕ ಕೊಡಲೇ ನಮ್ಮ ಅಂದೆ ಅಕ್ಲ ಬಾರಿ ನಿರಂತರ ಅಕ್ಲ ಬೊಂಡಾಭಿಷೇಕ ಹಾಕೊಂಡು ಅಕ್ಲ ಬೊಕ್ಕಂಜಿ ಕೊಲ್ಲಿಯ ಮಲಯಾಳಿ ಚಾಮುಂಡಿ ಕ್ಷೇತ್ರ ಉಂಡು ಅಕ್ಲ ದೈವದ ಭೇಟಿಯ ಒಂದು ಇತ್ತು ಉಂತುದು ಮೊನ್ನೆ ಬ್ರಹ್ಮಕಾಲಶಾನಗ ಅಕ್ಲ ಇಡೀ ಸಮಿತಿದಕ್ಲ ಬರ್ತದೆ ಪ್ರಾರ್ಥನೆ ಮಾಡ್ತಿದ್ದೇವೆ ಹೆಂಗ್ಲೇಗ ಭೇಟಿ ಹಾಪನ ಅಂಚಿತ್ತ ಪಂಡ ಐಕ್ ಪಾತ್ರಿ ಪೂರ ಸಾಮಾಜಿಕವಾಯಿನ ವಿಚಾರ ಪೂರ ದುಂಬುದ ಸಂಪ್ರದಾಯ ಪಿರ ಬರೆಯರೆ ನಮ್ಮಲ್ಲ ಐಕ್ ಪೂರಕವಾದ ಎಂಕ್ಲು ಮಾಗಣದ ಕೂಟ ಎಂಚಂದ ಪಂಡ ಎಂಕ್ಲು ನೇತ್ರಾವತಿದ ಇಂಚಿದ ಸುಮಾರು 14 ಗ್ರಾಮದು 5 ಮಾಗಣೆ ಉಂಡು ಏತು ಜಾತಿ ಐಟು 14 ಜಾತಿ ಈ 14 ಜಾತಿದ ಸಂಘಟನೆದ ಅಧ್ಯಕ್ಷರಿಗೆ ಎಂಕ್ಲು ಪತ್ರ ಬರೆಯ ಐಟ್ ಆ ಪತ್ರ ಬರೆತು ನಿಕ್ಲ ಒಂಜಿ ಪ್ರತಿನಿಧಿನಿ ಎಂಕ್ಲಿಗೆ ಕೊರಡು ಒಂದು ಮಾಗಣದ ಗೊಟ್ಟು ಉಗುಟ್ಟ ಅಂಚ ಎಂಕ್ಲು ಪತ್ರ ಬರೆದು ಅಕ್ಲು ಎಂಕ್ಲಿಗೆ ಜನ ಕರ್ಪುದು ಕೊಡ್ತೀರಿ ಎಂಕ್ಲು ಸೆಲೆಕ್ಟ್ ಮಂತನತ್ತ ಅಕ್ಲು ಪತ್ರ ಕೊಡ್ತು ಐನು ನಮ್ಮ ರಿಜಿಸ್ಟರ್ ಮಂತದ ಆ ರಿಜಿಸ್ಟ್ರೇಷನ್ ಎಂಚಿನ ಪಂಡ 14 ಗ್ರಾಮದ ಹಿಂದೂ ಸಮಾಜದ 16 ಗ್ರಾಮಗಳನ್ನೊಳಗೊಂಡ ಹಿಂದೂ ಸಮಾಜದ ಎಲ್ಲಾ ಜಾತಿಯನ್ನೊಳಗೊಂಡ ಮಾಗಣೆಗಳ ಒಕ್ಕೂಟ ಐನು ಮಾಗಣೆ 14 ಗ್ರಾಮ ನಮ್ಮ ಮಾಗನೆಡ ದೇವಸ್ಥಾನ ದೇವಸ್ಥಾನದಲ್ಲಿ ಎಂಚ ನಡಪಡು ಐನು ಎಂಚ ಐಕ್ ಭದ್ರತೆ ಕೊರಡು ಸಾಮಾಜಿಕ ಭದ್ರತೆ ಧಾರ್ಮಿಕ ಭದ್ರತೆ ಎಂಚ ಕೊರಡು ಐಕ್ ವ್ಯವಸ್ಥಾಪನ ಮಂಡಳಿ ಸಾಧ್ಯ ಅಂಡ ದುಂಬಗು ಆ ವ್ಯವಸ್ಥಾಪನ ಮಂಡಳಿ ಆನಾಗ ಎಂಕುಲೆ ಕೂಡು ಕಟ್ಟಡು ಕುಲ್ಲುದು ಅವ್ರ ಭಜನ ಆಯ್ಕೆ ಮಂತದ್ದು ಸರ್ಕಾರ ಕೊರದು ನಿಕ್ಲಿನ ಆಯ್ಕೆ ಪನ್ಪುನ ಒಂಜಿ ಉದ್ದೇಶದ ಒಂಜಿ ಅವು ನಡಪುಂಡ ಗೊತ್ತುಜಿ ಅಂತೂ ನಮ್ಮ ಪ್ರಯತ್ನ ಮಂತನ ಕೂಡು ಕಟ್ಟಡು ಒತ್ತಡ ಪಾಡುಂಡ ಈ ವ್ಯವಸ್ಥೆದುಲೈ ಐನು ಮನ್ಪರೆ ಆಪುಂಡು. ಮನೋಹರ ಶೆಟ್ಟಿ ನಮಸ್ಕಾರ ಒಲ್ಪಡ್ದೆ ವೇದಿಕೆ ಇಡಿನ ಪೂರೇ ರೇವೆ ನಮಸ್ಕಾರ ಸರ್ ಒಂದು ಇತ್ತ ಇನ್ನೊಂದು ಕ್ವಶನ್ ಮನೋಹರ್ ಶೆಟ್ಟಿ ಒಲ್ಪಡ್ದೆ ಈ ನಾನು ಕೊಟ್ಲಾಡ್ದು ಮನೋಹರ ಶೆಟ್ಟಿ ಒಂದು ಈ ನಮ್ಮ ಭೂತದ ಒಂಜಿ ದೈವ ಪಾತ್ರ ನುಡಿ ಕಟ್ಟು ತಕ್ಕೊಂಜಿ ಕಟ್ಟು ಸಂಪ್ರದಾಯ ತಕ್ಕೊಂಜಿ ಜ್ಯೋತಿಷ ಶಾಸ್ತ್ರ ಈ ಮೂಜೆಟ್ಟು ವೈಕ್ ನಮ್ಮ ಪ್ರಾಮುಖ್ಯತೆ ಕೊರೋಡು ಅನಾದಿ ಕಾಲದ್ದು ಬತ್ತಿಂಚಿತ್ತಿನ ಜ್ಯೋತಿಷ್ಯ ಶಾಸ್ತ್ರ ಅಂತ ಪನ್ಪಿಂಚಿತ್ತಿನ ಅಲ್ಪದ ಆಚಾರ ವಿಚಾರ ಗುಣದೋಷನು ಪಂಡ್ರೆ ಉಪ್ಪುಂಚಿತ್ತಿನ ಒಂಜಿ ಮೂಲವಾಂಚಿತ್ತಿನ ಒಂಜಿ ಸಾಧನ ಅದೇನು ಅಲ್ಪದ ಕಟ್ಟುಪಾಡಿಗೆ ವಿರೋಧ ಆವಂದಿ ಲೆಕ್ಕ ಅನಾದಿ ಕಾಲದ ಕಟ್ಟನು ವಿರೋಧ ಮಲ್ಪಂದಿ ಲೆಕ್ಕ ಅದಕ್ಕೆ ಬೋಡಾಪುಂಚಿತ್ತಿನ ತೆರಿಯೊಂದು ವಿಚಾರ ಮಲ್ಪೊಂದು ಸರಿಯ ತಪ್ಪ ಎಂಚಾ ಪನ್ಪಿನ ವಿಚಾರಗಳಿಗೆ ಪಣ್ಣೊಂದು ಆ ನುಡಿಕಟ್ಟುಗಳ ಆ ಮಣ್ಣದ ಮಹಿಮೆಗಳ ಅವು ಸತ್ಯತೆಯನ್ನು ಒರಿಪಾವೊಂದು ಪೋಡ ಎಂಚಿತ್ತಿನ ಆ ಒಂಜಿ ಮಾರ್ಗನೆ ಅನುಬಂಧಯುಕ್ತವಾಗಿ ಇಂಚಿತ್ತಿನ ಒಂದು ಅವಿನಾಭಾವವಾಗಿ ಇಂಚಿತ್ತಿನ ಸಂಬಂಧ ಅಂದು ಪಂಡ್ರೆ ಇಚ್ಛ ಬನ್ಪೆ ಒಂಜಿ ರಡ್ಡನೇದಾದ ಕಟ್ಟುಪಾಡಿಲೆಗೆ ಅವೇನು ನಮ್ಮ ಅನಾದಿ ಜ್ಯೋತಿಷ್ಯ ಶಾಸ್ತ್ರೋಡು ಕಟ್ಟುಪಾಡಲೇನು ಪಂಡ್ರೆ ಸಾಧ್ಯನೇ ಇಜ್ಜಿ ದಯಕೆಂಡ ಒಂಜೊಂಜಿ ಊರುಡು ಒಂಜೊಂಜಿ ಕಟ್ಟುಪಾಡುಲು ಉಂಡು ಆಯಾಯ ಕಟ್ಟುಪಾಡುಲೇನು ಅಕಲ್ನ ಹಿರಿಯಕಲೇನದಿ ಒಂದು ತಂತ್ರದಾರನದಿ ಒಂದು ಗ್ರಾಮಸ್ಥರನದಿ ಒಂದು ಐಕ ಪರಿಷತ್ತಿನಿಂದ ಪನ್ಪುಂಡು ಒಂಜಿ ಲೆಕ್ಕಡುದೇನಿಂದ ಆ ಪರಿಷತ್ತಿನದಿ ಒಂದು ಆ ಒಂಜಿ ಚಾವಡಿ ಗ್ರಾಮ ಚಾವಡಿ ಒಂಜಿ ಅರಸುತ್ತದಿಗ ಇಲ್ಲಡಿ ತಿಂಚಿತ್ತಿನ ಚಾವಡಿಡು ಒಂಜಿ ನಿರ್ಣಯ ಪುಂಚಿತ್ತಿನ ಇಜಿನ ತಂತ್ರದಾರನ ಇಲ್ಲಡಿ ಆ ಒಂಜಿ ವ್ಯವಸ್ಥೆಯನ್ನು ಮಾತ್ರ ಆ ಒಂದು ಚಿಂತಿನ ವ್ಯವಸ್ಥೆಲು ಅನಾದಿ ಕಾಲಡಿತ್ತಂದು
ಅಂಚಿತ್ತಿನ ವ್ಯವಸ್ಥೆಯನ್ನು ಮಲ್ತೊಂದು ಪೋಂದುಂದಾಡ ಮೇಲ್ಕಾಲಗ ಇತ್ತೆ ನಮ್ಮ ಪ್ರಯತ್ನ ಮಲ್ತುಂಡ ದೈ ನಡಿ ಕೂಡ್ಲೆ ನಮಗೆ ತಾರಾಯ ಆಪುಜಿ ಐಕ ಬೋಡ ಪಿಂಚಿತ್ತಿನ ಗೊಬ್ಬರ ಗಾಳಿ ನೀರು ಇತ್ಯಾದಿ ಪಾಡು ಮೇಲ್ಕಾಲಗವು ಮಾತ ಸರಿಯ ಪುಂಚಿತ್ತಿನ ವ್ಯವಸ್ಥೆ ಐಕ ಸಂಪ್ರದಾಯ ರೀತಿಯ ಸಂಪ್ರದಾಯನು ತಲಿಪೆರಬಲ್ಲಿ ನಮ್ಮ ಆಚಾರನು ಬಿಟ್ರೆಬಲ್ಲಿ ಅಂಚನೆ ಶಾಸ್ತ್ರ ಅಂದು ಬಂದು ಪಿಂಚಿತ್ತಿನ ಅಪಚಾರ ಮಲ್ಪಂದೆ ಅನುಗುಣವಾದ ಸಮಾಜಕ್ಕೆ ಅನುಗುಣವಾದ ಧಾರ್ಮಿಕ ಕಟ್ಟಿಗೆ ವಿಧಿ ವಿರೋಧ ಪನಂದೆ ಪೋಗಳ ಅಂಚಿತ್ತಿನ ಒಂದು ಗಂಗಾಧರ್ ಹಲೋ ಹಾ ಗಂಗಾಧರ ಅನಂತಾಡಿ ಗಂಗಾಧರ್ ಆಳ್ವೇರ ಗಂಗಾಧರ ಪ್ರಿನ್ಸಿಪಾಲ್ ಪಲ್ಲೆ ನಮಸ್ಕಾರ ಮೂಜಿ ಜನ ಸಂತಿರ ರಾಕ್ಲೆಗ್ಲ ಸನ್ಮಾನ್ಯ ಐತಾಲ್ರೆ ರವೀಂದ್ರನಾಥ್ ರೈಕ್ಲೆಗ್ಲ ನಮಸ್ಕಾರ ಬಾರಿ ಪೊರ್ಲದ ಒಂಜಿ ಚರ್ಚೆಯನ್ನು ಗೀರ್ದಾರೆ ರವೀಂದ್ರನಾಥ್ ಐತಾಲ್ರು ಆಕ್ಟ್ ಬದಲಾವಣೆ ಮಾಡ್ತಾರೆ ಈ ಎಂಡೋಮೆಂಟ್ ಆಕ್ಟ್ ಬದಲಾವಣೆ ರವೀಂದ್ರನಾಥ್ ರೈಕುಲು ಈ ಅಸೆಂಬ್ಲಿ ಬದಲಾವಣೆ ಮನ್ಪುನ ಒಂಜಿ ಅವಕಾಶ ಉಂಟು ಅಲ್ಲಿ ಬದಲಾವಣೆ ಮಂತಿರ್ದಾಗ ನಮ್ಮ ಈ ದೇವಸ್ಥಾನಗಳಿಗೆ ಮುಖ್ಯವಾದ ಸರ್ಕಾರದ ಒಂದು ಅನುದಾನ ಬರ್ಪುನ ಒಂದು ಸುಲಭ ರೀತಿಯ ಬರ್ಪು ಲೆಕ್ಕ ಇಲ್ಲಿ ಬದಲಾವಣೆ ಮಾಡ್ತಾರೆ ಪ್ರಯತ್ನ ಮಂತ್ರೆ ಎಡ್ಡೆ ಪಂಡದ ಇನ್ನೊಂದು ಅಭಿಪ್ರಾಯ ಆಳ್ವರೆ ನೆಕ್ ದೈವಸ್ಥಾನಕ್ಕೆ ಪೂರ ಈ ಒಂದು ಬೋರ್ಡ ಕಮಿಟಿಲಿ ಬೋರ್ಡ ಸಿ ಗ್ರೇಡ್ ದೇವಸ್ಥಾನಗಳಿಗೆ ಸಂಬಂಧಪಟ್ಟ ನಂಚಿನ ಅನುದಾನ ಈ ಎಂಡೋಮೆಂಟ್ ಟೆಂಪಲ್ ಮಾತ್ರ ಬಂದೇನೆ ನೆಕ್ ಸಂಬಂಧಪಟ್ಟ ನಂಚನೆ ಬೊಕ್ಕ ಬಹಳ ಮುಖ್ಯವಾದ ತಂತ್ರಿಲು ಈ ವಿಷಯ ಮತ್ತು ವಿಷಯ ಕೂಡ ತೆರಿತಾ ಇದೆ ಬೊಕ್ಕ ನಮ್ಮ ಈ ಆಚರಣೆಗೆ ದೈವದ ಆಚರಣೆಗೆ ಸಂಬಂಧಪಟ್ಟ ನಂಚಲ್ಲಿ ಎನ್ನ ಒಂಜಿ ಎಂಚಿನ ಮಟ್ಟ ಈ ಚಾಕ್ರಿ ದಕ್ಕನ ವೇಷಭೂಷಣ ನೆಕ್ಕೆ ಸಂಬಂಧಪಟ್ಟ ನಂಚನೆ ಒಂಜೇ ರೀತಿಯ ಒಂಜಿ ಪ್ರಾರಂಭ ಮಾಡ್ತಾರೆ ಆಯ್ಕೆ ಸಾಧ್ಯ ಉಂಟಾ ಅಂತ ಒಂಜಿ ಬುಕ್ಕ ದೈವಸ್ಥಾನದ ಮನೆ ಮಂಚವಡು ದುಂಬುದ ಕಾಲದ ಎಡ್ಡೆ ಮರ ಮಟ್ಟನ್ನು ಉಪಯೋಗ ಮಾಡ್ಕೊಂಡು ಬರ್ತೇವೆ ಇತ್ತ ಪುರ ಈ ಕಡಪ ಮಾರ್ಬುಲ್ ಸ್ಟೀಲ್ ಅಂಚಿನ ಪುರ ಮನ್ಪೆಲ್ಲ ಶುರು ಮಾಡ್ತಿದ್ದಾರೆ ಎತ್ತ ಬದಲಿಗೆ ಆ ದುಂಬುದ ಕಟ್ಟದ ಪ್ರಕಾರ ಅವನ ಮಂತೊಂದು ಕೊಂಡ ಪೊರ್ಲು ಒಂದು ಬಂದದ್ದು ಎನ್ನೊಂದು ಅಭಿಪ್ರಾಯ ಅಂಚನೆ ಈ ತುಳುನಾಡದ ಕಾಲಘಟ್ಟಡು ಬೇತೆ ಬೇತೆ ಧರ್ಮದಲ್ಲಿ ಅಂತ ಪ್ರಭಾವ ಬೀರ್ದಲ್ಲ ನಮ್ಮ ಅಭಿಮಾನ ಪಡೋದು ದಾಯ್ಕೊಂಡು ಬಂದ ನಮ್ಮ ಸಂಸ್ಕೃತಿನ ಪೂರ ಈ ಮುಕ್ಳು ನಮ್ಮ ತಂತ್ರಿ ನಾಟ್ಲು ಮುಕ್ಳು ಪೂರ ಒರಿಸೊಂದು ಬರ್ತದೆ ನಂಗೆ ಅಭಿಮಾನ ಒಂದುಂಟು ನಮ್ಮ ಈ ಸಂಸ್ಕೃತಿ ನೀರದ ಜರಿತ ಲೆಕ್ಕ ಪರಿಸೊಂದು ಹೋಗುದುಂಟು ಇದು ನನಾಪಿ ಜನಗಳಿಗೆ ನನಾಪಿ ನಮ್ಮ ದುಂಬದ ಜನಾಂಗ ಒರಿಕೊಂಡು ಹೋಗುವಂಚಿನ ಜವಾಬ್ದಾರಿ ನಾವು ಮಾತಾಡಲ್ಲ ಇಪ್ಪುನ ಅಂಚಿನ ಅಂತ ಪಂಡಿಯರೆ ನಾನು ಸಂತೋಷ ಪಡು ಸೊಲ್ಮೇಲು ನವೀನ್ ಹಲೋ ಗಂಗಾಧರ ಆಳ್ವೇರು ಪಂಡಿನ ವಿಚಾರ ಬರೆಡ್ಡ ವಿಚಾರ ಪಂಡಿರ ವಿಷಯದ ಚಿಂತನೆ ಮಲ್ಪುನಗ ಅನುಭವ ಇಸ್ತಿಲೆಕ ಆ ಒಂಜಿ ಅನುಭವನ ಪಂಡೇರು ಆರು ವೇಷಭೂಷಣ ಅಂದು ಪಂಡೇರು ಆ ವೇಷಭೂಷಣ ಪನ್ಪಿಂಚಿತ್ತಿನ ಒಂಜಿ ಕಟ್ಟುಪಾಡು ಖಂಡಿತವಾದ ಇತ್ತುಂಡು ಐಕ ಯೂನಿಫಾರ್ಮ್ ಅಂದು ಪಂಪ ನಿಯಮ ಅಂದು ಅವು ದಾನೆ ಕಾಲಕ್ರಮೇಣವಾದ ನಿಯಮಲು ಮಾತ ನಮ್ಮ ಅವೇನು ಬುಡೊಂದು ಬೈದ ನಮ್ಮಡದೆ ತಂತಿಲ್ ಬನ್ಲೆಕ್ಕ ಸಾಮಾಜಿಕ ಕಟ್ಟುಪಾಡು ಅವು ಸರಿ ಕೊಂಚ ಒಳ್ಳೆಯ ಉದಾಹರಣೆ ನಮ್ಮ ನಿಯಮ ಬಕ್ಕ ವೇಷಭೂಷಣ ಅಂದು ಬಂದಾಗ ಅನುಭವ ಇತ್ತಿಂಚಿತ್ತಿನ ಕ್ಷೇತ್ರ ನವನೀತಿಯರಿಗೆಲ್ಲ ಗೊತ್ತುಂಡು ತಂತ್ರಧಾರಿಗೆಲ್ಲ ಗೊತ್ತುಂಡು ನಮ್ಮ ರವೀಂದ್ರ ಶೆಟ್ಟರಿಗೆಲ್ಲ ಗೊತ್ತುಂಡು ಉಳಿಯಾಡು ಮಾತ ಆ ಪುಂಚಿತ್ತಿನ ಕಟ್ಟುಪಾಡು ಗತೂನಗ ನಮ್ಮ ಸಂತೋಷ ಪಡೋದು ಅನಾದಿಕಾಲದ ಅವನು ಒರಿತೊಂದು ಬೈದೇರಿ ಅಂಚನೆ ಆ ಸಾಮಾಜಿಕ ಭದ್ರತೆ ಇತ್ತನಿಂದಾಟ ಅವನು ಒರಿಪಾರೆ ಆಪುಂಡು ಬಂತಿನ ಒಂಜಿ ಅಂಕಲ್ನ ಆಸೆ. ದಿನೇಶ್ ಹಲೋ ನಮಸ್ತೆ ಸರ್. ನಮಸ್ತೆ ನಮಸ್ತೆ ಒಲ್ಪಡ್ತ ದಿನೇಶ್ ಮ್ಯಾಂಗ್ಳೂರು ಪಲ್ಲೆ ಕುಡ್ಲಾರ್ದು ಸರ್ ಇನ್ನೊಂದು ಪ್ರಶ್ನೆ ಇತ್ತೆ ಒಂದು ಪಮ್ಮದ ಪರವ ನಲಿಕೆ ಮೂಜಿ ಸಮುದಾಯ ಉಂಟು ಅವು ನಿಟ್ಟು ಬರ್ಬೋದು ಬಂದಂತೆ ಅವು ಒಂದೇನ ಮೂಜಿ ರತ್ತೆ ಬೇರೆ ಬೇರೆನ ಈರೆ ಪಂಡರತ್ತೆ ಮೂಜಿ ಉಂಡು ಒಂದು ಅದು ಮೂಜಿ ಸಮುದಾಯ ಎಲ್ಲ ಉಂಟು ಅದು ಬೇರೆ ಬೇರೆ ಕಟ್ಟುತ್ತೆ ಅತ್ತೆ ಕಟ್ಟುನ ಮೂಜಿ ಮಾತ್ರ ಬೇತೆಲ್ಲ ಉಂಟು ನಮ್ಮ ಕೇರಳದ ಬತ್ತಿಂದ ಆಯ್ತು ಪಟ್ಟಿ ಉಂಡಣ್ಣ ಸೊಲ್ಮೇಲು ದಿನೇಶ್ ನವೀನ್ ನಮಸ್ತೆ ಮಾತೇನಿಲ್ಲ ನವೀನ್ ಬಂದು ಬೊಂಪೆಲಿಟ್ಟು
ಎನ್ನೊಂದು ಪ್ರಶ್ನೆ ಈ ನಮ್ಮ ಸೋಮನಾಥ ದೇವಸ್ಥಾನ ಪಂಚದುರ್ಗಿ ಬಂದುಂಡದು ಎದುರು ಪೋನಾಗ ಅವು ಪಂಚದುರ್ಗಿ ಆತು ಪಂಚ ದೈವನ ನಮ್ಮ ಶುರು ಐದು ಕೈ ಮುಗಿದು ಪೋಡ ಆತು ಗಣಪತಿ ಕೈ ಮುಗಿದು ಪೋಡ ಅವೊಂಜಿ ಐತ ಬಗ್ಗೆ ಪ್ರಶ್ನೆ ಕ್ಷೇತ್ರ ನಿಯಮ ಸಲ್ವೇರ್ ಪಂಚದುರ್ಗಿ ಅಂತ ಸಂಕಲ್ಪ ಬಂತದ್ದು ಕೈ ಮುಗಿಲೆ ಆಗ್ತದೆ ಸುರುಟು ಪ್ರಶ್ನೆ ಬರ್ತೇನೆ ಗಣಪತಿಗೂ ಇತ್ತು ನಮ್ಮ ಕದ್ರಿ ದೇವಸ್ಥಾನ ಬಂದಾಗ ಸುರುಟು ಗಣಪತಿ ದೇವಸ್ಥಾನ ಕೈ ಮುಗಿದು ಅಮ್ಮನವರ ದೇವಸ್ಥಾನ ಪೋದು ಕೋಮುಖ ಪೋದು 5 ಪಕ್ಕ ದೇವಸ್ಥಾನದಲ್ಲೇ ಬರ್ಪ ಮೂಲೆಂಚ ಅಂಚ ಒಂಜಿ ಸುರುಕೋಲು ವ್ಯಕ್ತವಾಯನಂಚಿನ ನಿಯಮ ಅವಳು ಇಜ್ಜಿನ ತೋಜುನೆಕ್ ಇಜ್ಜಿಂದ ಅವು ಅವಳುಪ್ಪುನ ಪರಿಚಾರಕಲ ಒಂಜಿ ವಿಶೇಷವಾಂಚಿನ ಒಂಜಿ ಮಾಹಿತಿ ಐತಿ ಇಜ್ಜಿ ನಾನು ಇನ್ನು ಸರಿಯಾದವರ ಅಧ್ಯಯನ ಮನ್ಪಡಾಪುಂಡು ಕ್ಷೇತ್ರದ ವಿಷಯಕ್ಕೆ ಬಂದಾಗ ತಂತ್ರಧಾರನ ಅನುಭವ ದೇತ ನೋಡಾಪುಂಡು ಆ ಕ್ಷೇತ್ರದ ನಡಾವಳಿನ ತೋಡಾಪುಂಡು ನಿಮಗೆ ಗೊತ್ತುಂಟ ಪಂಚದುರ್ಗಿ ಇದಂತ ಹೇಳಿದ್ರೆ ಅಡ್ಕ ಭಗವತಿಗಳ ನೆಕ್ಲ ಅವರದು ಎಲ್ಲಿ ಅದನ್ನು ಸುರುವಿಗೆ ನೀವು ಕೈ ಮುಗಿಬೇಕು ಅಲ್ಪ ಕ್ಷೇತ್ರ ನಿಯಮ ಉಪ್ಪುಂಡು ಕೆಲವು ಸರಿ ನಿಯಮ ಎಂಚಂದ ಕೇರ್ನ ಇದು ಅಂಚೆ ಒಂಜಿ ಸ್ಪಷ್ಟವಾಗಿ ಭಕ್ತೇರ್ನಕುಲು ಕೇರ್ನು ಆ ಕ್ಷೇತ್ರ ಎಂಚ ಬಣ್ಣ ಅಂಗಣದುಲ ಇಡು ಪುಣಿ ಪೂರ ಗಣಪತಿ ಅಂಗ ಇತ್ತ ಸೋಮೇಶ್ವರ ಪೊಗ್ಗುನಿ ಅಪ್ಪ ಅಂಗಣ ದೇವಸ್ಥಾನದ ಪೊಗ್ಗುನಿ ಬಣ್ಣ ಅಂಗಣ ಪಾಂಗಣ ಬತ್ತಿ ಕೂಡ್ಲೆ ಗಣಪತಿ ಅಂಚ ಕೈ ಮುಗಿದು ಬರಡು ಪಂಚದುರ್ಗಿ ಪುಣ್ಯದ ಅಂಗಣದ ಪಿದ ಹಿಡ್ದು ಅವು ಅಡ್ಕ ಭಗವತಿ ಪ್ರಥಮವಾದ ತಿಕ್ಕೊಂಡು ಅವು ಆಯ್ಕೆ ನಮ್ಮ ಕೈ ಮುಗಿದಪ್ಪ ಸೋಮನಾಥ ದೇವಸ್ಥಾನದಲ್ಲೇ ಪೊಗ್ಗುನ ತಿಕ್ಕುನಿ ಗಣಪತಿ ಐತೆ ಗಣಪತಿಗೆ ಕೈ ಮುಗಿನಿ ಇದೇ ನಮ್ಮ ದೇವಸ್ಥಾನದ ಸೋಮೇಶ್ವರ ದೇವಸ್ಥಾನ ಇದೇ ಕೈ ಮುಗಿದು ಒಬ್ಬ ಸೋಮೇಶ್ವರ ದೇವಸ್ಥಾನ ಪೊಗ್ಗುನ ತಿಕ್ಕುನ ಗಣಪತಿ ಸಾಮಾನ್ಯವಾದ ನಮ್ಮ ಪ್ರವೇಶ ಮನ್ಪುನಾಗ ಪೂರ ಪ್ರವೇಶ ಮನ್ಪುನಾಗ ಎಂಕ್ಲೆ ಪಂಚದುರ್ಗಿನ ದರ್ಶನ ಪ್ರಥಮ ಆಪುಂಡು ಅವು ಮಂತೊಂದು ಪೋಪೇರು ಬಕ್ಕ ಕನ್ನಿ ಮೂಲೆಗೆ ಬಂದಾಗ ಅವಳು ಗಣಪತಿನ ದರ್ಶನ ಆಪುಂಡು ಈ ಮೆಟೆ ನಮ್ಮ ವಾಯುವೇಗ ಬಂದಾಗ ಗೋಪಾಲಕೃಷ್ಣ ಸಾನ್ನಿಧ್ಯಲ ಉಂಡು ಆ ಮೆಟೆ ವಿಷ್ಣುಮೂರ್ತಿನ ಸಾನ್ನಿಧ್ಯಲ ಉಂಡು ಅವು ಪೊಸತ್ತಾಯಿನ ದುಂಬ ಪಿದ ಇತ್ತಂಡು ಇತ್ತೆ ಪೊಸತ್ತಾತಂಡು ಅವು ಬೊಕ್ಕ ದೇವಸ್ಥಾನದ ಬರ್ತಾರೆ ದೇವರನ್ನ ಸೋಮನಾಥನ ದರ್ಶನಕ್ಕೆ ದುಂಬು ರಾಜರಾಜೇಶ್ವರನ ದರ್ಶನ ಆಪುಂಡು ರಾಜರಾಜೇಶ್ವರನ ದರ್ಶನ ಮಂತದು ಪೊಕ್ಕ ನಮ್ಮ ಸೋಮನಾಥನ ದರ್ಶನ ಮನ್ಪುಣಿ ಸಾಮಾನ್ಯವಾಗಿ ಪ್ರಧಾನವಾದ ಎಂಕ್ಲು ರಾಜರನ್ನು ತೂಯರ ಪೋಂಡುಂದಾಂಡ ಅವು ಒಂಜೊಂಜಿ ಹಂತ ಹಂತ ಅದು ಪೋಪುಡು ಉಪದೇವರನ್ನು ಪೂರ ತೂದು ಪಕ್ಕ ಪ್ರಧಾನ ದೇವರನ್ನು ತೂಪುನಿ ಇತ್ತೆ ನಮ್ಮ ಸಾಮಾನ್ಯವಾದ ಒಂದು ಶಾಸ್ತ್ರ ಪ್ರಕಾರ ಒಂದು ಪೂಜೆ ಆವಡುಂದಾಂಡ ಉಪದೇವರನ ಪೂರ ಪೂಜೆ ಆಯ್ ಬಕ್ಕ ಪ್ರಧಾನ ದೇವರಿಗೆ ಪೂಜೆ ಬ್ರಹ್ಮಕಲಶ ಎಲ್ಲ ಅಂಚನೆ ಪ್ರತಿಷ್ಠೆ ಅಂಚನೆ ಪ್ರತಿಷ್ಠೆ ಪೂರ ಒಂಜೊಂಜಿ ಪರಿವಾರ ದೇವರನ್ನು ಪೂರ ಪ್ರತಿಷ್ಠೆ ಮಂತೊಂದು ಬತ್ತದು ಬಕ್ಕ ದೇವರಿಗೆ ಕಡೇಕ ಬ್ರಹ್ಮಕಲಶ ಗಣಪತಿ ಪ್ರತಿಷ್ಠೆ ಐದು ಪಕ್ಕ ಪಾರ್ಥಸಾರಥಿ ಗೋಪಾಲಕೃಷ್ಣ ಐದು ಪಕ್ಕ ಮಹಾವಿಷ್ಣುನ ಐದು ಪಕ್ಕ ಪಂಚದುರ್ಗಿ ಐದು ಪಕ್ಕ ಪಂಚದುರ್ಗಿ ಐದು ಪಕ್ಕ ನಾಗನ ರಕ್ತೇಶ್ವರಿ ಪಕ್ಕ ಕಲ್ಲುಟ್ಟಿ ಪಂಚದುರ್ಗಿ ಪೂರ ಒಂದೇ ಮೂರ್ತ ಆ ಟೈಮ್ ದುಮ್ನಾನಿ ಗಣಪತಿನ ಸುರುಕಾತಂಡು ಐದು ಪಕ್ಕ ಗಣಪತಿ ನಾಯನ ಬೆರಿಕೆ ಗೋಪಾಲಕೃಷ್ಣ ಮಹಾವಿಷ್ಣು ನಾಂಡು ಐತ ಮನದಾನಿ ಪಂಚದುರ್ಗಿನ ನಾಗನ ರಕ್ತೇಶ್ವರಿನ ಕಲ್ಲುಟ್ಟಿ ಆನಿ ಮನದಾನಿ ಒಂದೇ ದಿನ ಅಭಿಲಾಷ್ ಚೌಟ ಹಲೋ ತಂತ್ರಧಾರೆ ನಮಸ್ಕಾರ ಹಲೋ ಚೌಟರೆ ತಂತ್ರಧಾರೆ ನಮಸ್ಕಾರ ಕೈತಾಳ್ರೆ ನಮಸ್ಕಾರ ಚೌಟರೆ ಬೊಕ್ಕ ನಮ್ಮ ರೈಂದ್ರ ಐಕ್ಲಿಗೆ ಎನ್ನೊಂಜಿ ಪ್ರಶ್ನೆ ತಂತ್ರಧಾರೇಣ ಕೊಡಮಂದಾಯ ಮುಕ್ಕಾಲ್ದಿ ಎನ್ನೊಂಜಿ ಪ್ರಶ್ನೆ ತಂತ್ರಧಾರೇಣ ನಮ್ಮ ತೆಂಕಾರಾಜ್ಯದ ಕಟ್ಟು ಬಡಕಾರಾದ ಹುಟ್ಟು ಅನ್ಪ ಈ ತೆಂಕಾರಾದ ಕಟ್ಟದು ನಮಕ್ ನೀಲೇಶ್ವರ ನಮ್ಮ ತುಳುನಾಡು ಗಡಿ ಅಂತೀವಿ ಅನ್ವ ತೆಂಕಾಯ ನೀಲೇಶ್ವರ ಗಡಿ ಮತ್ತೆ ನೀಲೇಶ್ವರ ತಂತ್ರಿದಾರು ಮಂಜಿ ಪುರಾಪತ್ವ ಇತ್ತ ಈ ದೈವೋಲೆನ ಆರಾಧನೆ ಅನ್ನ ಕೊಂಚ ಆಗಮ ಶಾಸ್ತ್ರ ಇಜ್ಜಿ ಬಂದಾಂಡಲ್ಲ ಇತ್ತ ಪ್ರತಿಷ್ಠಾ ಕರ್ಮಲೆ ಮನ್ಪಣ ಪತ್ತೊಂದು ಬೇರು ಅವಾಗ ದುಮ್ಗೊಂದು ತೌಳವಾಗಮ ಅಂತ ಸಂಪ್ರದಾಯ ಇತ್ತನು ಮನ್ಕೊಂಜಿ ಅಂಕೇಂದೆ ಬೊಕ್ಕೊಂಜಿ ಭೂತ ಕಲ್ಪ ಕೊಂಜಿ ಪುಸ್ತಕದ ಮಂತ್ರೋಳೇನು ಬತ್ತ ದೈವೋಲೆನ ಪ್ರತಿಷ್ಠೆ ಮನ್ಪಣ ಸಾರ್ವೇ ಸಾಮಾನ್ಯವಾದ ಇದು ತಗೊಂಡಿಲ್ಲ ನೆಕ್ಕೊಂಜಿ ಸಮರ್ಪಕ ಉತ್ತರ ತಂತ್ರದಾರ ಕೊಡ್ತಾರೆ ಬೊಕ್ಕ ಐತಾಳ್ರಲ್ಲ ಯಾಕೆಂದ್ರ ಭೂತ ಐತಾಳ ಪರಂಪರೆ ಅವು ಬಾರಿ ದುಂಬುದ ಪರಂಪರೆ ಚೌಟರೆ ಸಾಂಪ್ರದಾಯಿಕ ನೆಲೆಟು ಬಂದಾಗ ಆಗಮಶಾಸ್ತ್ರ ಅಂದು ಪಂಪಿಂಚಿತ್ತ ನೆಲೆಗೂ 7 ದೇವರಿಗೂ ಪಂಡಿಂಚಿತ್ತಿನ ವ್ಯತ್ಯಾಸ ಅಂದ್ರೆ ತಂತ್ರಧಾರಿಗಳ ವಿಷಯ ಗೊತ್ತುಪ್ಪನ ವಿಷಯವಾದ ಆಗಮಶಾಸ್ತ್ರ ಅಂತ ಈ ಆಗಮಶಾಸ್ತ್ರದ ಪಕ್ಕ ಪರಿವಾರ ದೇವತೆಲು ಒಂದು ನಮ್ಮ ಪನಪ ಪರಿವಾರ ಸತ್ಯಲು ಒಂದು ಪನಪ
ಈ ದೇವತಾರಾಧನೆಡು ಬಂದಾಗ ದೈವಾರಾಧನೆಗೆ ಶೈವ ವೈಷ್ಣವ ಶಾಕ್ತೇಯ ಪಣದ ವಿಭಾಗ ಮಲ್ತದೆ ಆಯಾಯ ಬ್ರಾಹ್ಮಣರ ವಿಭಾಗ ಮಂತೋದಿನಿ ವಿಭಾಗ ಮಲ್ತದಿನಿ ನಮ್ಮ ಬ್ರಾಹ್ಮಣರು ಅವರದಾರವಾದ ಮೂಲವಾಂಚಿತ್ತಿನ ತತ್ವ ಅಂದ್ಕಂಡ ಅಲ್ಪ ಏಪ ಅಂದ್ಕಂಡಲ್ಲ ಅಲ್ಪ ಒಂಜಿ ಪ್ರತಿಷ್ಠಾ ವಿಧಿಯಿಂದ ಬಂಪುನೇಕೆಂಡೆ ಒಂಜಿ ಕಾಲ್ಪನಿಕ ವಾಂಚಿತ್ತಿನ ನೆಲೆಟ್ಟು ಮಲ್ತೊಂದು ಬರ್ಪಿಂಚಿತ್ತಿನ ವಿಚಾರಲು ಒಂದು ತೌಳವ ಸಂಪ್ರದಾಯ ಅಂತ ಬಂಪಾರಿ ಈ ತೌಳವ ಸಂಪ್ರದಾಯಡು ತೌಳವ ಸಂಪ್ರದಾಯಡು ಬೈತೀನಿ ಪ್ರಧಾನ ವಾಂಚಿತ್ತಿನ ಆರಾಧನೆ ಬತ್ತನಿರ್ದಿ ನಡೆದೆ ಆ ತೌಳವ ಸಂಪ್ರದಾಯಡ್ದು ಜೈನಾದಿಗೆ ಹಿಡ್ದು ವೈದ್ಯಾದಿಗೆ ಐಡ್ದು ಬೊಕ್ಕ ಮಾತ ಪಟೆದು ಬತ್ತಿಂಚಿತ್ತಿನ ವಿಜಯನಗರ ಸಾಮ್ರಾಟದು ಬತ್ತಿಂಚಿತ್ತಿನ ವ್ಯವಸ್ಥೆಗಳು ಅನಾದಿ ಕಾಲುಡು ನಮ್ಮ ಅಂದು ಪನ್ಪಿಂಚಿತ್ತಿನ ಈ ಹಿರಿಯತ್ವ ನೆನಪಣ್ಣು ಕೊಂಡ ಇತ್ತೆ ಆ ವಿಷಯಗೂ ಕಡೆತ ಪ್ರಶ್ನೆಯನ್ನ ಭೂತಕಲ್ಪದ ಪುಸ್ತಕ ಮಂತ್ರವಂತರ ತಾವು ಸರಿಯೇ ಒರಿಯೊರಿ ವಿಷಯನು ಪರಿ ತೆರೆಯೊಂದು ಅಕಲಕಲ ಮಲ್ತಿನ ಅಕಲಕಲ ನಿರ್ಣಯನು ಯಾನಯನು ಉತ್ತರ ಕೊರ್ರೆ ಈ ಒಂಜಿ ವೇದಿಕೆಡು ಒಂಜಿ ಅಪಸ್ತುತಿಲ ಆಪುಂಡು ಅಪರಾಧಲ ಆಪುಂಡು ಅವೇನು ಮೇಲ್ಕಾಲ ಪಿಂದೋನುಗ ಪ್ರಕಾಶ್ ಶೆಟ್ಟಿ ಒಂದು ಅಕೇರಿದ ಫೋನ್ ಐದು ಬೊಕ್ಕ 10 ನಿಮಿಷ. ನಮಸ್ಕಾರ ನವೀನ್ ಶೆಟ್ರೆ. ಒಲ್ತದ್ದು ಪ್ರಕಾಶ್ ಶೆಟ್ಟಿ. ಪ್ರಕಾಶ್ ಶೆಟ್ಟಿ ಸುರತ್ ಕಲರ್ದು ಪಾತಿರ್ನು ನಾನು ಕಳೆದ ಒಂದು 27 ಮದಿನಡ್ದಂಚೆ ನಮ್ಮ ಈ ಭೂತಾರಾಧನದ ಒಂದಿನ ವೀಕ್ಷಣೆ ಮಾಡ್ತಂದಲ್ಲೇ ಎಡ್ಡೆ ಸಂಪನ್ಮೂಲ ವ್ಯಕ್ತಿಲು ಪುರ ಬರಂದಲ್ಲೇ ಖುಷಿ ಆಪುಣಕ್ಕೆ ಎನ್ನಗ ಅಂಡ್ ಎನ್ನ ಒಂಜಿ ಮೂಲ ಅಭಿಪ್ರಾಯ ಏನಪ್ಪ ಅಂಡ ಈ ನಮ್ಮ ತುಳುನಾಡಿಡು ಭೂತಾರಾಧನೆ ನಾಗಾರಾಧನೆ ದೈವಾರಾಧನೆ ಆರಚನೆ ಮಾಡ್ತಂದಲ್ಲ ಐತಿ ನಾಗಾರಾಧನೆಲ ದೇವತಾರಾಧನೆ ಅವೊಂಜಿ ಶಾಸ್ತ್ರಬದ್ಧವಾದ ಶಾಸ್ತ್ರೀಯವಾದ ಈ ದೈವಾರಾಧನೆ ನಮ್ಮ ಅನುಕರಣೆ ಮಾಡಿದೀನಿ ನಮ್ಮ ಪರಂಪರೆ ದಗರೆ ದುಂಬ ದಗರೆ ಹಿರಿಯ ನಕರ ಎಂಚ ಆಚರಣೆ ಮಾಡ್ತಾರೆ ಅನುಕರಣೆ ಮಾಡಿ ತೊಂಬೈತೀನಿ ಅಂಚಾದೆ ನೆಕ್ಕಲ ಒಂಜಿ ನಮ್ಮ ಪೂರ ಸಂಪ ವ್ಯಕ್ತಿಗಳೇನು ಕುಲ್ಲಾದೆ ನೆಕ್ಕಲ ಒಂಜಿ ದೇವಣ್ಣ ಮರಣಿಡಿದ ಪ್ರಶ್ನೆ ಐತಿ ಅವು ಕ್ರಮ ಸರಿಯಾ ಮೂಲ ಅವಳು ಅಂಚೆ ನಡತ್ತೊಂದು 3 ಇಂಚೆ ನಡತ್ತೊಂದು ಪಂಪಿನಿದೆ ನಮ್ಮ ಐಕ್ಲ ಒಂಜಿ ಕಟ್ಟೆನ ಮಾತಕ ಸಮಿತಿಗಳ ದೇವತಾರಾಧನೆ ಇಂಚ ಅಂಚಿನ ಒಂಜಿ ಶಾಸ್ತ್ರೀಯವಾದ ಒಂಜಿ ನಿರ್ಣಯನು ಬತ್ತಂಡ ಎಡ್ಡ ಸಂಪನ್ಮೂಲ ವ್ಯಕ್ತಿಲೇರಿ ನವನ ಕ್ಷೇತ್ರ ನೇತೃತ್ವಡು ಒಂದೊಂಜಿ ಮಾತೆರೆಗಿಲ ಆಂಡ ಒಂದೊಂಜಿ ಸಂಶಯ ನಿವಾರಣೆ ಹಾಕೊಂಡು ದೇವಂಡ ಕೆಲವೊಂಜಿ ಪ್ರದೇಶ ಅಗಲಗಲ ಕಟ್ಟುಪಾಡು ಅವೇನೊಂಜಿ ಮಾತಿರ್ಲ ಕುಲ್ಲದು ನಿರ್ಣಯ ಮಲ್ತಂಡ ನಮ್ಮ ಈ ಅಜತತ್ತಿ ದೈವಾರಾಧನೆಗೆ ಒಂಜಿ ಎಡ್ಡೆ ಉತ್ತರ ತಿಕ್ಕು ಅಂತ ನಂಜಿ ಎನ್ನ ಅಭಿಪ್ರಾಯ ನವನಿಸ್ತೇವೆ ವಿಷಯದ ವಿಚಾರ ಸರಿ ಆರ್ ಬಂಡಿನ ಅವೇನ ಅಕಲಕಲು ಕುಲ್ಲೊಂದು ಆಯಾ ಅಧ್ಯಕ್ಷ ಫೋನ್ ಉಂಟು ಮನೋಹರ್ ಪಾತಿರ್ಲೆ. ಹಲೋ ನಮಸ್ಕಾರ ಪೂರೈತಲ ಬೆನ್ನೆರೆಗೆ ನಮಸ್ಕಾರ. ಒಂದು ಇತ್ತೆ ಎಂಡಮೆಂಟದ ವಾಸ್ತವನ ಸಮಿತಿದ ಕುಲು ಇತ್ತೆ ಗವರ್ಮೆಂಟ್ ನಮ್ಮನ್ನ ನೇಮಕ ಮಾಡ್ಕೊಡು ಅವಳು ಊರದ ಒಂಜಿ ಗುತ್ತು ಬರಕೆದಾಕಲು ಉಂಡು ದೈವಲು ಏರೆಗೆ ಜಾಸ್ತಿ ಒಂದು ಮಾನ್ಯತೆ ಕೊರಡು ಕೆಲವು ಕೊಟ್ಟು ಗುತ್ತು ಬರಕೆದಾಗಲಿಗೆ ಮರ್ಯಾದೆ ಕೊರ ಅಂದ್ರೆ ವ್ಯವಸ್ಥಾಪನಾ ಸಮಿತಿ ದಾಖಲೆಗೆ ಮರ್ಯಾದೆ ಕೊರ್ಪುನು ಅವು ಕಟ್ಟು ಸಂಪ್ರದಾಯ ಪರಿಸ್ಥಿತಿ ಕಾಬಜ ಸದಾಶಿವ ಶೆಟ್ಟಿ ಮಸ್ತ್ ನಾಗಮಂಡಲ ಬ್ರಹ್ಮಕಲಶಪುರ ಬಾರಿ ಉಮೇದಿದೆ ಸಾಮಾಜಿಕ ಮನೋಹರ್ ಶೆಟ್ರೆ ತಂತ್ರಧಾರ ಸಾಮಾಜಿಕದ ನೆಲೆಗಟ್ಟು ನಮ್ಮ ಗಟ್ಟಿ ಆಗೋದು ಒಂದು ಸಾಮಾಜಿಕದ ನೆಲೆಗಟ್ಟು ಎಂದು ಬಂದಾಗ ಒಂಜಿ ತರವಾಡದ ಇಲ್ಲು ಗುತ್ತು ದಕ್ಕಲ್ನ ಇಲ್ಲು ಆ ಗುತ್ತುಗೂ ಸಂಬಂಧಪಟ್ಟಿನ ಆ ಕರ್ತವ್ಯನು ಮಾತ ಬೇರೆಗೂ ಮಾನಾದಿಗೆ ಆಪುಂಡು ಪಂಪಿನ ಐಕ್ ಒಂಜಿ ವಿಷಯಲು ಗೋಡಾಯಿನಾತ್ ನಂದಾವರ ದಾರು ವಿಶೇಷವಾದ ಐಕ್ ಬರಿತೇರಿ ಕೆಲವೊಂದು ಅಳಿಯ ಕಟ್ಟದ ಸಂಪ್ರದಾಯ ಕೆಲವೊಂದು ಮಸ್ತ್ ವಿಷಯನು ಬರಿತೇರಿ ಆ ವಿಷಯನು ನಮ್ಮ ಪಿಂದೊಂದು ಆಯಾಯದ ಆ ವ್ಯವಸ್ಥೆಗೂ ಊರಿಗೂ ಸಂಬಂಧಪಟ್ಟದಿನ ಮಾನಾದಿಗೆ ಏರೆಗೂ ಪೋಗೋಡ ಅವೇನ ಅವನು ತೀರ್ಮಾನ ಮಲ್ತದೆ ಐಕು ಕೊಡೋಡ ಐನ ಕರ್ತವ್ಯನ ಅಲ್ಪಲ್ಪನೆ ಮಲ್ತಿಂದ ಎಡ್ಡೆ ಪಂಪಿನ ವ್ಯವಸ್ಥಾಪನ ಮಂಡಳಿ ಉಪ್ಪುಣಿ ವ್ಯವಸ್ಥೆ ಯಾನ್ ಐಕ್ಯ ಕಡೆ ಬನ್ನಿ ದೈವಸ್ಥಾನಗಳಿಗೆ ವ್ಯವಸ್ಥಾಪನಾ ಸಮಿತಿ ಅಗತ್ಯ ಐತ ಕಟ್ಟಲೆ ದೈವಣ್ಣ ಎಕಡೆ ಬಂಡಿತೆ ನವನಿತಾರೆ 11 ವರ್ಗ ಲೆಪ್ಪುನ ಗುತ್ತು ಬರಿಕೆ ಲೆಪ್ಪುನ ಅವು ಕಟ್ಟಡೆ ದೈವ ಲೆಪ್ಪುನ ವ್ಯವಸ್ಥಾಪನಾ ಸಮಿತಿ 3 ವರ್ಷ ಬರ್ಪೇರು ಹೋಗ್ಬೇರಿ ಎಲ್ಲ ಬರ್ಪೇರು ಹೋಗ್ಬೇರಿ ಅಕ್ಲೇನ್ ಲೆಪ್ಪೋಡ್ ಅಗತ್ಯ ನೆಜ್ಜಿ ಅಂಚಾದ ಪುನಾಗ ವ್ಯವಸ್ಥಾಪನಾ ಸಮಿತಿ ಅಗತ್ಯ ದೈವ ಕ್ಷೇತ್ರ ದೈವಸ್ಥಾನ ದೇವಸ್ಥಾನ ಸೊಲ್ಮೇಲಣ್ಣ ಟ್ರೈ ಮಾಡಿ ಇತ್ತೆ ದೇವಸ್ಥಾನಡೆ ಭೂತಾರಾಧನೆ ಒಪ್ಪುಂಡು ದೇವಸ್ಥಾನಕ್ಕೆ ಸಂಬಂಧಪಟ್ಟ ದೇವಸ್ಥಾನಕ್ಕೆ ಸಂಬಂಧಪಟ್ಟನಾಗ ಅಪಗ ಲೆಪ್ ವ್ಯವಸ್ಥಾಪನ ಪಂಡ ಲೆಪ್ಪುನ ಅಂಚಿತ್ತನ ಆತುಂಡೆ ಇತ್ತೆ ನಮ್ಮ ರಾಜಾಂಗಣ ಪ್ರಸಾದ ಅಂತ ಹಾಕೊಂಡು ಈ ದೇವಸ್ಥಾನಕ್ಕೂ ಸಂಬಂಧಪಟ್ಟಂಚಿನ ಇಲ್ಲದಕ್ಲೇನು ಅಂಚನೆ ಗುತ್ತುದಕ್ಲೇನು ಅಂಚನೆ ಐಕ್ ಇದ ದೇವಸ್ಥಾನ ಒಂಜಿ ಕಾಲಡು ಒರಿಪಾಯಿನಕಲು ಅಥವಾ ಐಕ್ ಬಡಿತನ ಇರಿತನಕಲು ಅಕ್ಕಲೆಗ್ ಲೆತ್ತದ ಪ್ರಥಮ ಲೆತ್ತದ ಪ್ರಸಾದ ಕೊರ್ಪುನ ಉಂಟು
ಕೆಲವು ದಿಕ್ಕುಡೆ ಮಸ್ತ್ ಮಲ್ಲ ಮಲ್ಲ ಸೋಮೇಶ್ವರ ಲಾಸ್ಟ್ ವ್ಯವಸ್ಥಾಪನ ಸಮಿತಿ ಅಧ್ಯಕ್ಷರು ಅವ್ರು ಎತ್ತನ ಮಾತ್ರ ಇತ್ತಲ್ಲ ಸೋಮೇಶ್ವರ ದೇವಸ್ಥಾನ ರಾಜಾಂಗನ ಪ್ರಸಾದ ಪೂರ ಗೊತ್ತು ಬರಕ ಏರೇರು ಸಂಬಂಧಪಟ್ಟ ಈ ದೇವಸ್ಥಾನದ ಲಾಸ್ಟ್ ಏನಾಗಿತ್ತೆ ಯಾನು ವ್ಯವಸ್ಥಾಪನ ಲಾಸ್ಟ್ ಇದೇ ಲಾಸ್ಟ್ ಎಂಕ್ಲದ ಸುರುಕುಲೆ ಪೂಜೆ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ದಕುಲು ದೇವಸ್ಥಾನದ ಕೋಲ ನೇಮನಕ ಅಕೇರಿ ಮಟ್ಟ ಉಪ್ಪುವೇರ ಸಮಿತಿ ಸದಸ್ಯರನಕುಲು ಅವಳ ಒಂದಿ ಪ್ರಶ್ನೆ ದಯಮಾಡಿ ಸದಸ್ಯರಾದ ಬೈದಿನ ಎಂಕ್ಲು ದೇವಸ್ಥಾನಕ್ಕೆ ಸಂಬಂಧಪಟ್ಟ ಭೂತಾರಾಧನೆ ಸಮಿತಿ ಮಲ್ಪಡ ಅಂದ್ರೆ ರೀತಿಯ ಸರಿಜಿ ನಮ್ಮದು ಇತ್ತದ ಆಕ್ಟ್ ಪ್ರಕಾರ ಪ್ರಾಮಾಣಿಕವಾದ ಕೆಲವು ದೇವರನ ಬಗ್ಗೆ ವಿಶ್ವಾಸ ದೇವರನ ಬಗ್ಗೆ ಉಡಾಫೆ ಪಾತ್ರನ ಉಪ್ಪೇರು ಕಮಿಟಿ ಉಪ್ಪೇರು ಅವೇನು ಮಾಡ್ಬಿಡ ಈ ಇಂಚಿತ್ತಿನ ತಂತ್ರಿ ವರೆ ಪರ್ಲೇಕನೆ ಮಾಗಣೆ ಕೂಟದ ಡಿಸೈಡ್ ಮಾಡ್ತು ಕಾಣ್ಬೋದು ಅವು ಅಪ್ಲೇಕ ನಮ್ಮ ಅವು ಒತ್ತಡ ಒಂದು ಸಮುದಾಯ ಒತ್ತಡ ಪಾಡ್ಯರೆ ಒಂಜಿ ಐಕೊಂಜಿ ನಿರ್ಣಯ ಒಂಜಿ ವೇದಿಕೆ ಈ ಮಂಡಲ ವಾನಮ್ನೆಡ ಪೂರಕವಾದ ಇತ್ತೆ ಯಾನು 5 ವರ್ಷ ರಿಜಿಸ್ಟ್ರೇಷನ್ ಆದ ಪ್ರತಿ ವರ್ಷಲ ಒಂಜಿ ನಮ್ಮ ಸಮಾವೇಶ ಮನ್ಪುವ ಒಂಜಿ ಸಮಾವೇಶ ಇರ್ಲು ಬೈದಾರ ಒಂಜಿ ಚರ್ಚೆ ಇತ್ತದ ವಿಚಾರ ವಿನಿಮಯ ಅಂದಿತ್ತು ಐಟ್ ನಮ್ಮ ಮಸ್ತ್ ಚರ್ಚೆ ಮಂತ ಈ ಒಂಜಿ ಮಾಗಣ ಕೂಟನ ಕೊನೊಪ್ಪುನಿ ಎಂಚ ಅಂತ ಅದು ಸುಲಭಜ್ಜವು ಒಂಜಿ ವಿಘಟನೆ ಆದುಪ್ಪುನಂಚಿನ ಒಂಜಿ ಸಮಾಜನು ಒಟ್ಟಿಗೆ ಮನ್ಪುನ ಅದು ಸುಲಭಜ್ಜಿ ನಮ್ಮ ರಾಜಕೀಯ ಅದು ವಿಂಗಡನುಲ್ಲ ಪರಸ್ಪರ ಜಾತಿದ ವಿಷಯ ನಮ್ಮ ಪರಸ್ಪರ ದ್ವೇಷ ಕಾಡೋನುಲ್ಲ ಅವು ಈತ ದೇವಸ್ಥಾನಡಾವಡು ದೈವಸ್ಥಾನಡಾವಡು ಒಂಜಿ ಜಾತಿದ ವಿಚಾರ ಮಸ್ತ್ ಜೋರುಡು ನಡತೊಂದುಂಡು ಜಾತಿಲ ಉಂಟು ಪಕ್ಷಲ ಉಂಟು ಅವು ಯಾನಿತ ಸುಳ್ಳೆಡ್ದು ಮಡಿಕೇರಿದ ಬರೋದಿಲ್ಲ ಅವಲಲ್ಲಿ ಮಸ್ತ್ ಈ ಬ್ರಾಹ್ಮಣರಿಗೆ ವನಸ್ ಮನ್ಪುಣ ವಿಚಾರಡು ಐಟು ಪೂರ ಮಸ್ತ್ ರಾಜ್ಯ ಪಂಚಾಯತಿ ಮಂತ್ರಿನೇಯನು ಐನೊಂಜಿ ವ್ಯವಸ್ಥೆಗೆ ಕೊನೊಂದಿಲ್ಲ ಅಪಗ ಈ ಒಂಜಿ ಸಮಾಜನು ಆತ ಸುಲಭಡು ಸಂಘಟನೆ ಮನ್ಪಡ ಸಾಧ್ಯ ಇಜ್ಜಿ ಸಂಘಟನೆ ಮನ್ಪಡುಂದಾಂಡ ಈತ ನಮ್ಮ ಇತ್ತೆ ಪಾಡ್ದನೆ ಬಿತ್ತು ಅವು ಮರ ಉಡುಂದಾಂಡ ಮಸ್ತ್ ಬೇಲೆ ಉಂಡು ಆ ಬೇಲೆಗೆ ನಮ್ಮ ಪ್ರತಿ ವರ್ಷ ಸಮಾವೇಶ ಮಂತೊಂದುಲ್ಲ ಅಂಚೆ ಒಂಜಿ ಜನವರಿಡ್ ಒಂಜಿ ಮಲ್ಲ ಸಮಾವೇಶ ಮನ್ಪಡೊಂದುಂಡು ನಮ್ಮ ಇಡೀ ತುಳುನಾಡದ ಕೂಡು ಕಟ್ಟದ ಒಂಜಿ ಮಲ್ಲ ಒಂಜಿ ಎಂಕ್ಲನ ದೈವಸ್ಥಾನದ ಒಂಜಿ ಬ್ರಹ್ಮಕಲಶಾಯರ ಉಂಡು ಒಂಜಿ 5 ದಿನದ ಕಾರ್ಯಕ್ರಮ ಮನ್ಪುನೊಂದು ಐಟೊಂಜಿ ಯೋಜನೆ ಮಂತೊಂದುಲ್ಲೆ ಏತ ಆಪುಂಡು ಗೊತ್ತಿಲ್ಲ ಐಕ್ ಮಸ್ತ್ ಯಾನ್ ಕೊರಿಯರ್ ಸಾಧ್ಯ ಇಜ್ಜಿ ಇಡೀ ಕೂಡು ಕಟ್ಟು ಸೇರುಂಡ ಐಟ್ ನಮ್ಮ ನಿರ್ಣಯ ಮಂತದು ಇಡೀ ತುಳುನಾಡದ ಪೂರೆಲ್ಲಂದಿತ್ತು ನಿರ್ಣಯ ಮಂತದು ಸರ್ಕಾರಗೂ ಆ ಪತ್ರವನ್ನು ಕೊರಡು ಐಟ್ ನಮ್ಮ ಮಂತ್ರಿ ಲೆಪಡಾದು ಎಂಕ್ಲ ಕೂಡುಕಟ್ಟು ಎಂಕ್ಲ ದೇವಸ್ಥಾನ ಎ ಗ್ರೇಡ್ ನಿಕ್ಲ ಎಂಚಿನ ಮಂತೋನ್ಲೆ ಬಿ ಗ್ರೇಡ್ಲ ಸಿ ಗ್ರೇಡ್ಲ ಅವು ಎಂಕ್ಲ ಸ್ವಾಧೀನಡುಂಡು ಎಂಕ್ಲಾತಿಗೆ ಮಂತೋನುವ ನಿಕ್ಲೆಗ್ ಬೋಡುಂದಂಡ ಐಟ್ ಎಂಜಿನ ವ್ಯವಹಾರ ಆಪುಂಡುಂದಂಡ ಐಕೊಂಜಿ ಪ್ರತ್ಯೇಕ ಟ್ರಿಬ್ಯುನಲ್ ಮನ್ಪುಲೆ ಐಟ್ ಎಂಕ್ವೈರಿ ಮತ್ತೆ ಐಕೆ ಏರೆಗ್ ಬೋಡುಂದ ಸಾಮಾಜಿಕವಾದ ಏರೆಗ್ ಬೋಡುಂಡ ಐಕ್ ಅಪೀಲ್ ಮನ್ಪಲಿ ಇಂಚಿಂಜಕ್ಲು ಅವು ಅವ್ಯವಹಾರ ಮಂತೊಂದುಲ್ಲೇರು ಅಂತ ಅವು ಅಡಗೆ ಬೋದು ಟ್ರಿಬ್ಯುನಲ್ ಅಡ್ಬೋದು ಅವು ಅಕ್ಲು ಐಕ್ ವ್ಯವಸ್ಥೆ ಮನ್ಪುಂಡು ಅಂಡ ಆಡಳಿತ ವಿಷಯ ಅದು ಅವು ಐತು ಸಂಪೂರ್ಣ ಅಧಿಕಾರನು ಆಯಾ ಗ್ರಾಮದಕ್ಲೆಗ್ ಆಯಾ ಮಾಗಣದಕ್ಲೆಗ್ ಸಂಪೂರ್ಣ ಕೊರಡು ಪಂಡ ಎಂಕ್ಲ ವಿಶ್ವಾಸ ಎಂಕ್ಲನ ದೇವರು ಎಂಕ್ಲ ಪರಂಪರೆ ಎಂಕ್ಲನ ಆ ಒಂಜಿ ವ್ಯವಸ್ಥೆನು ಎಂಕ್ಲೇ ಕಾಪಾಡತ್ತಂದೆ ಸರ್ಕಾರ ಕಾಪುಜಿ ಸರ್ಕಾರದೊಂದು ವಿಷಯ ಎತ್ತು ಯಾಕಡೆ ಪಂಡೇರು ಇನ್ಸ್ಟಿಟ್ಯೂಷನ್ ಒಂಜಿ ಸಂಸ್ಥೆ ಅಕ್ಲೆಗ್ ಒಟ್ಟಂಚಿನ ಆಯವ್ಯಯ ಐಟ್ ಎಂಕ್ಲು ದೇವಸ್ಥಾನದ ಒಂದು 10% ಟ್ಯಾಕ್ಸ್ ಗೋಪುಂಡು ಟೋಟಲ್ ಇನ್ಕಮ್ ಹಿಡಿದು ಸೋಮೇಶ್ವರ ದೇವಸ್ಥಾನ ಒಂಜಿ ಕೋಟಿ 10 ಲಕ್ಷ ರೂಪಾಯಿ ಸರ್ಕಾರ ಹೋಗ್ಬಿಟ್ಟು ಸರ್ಕಾರ ಆಟೋಮೆಟಿಕ್ ಆಗಿ ಡಿಲೀಟ್ ಆಗ್ಬಿಡು ಅಕೌಂಟ್ ಹಿಡಿದು ಉಳಿಕೆಡು ಪೋಪುಂಡು ಅಪಗ ಸರ್ಕಾರನ ದೂರ ನತ್ತು ನಿರ್ಮಿತಿ ಕೇಂದ್ರ ಟೆಂಡರ್ ಮಲ್ಪಂದೆ ನಮ್ಮ ಜೀವನೋದ್ರ ಮಲ್ತಿತ್ತಂದ ಈ ದುಡ್ಡು ನೆತ್ತ ಪ್ರಕಾರ ಟೆಂಡರ್ ಬಂಡ ಪಕ್ಕಕ್ಕೆ ನಮ್ಮ ಕೆಲಸ ಸಾಧ್ಯ ಸಂಬಳ ಅಧಿಕಾರಿನ ಕೆಲ ಸಂಬಳ ಬೆಳೆದು ಹೋಗ್ಕೊಂಡು ₹50,000 ಪೋಪುಂಡಿಗೆ ಪಕ್ಕ ದೈನಂದಿನ ಖರ್ಚು ಪಕ್ಕ ಹಾಕಲ್ನ ಟಿಎಡಿಎ ಅವಕಲ ಕಾರ್ಡ್ ಬರ್ಪೇರು ₹3,000 ಹೋಗ್ಬಿಡು ಜಾತ್ರೆದ ಖರ್ಚು ಇದು ದೀಪ ದೇವಸ್ಥಾನದ ಕೆಲವು ಉತ್ಪತ್ತಿ ಇಪ್ಪುಂಡು ದೇವಸ್ಥಾನದ ಕೆಲವು ಉತ್ಪತ್ತಿ ಇಜ್ಜಿ ಅಪ್ಪಣ ದೇವಸ್ಥಾನದ ಸರ್ಕಾರಿ ಭಕ್ತರನ್ನ ಸಂಗ್ರಹಿನ ಅಧಿಕಾರಿಗಳ ಸಂಬಳಗಳು ಪೋಪುಂಡು ಬಾತಿ ದೇವಸ್ಥಾನದ ವ್ಯವಸ್ಥೆ ಐತೆ ಎಂಡೋಮೆಂಟ್ ಡಿಪಾರ್ಟ್ಮೆಂಟ್ ದ ಖರ್ಚು ಪೋಪುಂಡು ಇಟ್ಟು ದೇವಸ್ಥಾನದ ಆದಾಯ ಹೆಚ್ಚಿನವು ಗೊತ್ತು ಬಾಕಿ ಎಂಕ್ ಉಲಾಯ್ದ ಗೊತ್ತು ಎಂಕ್ ತೆರೆದಿನ ಮಟ್ಟಿಗೆ
ದೇವಸ್ಥಾನದ ತೋಜು ದೇವಸ್ಥಾನ ಕೊಂಡು ಬೊಕ್ಕ ಎಂಕ್ಲು ಇತ್ತ ಅನ್ನದಾನ ಮನ್ಪುನಲ್ಲ ಎಂಕ್ಲು ಒಂಜಿ ಹೊರೆಕಾಣಿಕೆ ಸಮಿತಿ ಮಲ್ತು ಜಾತ್ರೆ ದಪ್ಪಗ ಅವು ವರ್ಷದ ಜಾರಿ ಬರ್ಪುಂಡು ಒಂದು ಬರ್ಪುಂಡು ಐಟ್ ಅನ್ನದಾನ ಐಟ್ ಎಂಕ್ಲು ಬರ್ಪುಂಡು. ಆತ್ಮೀಯ ವೀಕ್ಷಕರೇ, ಬಾರಿ ಪೊರ್ಲುಡು ಕೂಡು ಕಟ್ಟದ ವಿಚಾರಡ್ ನಮ್ಮ ಸಂಪ್ರದಾಯ ನಮ್ಮ ಪರಂಪರೆ ಒಂದೇನೆ ದಾಯ ಒರಿಪೊಡು ಎಂಚ ಒರಿಪೊಡು ಪಂಪಿನಂಚಿನ ತುಲಿಪುದ ಆರಂಭ ಮಾತ್ರ. ಉಚ್ಚಿಲತ್ತಾಯ ತಂತ್ರಿಲು ನೀಲೇಶ್ವರ ಉಚ್ಚಿಲತ್ತಾಯ ಪದ್ಮನಾಭ ತಂತ್ರಿಲು ಒಂಜಿ ಮಹತ್ವಾಕಾಂಕ್ಷಿ ದೈವಂದೇರು ಅರ್ನ ಒಂಜಿ ಸಾಮಾಜಿಕ ಬದ್ಧತೆ ಪಂಡದವನಿ ಎನ್ನೊಂದು ಈ ಕೂಡು ಕಟ್ಟನ್ನು ನಮ್ಮ ಇಡೀ ತುಳುನಾಡು ಗಟ್ಟಿ ಮಲ್ಪುನಂಚಿನ ಒಂಜಿ ಯೋಜನೆ ಮಲ್ತೊಂದುಲ್ಲೇರು ಐಕ್ ಪೂರಕವಾದ ಇನ್ನಿತ ಈ ತುಲಿಪು ಕಾರ್ಯಕ್ರಮಲ ಸೇರ್ದು ಪಂಡದು ಎನ್ನೊಂದು ಈತ ಲೇಸಿಗೆ ಬೈದಿನ ತಂತ್ರಿಲೇಗೆ ಶ್ರೀರಂಗ ಇತ್ತಾಳ್ರೆಗೆ ಅಂಚನೆ ರವೀಂದ್ರನಾಥ ರೈಕ್ಲೆಗೆ ನಮ್ಮ ಕುಡ್ಲದ ದೇಶಾಚಾರ ಅಂತ ಪಂಪಿಂಚಿತ್ತಿನ ವಿಚಾರಡು ಇನಿ ಮಾತವ ವಿಚಾರಗಳು ಬೈದಿಂಡ ಅವನ ಎಡ್ಡೆಪ್ಪಿನನ್ನು ತೆತ್ತೊನ್ಲಿ ಎಡ್ಡೆ ಇಜ್ಜಿ ಓ ವಿಚಾರ ಬುಡ್ಚ ಅವನ ನಮ್ಮ ಕಿಬಿಡಿದು ಬುಡ್ಕ ಮೇಲ್ಕಾಲಗೂ ನಮ್ಮ ವಾಮಾತ ತೀರ್ಮಾನ ಮಾಡ್ತದ ತಂತ್ರಧಾರೆ ಐಕ್ ಪೂರಕವಾಂಚಿತ್ತಿನ ಸಹಕಾರನು ಕುರ್ಪುಂಚಿತ್ತಿನ ವ್ಯವಸ್ಥೆ ಮಾತಾ ಸಮಾಜದಗಳಿಗೆ ಬತ್ತದು ಅನಾದಿ ಕಾಲದ ಪರಂಪರೆಯನ್ನು ಒರಿಪಾವುನ ಬೆರೆಪಾವುಂಚಿತ್ತಿನ ಬೆಳೆಸಾವುಂಚಿತ್ತಿನ ಒಂಜಿ ಮಾತ ಜವನರಿಗೆ ಬರಡು ಬಂತಿನ ಒಂಜಿ ಆಶಯ ಈ ಮುಖಾಂತರವಾದ ಈ ಒಂಜಿ ವಾಹಿನಿ ಮುಖಾಂತರವಾದ ನಮ್ಮ ಇಡೀ ತುಳುನಾಡದ ಸಮಾಜಕ್ಕೆ ತೆರಿಪೆರೆ ಎಂಕಲು ಆಶಯನ್ನು ಪಡೆಯೊಂದುಲ್ಲ. ಎಲ್ಲದ ಕಾರ್ಯಕ್ರಮ ಕೇಪು ಉಳ್ಳಾಲ್ತಿ ಕಜಂಬು ಜಾತ್ರೆ ನೆರಿಜಪ್ಪುನ ವಿಚಾರಡ್ ವಿಶೇಷ ಮಾಹಿತಿ ಕೊರ್ರೆ ವಿಟ್ಲ ಅರಮನೆದ ಕೃಷ್ಣಯ್ಯಕ್ಕೆ ಬಳ್ಳಾಲ್ ಅಂಚನೆ ಕುಂಡಕೋಡಿ ಶ್ರೀನಿವಾಸ ರೈಕುಲು ಕೇಪು ಉಳ್ಳಾಲ್ತಿ ಕ್ಷೇತ್ರದ ಗುರ್ಕಾರ್ಯರು ನಂಗೆ ಮಾಹಿತಿ ಪಟ್ಟೊಂಡು ಬರ್ತಾರೆ. ಅಂಚನೆ ಶೇಖರ ಪರವ ಆರು ಮಾಹಿತಿ ಕೊರ್ರೆ ನಮ್ಮೊಟ್ಟಿಗೆ ಸೇರೋಣ. ನಾವಿವತ್ತು ನೋಡ್ಲಿಕ್ಕಿರುವಂತಹ ರೈತ ಶ್ರೀಯುತ ರಾಮಕೃಷ್ಣ ಜೆ ಶೆಣೈ. ನಾವು ಸೇನೆ ಅಂತ ನೋಡಿದಾಗ ಭೂಸೇನೆ, ಜಲಸೇನೆ, ವಾಯುಸೇನೆ ಅಂತ ನೋಡ್ತೇವೆ. ನೀವು ಯಾವ ಸೇನೆ? ನಾನು ಭಾರತೀಯ ವಾಯುಸೇನೆಯಲ್ಲಿ